ಮಹೇಶ್ ಅಣ್ಣ ಹಾಯ್ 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 ಪಾಡೋನ್ ಬರ್ತಾರೆ ಅಣ್ಣ ಅಕ್ಕ ಅಕ್ಕೋ ಅಣ್ಣ ಅಕ್ಕೋ ಬಲೆ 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 ಮಹೇಶ್ ಅಣ್ಣ ಬನ್ನಿ ಬನ್ನಿ ಬಂದರು ಮಹೇಶಣ್ಣ ಬಂದರು ಪಾತಿರ್ಲಿ ಮಹೇಶಣ್ಣ ಎಂಚೊಲ್ಲರು ಒಣಸಾಂಡ ದಾದಾ ಸ್ಪೆಷಲ್ ಒಣಸಾಂಡ ಎಂಚೊಲ್ಲರು ಒಂದು ಸ್ಕ್ರೀನ್ ಬೊಡ್ಚಿ ಅತೆ ಆ ಸ್ಕ್ರೀನ್ ದಾದ ಆಪುಂಡು ಗೊತ್ತಾಪುಜಿ ಮಾರ್ರೆ ಒಂದು ಸ್ಕ್ರೀನ್ ಎಡ್ಡೆಂಡತೆ ಮಹೇಶಣ್ಣ ಲೈವ್ ಇದ್ದೇನೆ ಒರಿಜಿನಲ್ ಬ್ಲ್ಯಾಕ್ ಕ್ಯಾಮರಾ ದೀಲೆ ಅದಾದ ನಾವು ಒಂದಿಜ್ಜಿ ಒಂದಿಜ್ಜಿ ಒಂದು ಓಕೆ ಓಕೆನಾ ಉಣಸಾಂಡ ಮಹೇಶಣ್ಣ ಏನ ಲೈವ್ ಇದ್ದೇನೆ ಮಾರೆ ದಾದಾ ದಾದಾ ಲೈವ್ ದಾನೆ ಇಜ್ಜಿ ಲೈವ್ ಮಲ್ತು ಜಾರೇನೆ ದಾನೆ ಲೈವ್ ಮಲ್ತಿ ಮನು ಆಂಡ ಇರ್ನ ಆಂಡ ಪೂರ ಕರೆಕ್ಟ್ ಆಂಡೆ ಆತು ಜೀವನ ಒಂದು ಇತ್ತಾರತ ಕರೆಕ್ಟ್ ಆಂಡ ಪೂರ ನೋಡು ನನ್ನ ಏನ್ಲ ನನ್ನವ್ ನೋಡಿ ಅಕ್ಕ ಮೂಲುಂಡು ಮೂಲ್ಕುಲ ಒಂದುಂಡು ರೀಅಪ್ಲೈ ಮಲ್ತೆ ಅಂದ ರೀಅಪ್ಲೈ ಮಲ್ತಾರ ಓಕೆ ಮಹೇಶಣ್ಣ ದಾದಾ ಸ್ಪೆಷಲ್ ಉಂಡಿನಿ ಸಂಡೇ ದಾದಾ ಸ್ಪೆಷಲ್
ನಾನಾ ಒಂದೇ ದಿನ ಬಕ್ಕ ಮೇಲ್ ಬರು. ಓಕೆ ಓಕೆ. ದಾದಾ ಸ್ಪೆಷಲ್ ಇನಿ ಮಹೇಶ್ ಅಣ್ಣ. ಮೀನುಂಡ ಚಿಕನ್ ಉಂಡ ಮಟನ್ ಉಂಡೆ ದಾದ ಉಂಡು. ಬಲ್ಲೆ ವೇದಿಕೆ ಬಲೆ ಫಸ್ಟ್ ವೇದಿಕೆ ಲೆಪ್ಲೆ. ವೇದಿಕೆ ಬೈದೇರು ಮಹೇಶನ್ನೆ ಫಾಸ್ಟ್ ಮಾತ್ರ ವೇದಿಕೆ ಬತ್ತಿನಾರು ಬೈದಿನಿ ಒರ್ಮ ಜನ ಉಲ್ಲೇರು. ವೇದಿಕೆ ಮೀನ್ ಕಜಿಪ್ಪು ಹೆಂಗ್ ಗೊತ್ತಾಂಡು ಮೀನ್ ಕಜಿಪ್ಪುಂದು. ಎಂಕ್ಲೆನ ಮೀನೇ ಕಜಿಪ್ಪು. ಎಂಕ್ಲೆಗ್ಲ ಮೀನ್ ಅಂಚ ಇರೆಗ್ಲ ಮೀನ್ ಇಪ್ಪುಂದು ಗೆಸ್ ಮಲ್ತಿನಿ ನಾನು. ಈನೆ ಮೀನು ಮಹೇಶಣ್ಣ ಬಾಳೆ ಎಂಚುಳ್ಳಿ ಮಹೇಶಣ್ಣನ. ಪಾತನೆಗೆ ಎಂದೆ ಜೋತುಜಿ. ಎಂಕ್ಲೆಗ್ಲ ಮೀನು ಎಂಕ್ಲೆಗ್ಲ ಮೀನಿ. ಪಪ್ಪಂದೊಡ್ಡನದೆ ಅಲ್ಲ ಜೇಜ ಜೇಜ. ಮೀನುಂಡು ಲಾ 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 ಲಾ. ಎಂಕ್ಲೆಗ್ಲ ಮೀನುಂಡು ಲಾ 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 ಲಾ. ಮಹೇಶ್ ಅಣ್ಣಗ್ಲ ಮೀನು ಲಾ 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 ಲಾ. ಬಂದರು ಬಂದರು ಮೀನು ತಂದರು ಮಹೇಶ್ ಅಣ್ಣ ಅಂದೆ. 4 ಜನ ಉಳ್ಳಾರ ಬಲೆಗೆ ಪಾತಿರ್ಲಿ ವೇದಿಕೆ ಬತ್ತುಂಚಿ ಪಾತಿರ್ಲಿ ಕಮೆಂಟ್ ಪಡ್ಲಿ ವೇದಿಕೆದ ಪಿರಡಿ ಏಪಲ್ ಇಪ್ಪುಂಚಿ. ಥ್ಯಾಂಕ್ ಯು ಮಹೇಶ್ ಅಣ್ಣ. ಬಂಗುಡೆ ಮೀನಾ ಅಂದಂದು. ಬಂಗುಡೆ ಮೀನಿಯ ಮಹೇಶ್ ಅಣ್ಣ ಬಂಗುಡೆ ಮೀನು. ಮೀನು ತಂದರು ಲಾ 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 ಲಾ. ಜಿಂಗ ಚಿಕ ಜಿಂಗ ಚಿಕ ಜಿಂಗ ಚಿಕ. ಸತ್ಯ ಬಂದರು ಬಂದರು ಬಾ ಬಂದರು ಮೀನು ತಂದರು. ಸೊಪ್ಪು ನಾಲ್ ಜನ ಇಡುಲ್ಲೇರು. ಬಲೆಗೆ ಪಾತಿರ್ಲಿ ಅಕ್ಕದಾನೆ ಸೈಲೆಂಟ್ಗೆ ಅಂದನ್ ಸೈಲೆಂಟ್. ಸೈಲೆಂಟ್ ಅತ್ತಿ ಬಾಲ ಇತ್ತೆ ಬಾಲ ಯಾನ್ ಪಾತೆರ್ನ ಪಾತ್ರೆ ಬುಡ್ಪುಜೆ ಮಣಿತು ಜಾನು. ಆಯೆಲ್ಲ ಬರ್ಪಿ ಲೈವ್ಗ್ ಪಾತೆರ್ರ. ಅಂಚ ಯಾನ್ ಪಾತೆರೆ ನಾಯೆ ಬೊಬ್ಬೆ ಉಡೊಂದಿತ್ತ ಐಕೆ ಮನಿತು ಜಾನು. ಆರ್ದಾನೆ ಲೈವ್ ಮಲ್ದಿಜ್ಜರ್ಗಿನಿ. ಮಹೇಶ್ ಅಣ್ಣ ದಾನ ಲೈವ್ ಮಲ್ತಿಜಾರಿನಿ ಸಂಡೇ ಫ್ರೀ ಆಯಿರು ಅಂತಾರು ಇನಿ ಲೈವ್ ಮಲ್ತಿಜಾರ ಫ್ರೀಗೆ. ಫ್ರೀಗೆನಾ ಅಂದಿಯ ಪುರ್ಸೊತ್ತ ಜೊತೆ ಅವೇ ಆಪ್ನತೆಯ ಕಾಂಡೆ ಬೈಯಡ್. ತಿರುಗುಂಡು ನೆಟ್ವರ್ಕ್. ಎಂಕ್ಲೆ ನಮ್ಮಲ್ ತಿರ್ಗೊಂದಿಜ್ಜಿ. ಅವ ಎಂಕ್ಲೆ ಗೊತ್ತಾಪುಜಿ. ಅಕ್ಲೆ ಗೊತ್ತಪ್ನತ. ಅವಂಚನೆ ತಿರ್ಗುಂಡು ಇತ್ತೆ ಸರಿಯಾಂಡಿ ಇತ್ತೆ ಸರಿಯಾಂಡಿ ಓಕೆ ಓಕೆ. ಒರೊರ ತಿರ್ಗುಂಡು ಅತೆ ಮಹೇಶ್ ಅಣ್ಣ ದಾದ ಅಲ್ಪ ತಿರ್ಗುನ ಟೈಮ್ ತಿರ್ಗುಂಡು. ತಿರ್ಗದ ಟೈಮ್ ತಿರ್ಗುಜಿ. ಮೂಡು ಸರಿ ಇರಲಿಲ್ಲ ಅಂದಂದು 3 ಸಾರಿ ಇಜ್ಜಿಂಡ ತಿರ್ಗುಂಡು 3 ಸಾರಿ ಇತ್ತಂಡ ತಿರ್ಗುಜಿ. ಅವೆಂಚಿನಿ ದಾದ ಮಲ್ಪುನು ಐಕ್ ಲೈವ್ ಲಂಚ ಉಂಡಾ ಲೈವ್ಗ್ಲ ಉಂಡು. ಲೈವ್ಗ್ಲ 3 ಸಾರಿ ಇಜ್ಜಿ. ಅತ್ತಿಯೇ ವೇದಿಕೆಲ ಎತ್ತೊನ್ಲಿ ಮಾಂತೆರ್ಲ ಮಾಂತೆರೆನ್ಲ ಎಂಕ್ ಬಡಾಪುಂಡು ಮಹೇಶ್ ಅಣ್ಣ ಅಂಚ ಅವು ತಿರ್ಗುನು. ಇರೆ ಮೀನು ಜೋರು ಬಡಾಪ್ನಂದು ಬಡಾಪುಂಡು ಎಂಕ್ ಅಂಚ ತಿರ್ಗುನು. ಬೇಲೆ ಬತ್ತ ತಕ್ಷಣ ಮನಸ್ಸು ಮಲ್ತಿರ್ತೆ ಕೂಡ ಬಡಾಪುಂಡು. ಒರೊರ ತಿರ್ಗುಂಡು ಅಂದಂದು ಒರೊರ ತಿರ್ಗುಂಡು.
ಮೂಜಿ ಜನ ಉಳ್ಳೇರು ಪಾತೆರು ಜರ ಮಹೇಶನವ್ರು ಏ ಪಾತೆರ್ನು ಅಕ್ಲ ಪಾತೆರ್ನ ಕಿಬಿಗರು ಒಂದಿಲ್ಲ ದಾದ ಪಾತೆರ್ ಬೇರು ಒಂತೆ ಬತ್ತು ಉಂತುದು ಪಾತೆರ್ ಕೆವಿ ಕೊರ್ಪೆರ್ ಪೋಪೆರ್ ಅಂಚ ಏರು ಉಳ್ಳಾರ ತೂಕ ಗೈಸ್ 3 ಜನ ಉಳ್ಳಾರ ಒಂಜಿ ಕಮೆಂಟ್ ಮಾಡ್ಲಿ. ಲೈವ್ಗ್ಲ 3 ಸಾರಿ ಇಪ್ಪುಜಿ ಅಂದಿಯೇ ಏಕ್ಲ 3 ಸಾರಿ ಇಪ್ಪುಜಿ ಎಂಕ್ಲೆಗ್ಲ 3 ಸಾರಿ ಇಪ್ಪುಜಿ ಓ ಕರೆಕ್ಟ್. ಮಹೇಶಣ್ಣ ಮಾಗ್ ಬಂಗುಡೆ ಮೀನಾ ಇರೆಗ್ ಬಂಗುಡೆ ಮೀನಾ ದಾದ ಮೀನ್ ಇರ ಇಕ್ಕೇನಂದಿನಿ ಲೈವ್ ಮಲ್ತ್ ಜರ ಮೀನತ್ತ ಲೈವ್ ಮಲ್ತ್ ನೊಣಸ್ ಮಲ್ಪ ಲೇಟ್ ಆಪುಂಡು ಮೀನು ಮುಗಿಪ್ಪು ಇರುತ್ತಾ ಪಟಾಕಿದ ವೀಡಿಯೋ ತೂಯೆ ಬಾರಿ ಶೋಕುಂಡು ಅನ್ನ ಅಕ್ಕ ಪಟಾಕಿದ ಅವು ಬಾರ್ದಾನೆ ಹತ್ತು ಪಟಾಕಿ ಕೊನಾರ ಪೋತುನಿ ಪಟಾಕಿ ಅವು ನನ್ನ ವೀಡಿಯೋ ನಮ್ಮ ಎಡಿಟ್ ಮಲ್ಪೊಡು ಎಡಿಟ್ ಮಲ್ದ ಜಗ ಯಾಲ ತೂಪು ಪಲ್ಲೆ ಯಾರನೇ ವೀಡಿಯೋ ಯಾಲ ವಾ ತೂಪ ವಾ ಜೋಲಿ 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 ಜಾಲಿ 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 ಫುಲ್ಲು ಜಾಲಿ ಫುಲ್ಲು ಜ್ವಾಲಿ ಪಟಾಕಿದ ಜ್ವಾಲಿ ಪಟಾಕಿ ಮುಗ್ಗಿಂಡು ಪರ್ಬ ಮುಗ್ಗಿಂಡು ಎಂಗಲ್ ಪಟಾಕಿ ಕನತ್ತು ಜೈ ಸರ್ತಿ ಕಡಿಮೆ ಕನತುಂಡು ಪೋಡ್ಗೆ ಆಪುಂಡು ಮಾರೆ ಬಾಲೆಗ್ ಇಕ್ಲನೆ ಜಾಸ್ತಿ ಆತುಂಡು ಆಯ್ಗೆ ಪಟಾಕಿ ತೆಡ್ಡಿಲ್ದ ಕನದಜಿ ತೆಡ್ಡಿಲ್ದ ಪೋಡಿಗೆ ಉಂಡತೆ ಈ ಪಟಾಕಿದೆಲ್ಲ ಪೋಡಿಗೆನೆ ಅಂಚ ಪೋಡಿಗೆ ಕುಲ್ಲುದು ಪೋತುಂಡೆ ರಡ್ಡು ಜನ ಉಳ್ಳೇರು ಒಂಜೊಂಜಿ ಕಮೆಂಟ್ ಪಾಡ್ಲಪ್ಪ ಏರುಲ್ಲ ತುಕ ರಪ್ಪ ರಪ್ಪ ಒಂಜಿ ಕಮೆಂಟ್ ಪಾಡ್ಲಿ ಏರುಲ್ಲ ತುಕ ಗಾಂಧಿ ಮೈದಾನಗು ಬೈದಾರ ನಿಕುಲು ಚೂರು ಎಂಕುಲ್ನ ಇಲ್ಲಾಗುಲ ಬೈದೊಲಿ ಅತಿ ಓ ಅಂದತೆ ಈರ್ನ ಇಲ್ಲ ದೂರ ಉಂಡತೆ ಬುಕ್ಕಲ ಎಂಕ್ಲೆ ಗೊತ್ತು ಜದ ನೀವು ಪಂದೆ ಅರ್ನ ಓಳು ಅರ್ನ ಓಲ ಗೊತ್ತುಜಿ ಕಾರ್ಲಾಡನೆ ಗೊತ್ತುಂಡು ಮನ್ಪರ್ನ ಗ್ಯಾರಂಟಿ ಬೈದೊಲಿ ಬರ್ಕ ಬರ್ಕ ಏನು ಗೊತ್ತುಂಡ ಏ ಒಯ್ ನಿಕಲ್ನ ಓಲು ಅಜಕಾರ ಅತ್ತಿ ತೆಳ್ಳಾರು ತೆಳ್ಳಾರು ಎಂಗ್ಲ ತೆಳ್ಳಾರು ಅಜಕಾರ ಅತ್ತು ತೆಳ್ಳಾರು ಅಜಕಾರ ಹಿಡ್ದು ಪಿರ ಗೊತ್ತಿಪ್ಪನ ಬೈದು ಅದ ಅರೆ ನಂಜಿ ಮೀನ್ ದೆಂಕ್ಲೆಗ್ಲ ಒಂಜಿ ವೀಡಿಯೋ ಮಲ್ತ ಬತ್ಲಕ್ಕಾತು ಬೈದಂಡ ಅರಿತ್ತೆ ಬಂದ್ಕರತ್ತ ಚೂರು ದೂರ ಇತ್ತು ಬೈದೊಳಿ
ಓಕೆ ಪನಂದುಲ್ಲೆ ಓಕೆ ಓಕೆ. ಈರ್ನ ಇಲ್ಲೋ ಅಲ್ಲಿಯೇ ಗಾಂಧಿ ಮೈದಾನದ ಅಲ್ಪನ ಈರ್ನ ಇಲ್ಲ ಮಹೇಶನ್ನ ಗಾಂಧಿ ಮೈದಾನದ ಅಲ್ಪನಾ ಇಲ್ಲ. ಇನಿ ಸಂಡೇ ಏರ್ಲ ಹೆಜ್ಜೆರ್ ಇಜ್ಜಿ ಬರ್ವೇರ್ ಕೇಂದರತ್ತ ಲೈವ್ ಉಂಡಾ ಬರಂದಿ ಕುಲ್ಲಾಯರು ಬರ್ವೇರು ಬರ್ವೇರು ಮತ್ತೆ ಡೈಲಿ ಮಲ್ಪ ಸುಮಾರು ದಿನ ಇಡತ್ತಾ ದಿನವೇ ಪೊರ್ತುಗು ಬರೊಂದಿಪ್ಪರತ್ತ ಅಂಚ ಮಲ್ಲ ಮಂಡಿಲ್ ನನ ಬರಡು ಆಜಿ ಜನ ಇಡುಲ್ಲೇರ್ ಮೂಜಿ ಜನ ಎಂಕಲ್ನ ಗಾಂಧಿ ಮೈದಾನ ನೋಡ್ದ 5 ಕಿಲೋಮೀಟರ್ ಉಂಡು ಆತೇನಾ ಪೈದು ಅಂಚಂದ ಜನ ಬೈದು ಅತ್ತ ಚೂರು ಬಂದ್ಪಾರ್ನ ಇರ್ ಪನ್ಪರಡು ಎಂಕಲ್ ಗಾಂಧಿ ಮೈದಾನ ಬರ್ನ ಪನ್ಪರಡು ಎಂಕ್ಲು ಇರ ಗಾಂಧಿ ಮೈದಾನ ಬರ್ಪ ಅಂತ ಗೊತ್ತಿಜ್ಜಂಡತೆ ನಮ್ಮ ದಿನ ಪನ್ಪನೆ ಯಾರು ಪನ್ಪರಡು ಆತು ಎಂಗ್ಲ ಒಂಜಿ ವೀಡಿಯೋ ಎಂಕಲ್ ಮಲ್ತಿದ್ದ ಗಾಂಧಿ ಮೈದಾನ ಬರ್ಪ ಅಂದಿರೆ ಗೊತ್ತಿಜ್ಜತೆ ಅರೆಗೆ ಎಂಚ ಗೊತ್ತು ಗಾಂಧಿ ಮೈದಾನ ಬರ್ಪ ನಮ್ಮ ನನರ ಗಾಂಧಿ ಮೈದಾನ ಬರ್ನ ಪನ್ಪಾವೆ ಕಿರು ಮಾತು ಅತ್ತಿ ಲೈವ್ ವತ್ನಗ್ಲೆಲ್ಲ ಮಾತನ್ನ ಇಲ್ಲಾಗ್ಲ ಪೂಪರತ್ತು ಮಂತ್ರಲ್ಲ ಬಲೆ ಬಲೆ ಬರ್ಪ ಬರ್ಪ ಎಂದೆ ಪೋಪುನೆ ಏರ್ನ ಇಜ್ಜಿ ಬರ್ಪ ಬರ್ಪ ಅನ್ಪುನ ಮಾತ್ರ ನನ್ನರ ಬರ್ನ ಪನ್ಪೆ ಯಾವಾಗೆ ಓಕೆ ಬಾಯ್ ಅವೇ ಚೂರು ಬೇಲೆ ಉಂಡು ಓಕೆ ಓಕೆ ಈತ್ ಬೊತ್ತು ಬತ್ತು ಸಪೋರ್ಟ್ ಚೂರು ಮಲ್ಪೆರತೆ ಬಡ್ಚಿ ಪೂರ ಬೇಲೆ ಅನ್ಪ್ಲೆ ಮಹೇಶ್ ಅಣ್ಣವೇ ಈತ್ ಬರ್ತು ಲೈವ್ಗ್ ಬತ್ತಿನಾಯ್ಕ್ ಮಸ್ತ್ ಟ್ಯಾಂಕ್ಸ್ ಇರೆಗ್ ಈತ್ ಬೊತ್ತು ಕಮೆಂಟ್ ಪಾಡ್ಯತೆ ಸಪೋರ್ಟ್ ಮಲ್ತತೆ ನನ ಒನಸ್ ಮಲ್ಪಲೆ ಥ್ಯಾಂಕ್ಸ್ ಬೊಕ ಮೀನ್ ಮುಗ್ಗ್ಯು ಬೇಗ ಒನಸ್ ಮಲ್ಪಲೆ ಅವೆ ದಿಸೆರಡು ಮೀನು ಇಪ್ಪಂದು ಕದ ಬೊಕ ಮೀನ್ ಮುಗ್ಗ್ಯು ಬೊಕ ಎಂಕನೇ ರೊಡ್ಚಿ ಹಾಕುಗೆ ಗೊತ್ತುಜ್ಜಿ ಬರ್ಪುನ ಅತೆ ಅಂದಿ ಎಂಕುಲು ಪಂತ್ ಜತೆ ಇರಡ ನನರ ಬರ್ನ ಪನ್ಪೇವೆ ಮಹೇಶಣ್ಣ ನನರ ಗಾಂಧಿ ಮೈದಾನ ಬರ್ನಾಗ ಪನ್ಪೇವೆ ಅತ್ತೇನು ಬರ್ಪೇಸನ ಕಾರ್ಲ ಬರೊಂದಿಪ್ಪನೆ ನನರ ಬರ್ನ ಪನ್ಪೆರೆ ದಾಯೆ ಬರಡುಂಡ ಪೋಡುಂಡ ಅದ ಒಳಗ ಪೋಡಂದ ಅದು ಎಲ್ಲ ಇರ್ನ ಜಾಲ್ಡಿ ಇಪ್ಪುವ ಬರಡಂಡ ಲಕ್ಕುನ ಜಾಲ್ಡಿ ಮಾತೆರ್ನ ಲಂಚನಿ ಆರ್ನ ಮಹೇಶಣ್ಣ ಡೈಲಾಗ್ ಲಾಯ್ಕುಂಡು ಮಾಂತೆರ್ನ ಲಕ್ಕುನಗ ಇರ್ನ ಜಾಲ್ಡಿ ಇಪ್ಪು ಬಾರಿ ಏರ್ ಪರ್ರ ಒಂಡಿರು ಇಲ್ಲ ತುಲೆ ಈರ್ನ ಬೊಲ್ಪುಗ ಇರ್ನ ಜಾಲ್ಡ್ ಚಾವರ್ನ ಪುರ ಆರ್ನ ಜಾಲ್ಡೆನ ಆರ್ ನೆರ್ಪುನ್ ತುಲೆಗೆ ಎಂದ ಅಂದ ನೆರ್ಪುನಿಯಲ್ ಅಂಚ ಅತ್ತಿ ಏರ್ ಬರ ಪಂಡಲ ಯಾನೆಲ್ಲ ಕಾಂಡಿರ್ನ ಜಾಲ್ಡಿ ಇಪ್ಪು ಮಹೇಶಣ್ಣ ಎಲ್ಲ ಈರ್ನ ಜಾಲ್ಡ್ ಉಲ್ಲೆ ಕಾಂಡೆ ಬೊಲ್ಪುಗವೆ ತೂಲೆರ್ ಈರ್ಲ ಬೊಲ್ಪುಗ ಲಕ್ಕದ ಮೊಂದೆ ಎಕ್ಕನಾಗ ಈರ್ನ ಇಲ್ಲದ ಜಾಲ್ಡ್ ಸುಲತಕ್ಕ ಬತ್ತೆರ್ ಹಾಯ್ ಪನಂದ್ಲೆರ್ ಹಾಯ್ ಲತಕ್ಕ ಎಂಚೊಲ್ಲರು ಒನಸಾಂಡೆ ದಾದಾ ಸ್ಪೆಷಲಿನಿ ಅರ್ನ ವೀಡಿಯೋ ತುಯ್ಯನ್ ಅಂದ ಅಂದ್ ವೀಡಿಯೋ ತೂಪೆನ ಅರ್ನ ಶೋಕ್ ಉಂಡು ಅರೆ ಅಮ್ಮನತ್ತ ಅಮ್ಮಲ ಆರ ಒಟ್ಟುಕುಲನತ್ತ ಎನ್ನ ಮಾಮಿಲ್ನ ಬೈಪುನಿ ಬಲೆ ಬಲೆ ಬಾಯ್ ಅವೇ ಪನೊಂದುಲ್ಲೆರ್ ಬಾಯ್ ಮಹೇಶನೆ ಬಾಯ್ ಓಕೆ ಓಕೆ ಮಹೇಶನೆ ಈತ್ ಬರ್ತು ಲೈವ್ ಬತ್ನಾಯ್ಕ್ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ಬಾಯ್ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ತೂತೆ ಒಲೆಯನು ಲತಕ್ಕ ಎಂಚಲ್ಲರು ಒನಸಾಂಡೆ ಲೈವ್ಗ್ ಬತ್ತಿನೈಕ್ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ಆರ್ನ ಮೂಜಿ ತಿಂಗಳ್ಡು ಚಾನಲ್ ಮೋನೋದ್ ನೋಡ್ ಇತ್ತೆರ್ ಮಗಲೇನೋ ಹಾಸ್ಟೆಲ್ ಕಡಪುಡ್ದು ಬತ್ತೇರ್ ಲತಕ್ಕ ಅವಳ ತೂತೆ ವೀಡಿಯೋ ತೂತೆ ಬೊಕ್ಕ ಪೇಮೆಂಟ್ ದ ಇನ್ನ 3 ತಿಂಗಳ ಕಾದ್ನಲ ಅವಳ ತೂತೆನ್ ಬೊಕ್ಕ ಸುಮಾರು ವೀಡಿಯೋ ತೂತೆನ ಅರ್ನ ಅರ್ ಬೊಕ್ಕ ದಾದ ಪಂಡ ನಿಕ್ಲ್ನ ಸಪೋರ್ಟ್ ಡಾಯ್ನಿ ಆತ್ ಬೇಗ ಮುನಾಂಡುಲ ಪಾಡ್ದಿತ್ತೆರ್ ಅಂದ್ ಅಂದ್ ಒನಸಾಂಡಿಯೇ ಕೋರಿಯೇ ಓ ಸಂಡೇ ಕೋರಿ ಸಂಡೇ ಸ್ಪೆಷಲ್ ಕೋರಿ ಇಂಗ್ಲೀಷ್ ಸಂಡೇ ಸ್ಪೆಷಲ್ ಮೀನು ನಿಗಲ ಒನಸಾಂಡ ಎಂಕಲ್ನ ಎನ್ನ ಒನಸ ಆತುಜ್ಜಿ ಎನ್ನ ಒನಸಾಂಡ ಅಕ್ಕ ಎನ್ನ ಒನಸ ಆತುಜ್ಜಿ ಎಂಕ ಅವೈತೆ ಬಡ ಆಪುಂಡು ಒನಸ್ ಮಲ್ಪರ ಒಂದಿಜ್ಜಿ ಮಾರೆ ದಾನೆ ಅವಂದಿಜ್ಜಿ ಆಪುಂಡು ಮಾಟಲ್ ಪಾಡೋಡು ಒನಸ್ ಮಲ್ಪುಂಡು ಬಡ ಆಪುಂಡು ಮಾರೆ
ಅರ್ನೆಲ್ ಕೋರಿಂಡಿ ಗೆಡೆಗೆ ಪೋಂಡ ಒಂದು ನಸು ಶುಭಕ್ಕ ಬತ್ತೀರ ಹಾಯ್ ಶುಭಕ್ಕ ಎಂಚಲ್ಲಾರ ಒನಸಂಡ ದಾದಾ ಸ್ಪೆಷಲ್ ಶುಭಕ್ಕ ಲೈವ್ ಬತ್ನಾಗ ಮಸ್ತ್ ಟ್ಯಾಂಕ್ಸ್ ಬಾರಿ ಅಪರೂಪ ಆತರಿತ ಶುಭಕ್ಕ ಆರು ಇಜ್ಜೆರ ಆತವ್ರುಡು ಉರುಡು ಉಲ್ಲಾರ ಇಜ್ಜಾರ ಮುರಾಣಿ ಇತ್ತುಜೇರು ಶುಭಕ್ಕ ಹಾಯ್ ಹಾಯ್ ಪಂಡೇರ ಹಾಯ್ ಹಾಯ್ ಶುಭಕ್ಕ ಒಂಜಿ ಲೈಕ್ ಹಾಯ್ ಹಾಯ್ ಕೊರ್ಲಿ ಲತಾಕ್ಕ ಒಂಜಿ ಲೈಕ್ ಕೊರ್ಲಿ ಭಲೆ ಭಲೆ ಬನೊಂದುಲ್ಲೇರು ಅತ್ತಿಯ ಆರ್ನಿಲ್ಲ ಕೋರಿ ಅವ ಮೀನುಡು ನಸ್ ಮಲ್ಪ ಕನ ಗೊತ್ತು ಜಂಕಿತೆ ಅನಿತ ಕೋರಿಡು ನಸ್ ಮಲ್ಪನ ಮೀನುಡು ನಸ್ ಮಲ್ಪನ ಕೋರಿಡು ನಸ್ ಮಲ್ಪುಡಂಡ ಬಾರಿ ದೂರ ಪೋಡಿತ್ತೆ ಮೀನಂಡ ಮೂಲೆಂಡು ದಾದ ಅಲ್ಪನ ಗೊತ್ತಾಪುಜಿ ಲತಕ್ಕ ನಡೆಗೆ ಹೋಗ್ನಿದ್ದೆ ದಾರ್ನ ಇಲ್ಲಿ ಬಾರಿ ದೂರ ಉಂಡತ್ತ ಯಾನ್ ಟ್ರೈನ್ ಉಡ್ಲೆ ಬನೊಂದುಲ್ಲೆರ್ ಇರು ಊರುಗ್ ಬರೊಂದುಲ್ಲಾರ ಶುಭಕ್ಕ ಟ್ರೈನ್ ಉಲ್ಲಾರ ತುಕ ಟ್ರೈನ್ ಒಂಜಿ ಹಾರ್ನ್ ವಾಟ್ರನಲ್ಲಿ ಶುಭಕ್ಕ ಒಂಜಿ ಹಾರ್ನ್ ವಾಟ್ರ ಬನ್ಲೆ ಟ್ರೈನ್ದ ಇದಕ್ಕೆಂದ ಕೇನುಂಡು ಯಾರು ಮೆಸೇಜ್ ಅನ್ಬಿಟ್ಟೆಗ ಮೂಲು ನೆಟ್ವರ್ಕ್ ನೋ ಅಂದೆ ನೆಟ್ವರ್ಕ್ ಇಜ್ಜಾ ಒಂಜಿ ಹಾರ್ನ್ ಪಾಡ್ರ ಬನ್ಲೆ ಟ್ರೈನ್ದ ತುಕ ಏನಾರ ಕೇನ್ ಬೆ ಟ್ರೈನ್ ಇರು ಟ್ರೈನ್ ಉಡುಲ್ಲಾರತ್ತ ಇತ್ತೆ ನೆಟ್ವರ್ಕ್ ಇಜ್ಜಿನ ನೆಟ್ವರ್ಕ್ ಬರ್ನಾಗ ಒಂಜಿ ಹಾರ್ನ್ ವಾಟ್ರ ಮಲ್ಲೆ ತೆಲ್ಪೆರಾರಿ ಲತಾಕನ ಊರು ಪುತ್ತೂರ್ದ ಅಂಚ ಅಂದೆಂಗ್ ಗೊತ್ತಿಜ್ಜಿ ಅಮ್ಮ ಏನ ಅಂದೆ ಗೊತ್ತಿಜ್ಜಂಕ ಲತಾಕ ಉಲ್ಲಾರ ಈರ್ನ ಊರು ಪುತ್ತೂರು ಸೈಡ ತುಳು ನಮ್ಮಲಕನ ಪಾತೆರ್ನ ಆರು ಓಕೆ ಬಾಯ್ ಬಂಡ್ರೆ ಯಾನ್ ಹಾರ್ನ್ ಮಾಡ್ರ ಅನ್ನಿ ಮಾರ್ರೆ ಯಾರು ಓಕೆ ಬಾಯ್ ಬನ್ನೊಂದುಲ್ಲೆ ಓಕೆ ಓಕೆ ಶುಭಕ್ಕ ಬಾಯ್ ಗುಡ್ ನೈಟ್ ಗುಡ್ ನೈಟ್ ಗುಡ್ ನೈಟ್ ಇರ್ ಗುಡ್ ನೈಟ್ ರೈಲ್ಟುಲ್ಲ ರತ್ತ ಸೆಕ್ ಕಲ್ಲಡ್ಕಾಯ್ ಅಂದಂದು ಹೆಂಗೆ ಪಾತೆರ್ನ ಸ್ಟೈಲ್ಡ್ ಗೊತ್ತಾಂದಿರು ಕಲ್ಲಡ್ಕ ಅಂದು ಸತೀಶ್ ಅಣ್ಣ ಬಂದರು ಸತೀಶ್ ಅಣ್ಣ ಬಂದರು ಹಾಯ್ ಸತೀಶ್ ಅಣ್ಣ ಎಂಚೊಲ್ಲಾರು ಬಾರಿ ಅಪರೂಪ ಆತೇರು ಸತೀಶ್ ಅನ್ನೆ ಸತೀಶ್ ಅಣ್ಣ ಅಂತೂ ಅಂದ ಕೆಲವು ದಿನ ಅಂಡು ಸತೀಶ್ ಅಣ್ಣ ಎಂಚೊಲ್ಲಾರಿ ಅವನಸಾಂಡ ದಾದಾ ಸ್ಪೆಷಲ್ ಹೆಂಗ್ ಗೊತ್ತಾಂಡು ಸುಲತಕ್ಕ ಕಲ್ಲಡ್ಕದಾರಂದು ಹೆಂಗ್ ಪಾತೆರ್ನ ಸ್ಟೈಲ್ಡು ಅಂತ ಗೊತ್ತಾಂಡು ಸ್ವಾತಿ ವಿಲಾಗರ್ ಬತ್ತೀರ ಹಾಯ್ ಪನ್ನದ ಹಾಯ್ ಹಾಯ್ ಸ್ವಾತಿ ವಿಲಾಗರ್ ಲೈವ್ ಬತ್ನಾಗ ಟ್ಯಾಂಕ್ಸ್ ಶುಭಕ್ಕ ಉಪ್ಪಲ ಬರೊಂದುಲ್ಲೇರ್ಗೆ ಅಂದೆ ಓಕೆ ಓಕೆ ಬಲೆ ಬಲೆ ಬರ್ನಗದಲ ಪತೊಂದು ಬಲೆ ತಿಂಡಿ ಮೆನಿ ಪತೊಂದು ಬಲೆ ಶುಭಕ್ಕವೆ ಸ್ವಾತಿ ವಿಲಾಗರ್ ಲೈಕ್ ಡನ್ ಓಕೆ ಓಕೆ ಥ್ಯಾಂಕ್ ಯು ಸ್ವಾತಿ ಅಕ್ಕ ಥ್ಯಾಂಕ್ ಯು ಓಕೆ ಗುಡ್ ನೈಟ್ ಓಕೆ ಓಕೆ ಗುಡ್ ನೈಟ್ ಶುಭಕ್ಕ ಇರು ಹಾರ್ನ್ ಪಾಡ್ರ ಪಂಡಿ ಜರ ಅಂದತ್ತೆ ಇಂಕೇನಾರನ ಕೇಂಜಿ ನಮ್ಮ ಕಲ್ಲಡ್ಕದ ಪಿಲಿ ಇರು ಪಿಲ್ಲಿ ಬರ್ಪುಜಿ ಅಂಚಿ ನನ್ನ ಕಲ್ಲಡ್ಕಾಗೆ ಬರ್ಪುಜಿ ಎಂಕ್ ಒಡ್ಚಿ ಇರ್ನ ಕೋರಿಲ ಒಡ್ಚಿ ದಾಲ ಒಡ್ಚಿ ಯಾನ್ ಮೂಲು ಮೀನುಡೆ ನಸ್ ಮಲ್ಪವೆ ಎಂಕ್ ಪಿಲಿತ ಬಾರಿ ಪೋಡಿಗೆ ಮಾರೆ ನನ್ನ ಎಂಕ್ ಮೀನೇ ಅವು ನನ್ನ ಬರ್ಪುಜಿ ಅಂಚಿ ಸತೀಶ್ ಅಣ್ಣ ಗುರ್ತ ಉಂಡೆ ಎಂಕಲ್ನಕ ಏನಂದುಲ್ಲೇರು ಸತೀಶ್ ಅಣ್ಣ ಈರ್ನ ಒಂಜಿ ಗುರ್ತ ಇಪ್ಪಂದೆ ಕುಲ್ವ ಮಾರ್ರೆ ಇರು ಓಲ್ ಬಂಡಲ ಗುರ್ತ ಆಪುಂಡು ಇರ್ನ ಗುರ್ತಾಂಡತಿ ಇರು ಓಲ್ ತಿಕ್ಕಾಡಲ ಗುರ್ತ ಆಪುಂಡು ಲತಾಕ ತೆಲ್ತೊಂದುಲ್ಲೆರ್ ಅಂದಿ ಯಾನ ಕೋರಿ ಒಡ್ಚ ಮೀನುಡೆ ನಸ್ ಮಲ್ಪೆ ಇರು ಪನ್ನೆಡ್ಡೆ ಅಣ್ಣ ಮಾರ್ರೆ ಪಿಲಿಯಿಂದು ಯಾನಲ್ಲ ಬತ್ತದ ದಿಕ್ಕುರು ಬೆಂಡ ಏನ ಅವಲೆ ಹಾರ್ಟ್ ಅಟ್ಯಾಕ್ ಆತ ಎಂಕ್ ಇತ್ತೇನೆ ಪಂಡರತ್ತ ಅವು ಎಡ್ಡೆ ಅಂಡು ನಮ್ಮ ಮರತ್ ಗೊತ್ತಂದು ಎನ್ನಿದಾರ ಅಂದು ಸತೀಶ್ ಅಣ್ಣ ಗುರ್ತೊಂಡು ಐಕ್ಯತ ಇರೆಗೇನೆ ಕಡೆ ಮೆಸೇಜ್ ಬನ್ನಿ ಲೈವ್ ಉಂಡು ಒಂದು ಹೆಂಗ್ ಸುಮಾರು ದಿನ ಮುರಾಣಿ ಅವರ ಲೈವ್ ಕೋಡೆ ಇತ್ತು ಮುರಾಣಿ ಲೈವ್ ಮಲ್ತಿತ್ತು ಅಪ್ಪಗಿರ್ ಬತ್ತಿತ್ತು ಜರ ಪಿಲಿ ದಾದ ಇಲ್ಲಾಡು ಉಂಡು ಇರ್ನ ಇಲ್ಲಾಡು ಉಂಡ ಪಿಲಿ ಚೆಕ್ ಮಾರೆ ಒಂದು ಒಡೆ ಒಂಚಿ ಪೋಪಿಲೆ ಕಲೆಜ್ಜಿ ಲತಾಕ್ಕನವರು ಪೋಪಿಲೆ ಕಲೆಜ್ಜಿ ಸತೀಶ್ ಅಣ್ಣ ಅಂಚಿ ಪೋಪಿಲೆ ಕಲೆಜ್ಜಿ ಯಾರನ್ನ ಇಲ್ಲಾಡು ಎಂಡಿಗೆ ಪಿಲ್ಲಿ ಲತಕ್ಕ ಬನ್ ಪೇರಿ ಯಾನೆ ಮಲ್ಲ ಪಿಲಿ ಎಂದು ಎಂಚಿನ ಅವಸ್ಥೆನ ಮಾರೆ ಶೇ ಸತೀಶ್ ಅಣ್ಣ ಒನಸಾಂಡ ದಾದಾ ಸ್ಪೆಷಲ್
ಕರೆಂಟ್ ಸರಿ ಆಂಡ್ ಲತಕ್ಕ ಸರಿ ಆಂಡ್ ಮುರಾಣಿ ಸೋಮವಾರ ಸರಿಯಾಯಿನಿ. ಮುರಾಣಿ ಸೋಮವಾರ ಸರಿಯಾಂಡ್ ಕರೆಂಟ್. సతీష్ అన్న పాతేర్లే ఉల్లారా దూర పోయారు. ಲೋಕೇಶ್ ಅನ್ನೇ ಬತ್ತೀರು ಲೈಕ್ ಕೊರಿಯೆ. ಓಕೆ ಓಕೆ ಥ್ಯಾಂಕ್ ಯು ಲೋಕೇಶ್ ಅನ್ನ. ಕೂ ಮಾರೆ ಕೂ ಕೂ ಲೋಕೇಶ್ ಅನ್ನ ಓಲಾರು ಎಂಚ ಉಲ್ಲಾರು ಹುಷಾರುಲ್ಲ ಒರ್ಮ ಜನ ಐಡುಲ್ಲೇರು. ಲೋಕೇಶ್ ಅನ್ನ ಗೊಂಜಿ ಕನೆಕ್ಟ್ ಅಲ್ಲೇ ಲೋಕೇಶ್ ಅನ್ನ ಚಾನೆಲ್ ಕನೆಕ್ಟ್ ಅಲ್ಲೇ ದೇಶಪ್ರೇಮಿ ಲೋಕೇಶ್ ವಿಲಾಗ್ಸ್ ಚಾನೆಲ್ ಕನೆಕ್ಟ್ ಅಲ್ಲೇ ಬೊಕ್ಕ ಸುಲತಾ ಚಾನೆಲ್ ಉಂಡು ಸುಲತಾ ಚಾನೆಲ್ ಕನೆಕ್ಟ್ ಅಲ್ಲೇ ಸುಲತಾ ವಿಲಾಗ್ಸ್ ಸುಲತಾ ಸಾಲಿಯಾನ್ ಅರ್ನ ಚಾನೆಲ್ ಉಂಡು ಅರೆಗ್ಲ ಮಾತೆಲ್ಲ ಕನೆಕ್ಟ್ ಅಲ್ಲ ಏರ್ ಪೂರ ಕನೆಕ್ಟ್ ಆಚೆ ಒರಿಯಕೊರಿ ಕನೆಕ್ಟ್ ಆದ ಸಪೋರ್ಟ್ ಮಲ್ತೊಲ್ಲೆ ಲೋಕೇಶ ದೇಶಪ್ರೇಮಿ ಲೋಕೇಶ್ ವಿಲಾಗ್ಲ ಕನೆಕ್ಟ್ ಅಲ್ಲೇ ಒರಿಯಕೊರಿ ಸಪೋರ್ಟ್ ಮಲ್ತೊನ್ಲೆ. ದಾದಾ ಸ್ಪೆಷಲ್ ಒನ್ ಸ್ಪೆಷಲ್ ಮೀನ್ ಲೊಕೇಶನ್ ಎಂಕ್ಲೆಗ್ ಮೀನ್ ಬಾಲೆ ದಾದಾ ಮಲ್ಪೊಲ್ ಬಾಲೆ ಆನ್ ಲತಕ್ಕ ಪೊನ್ನತ್ತ ಆನ್ ಬಾಲೆ ಇಲ್ಲೆ ಅವ್ಲು ಗೊಬ್ಬೊಂದುಲ್ಲೆ ಬಾಲೆ ಹುಷಾರುಲ್ಲೆ. ಯಾನ್ ಊರುಡುಲ್ಲೆ ಓಕೆ ಓಕೆ ಪ್ಲೀಸ್ ಮೈ ಚಾನೆಲ್ ಐ ವಿಲ್ ರಿಟರ್ನ್ ಯು ಪ್ಲೀಸ್ ಸಪೋರ್ಟ್ ಮೈ ಚಾನೆಲ್. ಹೇಮಕ್ಕ ಬತ್ತೇರು ಹಾಯ್ ಹೇಮಕ್ಕ ಹಾಯ್ ಎಂಚಲ್ಲಾರ ಹೇಮಕ್ಕ ಒನಸಾಂಡ ಹೇಮಕ್ಕ ಲೈಕ್ ಕೊಡ್ತೀರ ಲೈಕ್ ಕೊರ್ಲೆ ಏರ್ಪುರ ಲೈಕ್ ಕೊಡ್ತೀರ ಲೈಕ್ ಕೊರ್ಲೆ. 120 ಸಬ್ಬು ಬೋಡು ಒಂಜಿ ಕೇಕ್ ಅಂದೇ ಲೊಕೇಶನ್ನ ಲತಕ್ಕ ಉಲ್ಲಾರ ಏರ್ಪುರ ಉಲ್ಲಾರು ದೇಶಪ್ರೇಮಿ ಲೋಕಿ ವಿಲಾಗ್ಸ್ಗ್ಲ ಕನೆಕ್ಟ್ ಆಲೆ ಬೊಕ್ಕ ಸುಲತಾ ಸಾಲಿಯಾನ್ ಚಾನೆಲ್ ಉಂಡು ಅರೆಗ್ಲ ಒಂಜಿ ಕನೆಕ್ಟ್ ಆಲೆ ಲತಕ್ಕ ಇಜ್ಜೆರ ಅಂದ್ ಹೇಮಕ್ಕ ಎಂಚಲ್ಲರಿ ಒನಸಾಂಡ ದಾದಾ ಸ್ಪೆಷಲ್ ಹೇಮಕ್ಕ ಲೊಕೇಶನ್ನ ದಾದಾ ಸ್ಪೆಷಲ್ ಇನಿ ಕೊರಿಯಾ ಲೈಕ್ ಓಕೆ ಓಕೆ ಥ್ಯಾಂಕ್ ಯು ಲೊಕೇಶನ್ ಒನಸಾಂಡ ಇರ್ನ ದಾದಾ ಸ್ಪೆಷಲ್ ಇರೆಗ್ ಬಾಲೆ ದಾದಾ ಅಲ್ಪೇರು ಹೇಮಕ್ಕನ ಒನಸಾಂಡ ದಾದಾ ಸ್ಪೆಷಲ್. ಬಿರಿಯಾನಿ ಚಿಕನ್ ಬಿರಿಯಾನಿಗೆ ಹೇಮಕ್ಕ ಓ ಸೂಪರ್ ಸೂಪರ್ ಜನ ಬತ್ತುಂಡ ಒಂದು ಹೇಮಕ್ಕ ಜಾಸ್ತಿ ಉಂಡೆ ಚಿಕನ್ ಬಿರಿಯಾನಿ ಇರೆಗುದಾದ ಸ್ಪೆಷಲ್ ಅನ್ನ ಎಂಕ್ ಮೀನ್ ಬಿರಿಯಾನಿ ಹೇಮಕ್ಕ ಎಂಕ್ ಮೀನ್ ಬಿರಿಯಾನಿ ಬಂಗುಡೆ ಮೀನ್ ಬಿರಿಯಾನಿ ಅಕ್ಕ ಬಾಲೆ ಓಲ್ಲೇರು ಬಾಲೆ ಉಲ ಇಲ್ಲೆ ಆಲು ಮೂಲು ಉಲ್ಲೋಲ್ ಮುಲ್ಪ ಉಲ್ಲೋಲ್ ಮಾರೆ ಚೆರೆಪಟ್ ವನಸ ಆಂಡ್ ಇನಿ ಒಂಜಿ ಹಾಯ್ ಓಕ್ಯಾರ ಪೋದಿತ್ತೆ ಏನು ಓಕ್ಯಾರ ಇಲ್ಲ ಓಕ್ಯಾರ
ದಾದ ಲೊಕೇಶನ್ ಎಂಕ್ ದಾದ ಗೊತ್ತಾಯ್ಜಿ ಒನಸ ಆಂಡ್ ಇನ್ನಿ ಒಂಜಿ ಇಲ್ಲೊಕ್ಕೆಲ್ಗ್ ಇಲ್ಲು ಕೆರ ಪೋದಿತ್ತೇನೆ ಇಲ್ಲೊಕ್ಕೆಲ್ಗ ಎಂಚಿನ ಗೊತ್ತಾಯ್ಜಿ ಕೂ ಎವ್ರಿ ವನ್ ಪನೊಂದುಲ್ಲೆರ್ ಲೊಕೇಶನ್ನೇ ಏಮಕ್ಕ ಬಲೆ ಬಲೆ ಒಂದೊಂದು ಬಿರಿಯಾನಿ ಜಾಸ್ತಿ ಉಂಡು ಏಮಕ್ಕ ಬರೋಲ್ಯಾ ಹೌಸ್ ವಾರ್ಮಿಂಗ್ ಗೊತ್ತಾಂಡ್ ಇಲ್ಲೊಕ್ಕೆಲ್ಲ ಹೌಸ್ ವಾರ್ಮಿಂಗ್ ಸೆರೆಮನಿ ಇತ್ತುಂಡು ಒಂದೇ ಓಕೆ ಓಕೆ ಓಲ ಅಲ್ಪನೆ ಇಲ್ಲದ ಅಲ್ಪನೆ ಇರ್ನ ಲೊಕೇಶನ್ನ ಇಲ್ಲದ ಅಲ್ಪನೆನ ಏಮಕ್ಕ ಬಿರಿಯಾನಿ ಉಮೇಶನ್ನೇ ಮಲ್ತನ ಬಿರಿಯಾನಿ ಮಲ್ತನ ಉಮೇಶ್ ಅನ್ನೇನಾ ಸತೀಶ್ ಅಣ್ಣ ಎവിടെ ಬೇರು ಸತೀಶ್ ಅಣ್ಣ ಜೆತ್ತೇರ ಅಂದ್ ಸತೀಶ್ ಅಣ್ಣನ ಅಕ್ಕ ಬೈದ್ಯರು ಅಕ್ಕಡ ಪಾತ್ಯರು ಜೀರತ್ತಾರು ಉದುರು ಬೈರು ಯಾರು ಕೋಪನೇ ನಂದಿಯ ಸುಮಾರು ದಿನಾಂಡತ್ತ ಲೈವ್ ಬರಂದೆ ಉಂಡು ಬಲ್ಲೆ ಅನ್ನ ಪನೊಂದುಲ್ಲೆರ್ ಒಂದ ಓಕೆ ಓಕೆ ಏಮಕ್ಕ ಒಂಜಿ ಸತೀಶ್ ಅಣ್ಣ ಕೂಬಾಡ್ಲೆ ಯಾರು ಒಡೆ போயது ಗೊತ್ತಾಯ್ಜಿ ಏರ್ ಮಲ್ತೀನಿ ಬಿರಿಯಾನಿ ಏಮಕ್ಕ ಉಮೇಶ್ ಅಣ್ಣೆ ಮಲ್ತನ ಎನ್ನ ಒಟ್ಟಿಗೆ ಇಪ್ಪುನ ಒಂಜಿ ಫ್ರೆಂಡ್ನ ಅಂದ್ ಕುಶಾಲನಗರ ಅಂದೆ ಓಕೆ ಓಕೆ ಈರ್ನಾಲ ಇಲ್ಲಿ ಕುಶಾಲನಗರ ನೆತ್ತೆ ಲೊಕೆನ್ನ ಸುಲತಕ್ಕ ಪೋಯೆರ ಅಂದ ಆರ್ ಪೋಯೆರ ಅಂದ್ ಮಾರ್ರೆ ಅರಿನ ಗೊತ್ತುಜ್ಜಿ ಅರೆ ಇಪ್ಪುನಂಡ ಕಮೆಂಟ್ ಪಾಡ್ದು ಯಾರು ಸುಲತಕ್ಕ ಇಪ್ಪೊಡು ಒಲ್ಲೆರ್ ಇಲ್ಲಾಡಿ ಇಪ್ಪೊಡಾರು ಆರು ತಿನ್ಯಾರೆ ಮಾತ್ರ ಅಂದ ಶೆಕ್ ಕರೆಕ್ಟ್ ಮಾರ್ರೆ ಇರ್ಲಂಜಿನತ್ತ ಯಾನಂಡ ಬಿರಿಯಾನಿ ಅಲ್ಪೆ ಬಿರಿಯಾನಿ ಬಟಾಲ್ಡು ಅಲ್ಪಿನಿ ಯಾರ್ಲ ತಿನ್ಯಾರೆ ಮಾತ್ರ ತಿನ್ಯಾರೆಗ್ ಬಟ್ಟ ರೆಡಿ ಅದು ಏಮಕ್ಕ ಬಿರಿಯಾನಿ ಎಂತ ಪಾರ್ಸೆಲ್ ಮಲ್ಪಲೆವೆ ಮೊಕದಲ್ಲಿ ಒಂಜಿ 10-15 ಬೊಕ್ಕ ಸೆಂಡ್ ಮಲ್ಪೆರ್ ಗೂಗಲ್ ಪೇ ಮಲ್ಪೆ 10-15 ಏಮಕ್ಕ ಬಿರಿಯಾನಿ ಒಂಜಿ ಪ್ಲೇಟ್ ಬಿರಿಯಾನಿ ಪಾರ್ಸೆಲ್ ಮಲ್ಪಲೆ ₹18 ಬಿರಿಯಾನಿ ಒಂಜಿ ತಿಕ್ಕುಂಡು 10-15 ಪೇ ಮಲ್ಪೆ ಬೊಕ್ಕೆರೆಗ್ ಅಂದೆ 4 ಕಿಲೋಮೀಟರ್ ಡಿಸ್ಟೆನ್ಸ್ ಅಂದೆ ಓಕೆ ಓಕೆ ಬಾಲೆ ದಾದ ಅಲ್ಪೆ ಏಮಕ್ಕನ ಲೊಕೇಶನ್ ಬಾಲೆ ದಾದ ಅಲ್ಪೆರ್ ಮಲ್ಲ ನಾಲ್ ಜನ ಇಡುಲ್ಲೆರ್ ಪಾತೆರ್ಲೆ ಏರುಲ್ಲರ್ ಗೈಸ್ ಮಾತಾಡಿ ಯಾರಿದ್ದೀರಾ ಸತೀಶ್ ಅಣ್ಣ ಹಾಯ್ ಪನೊಂದು ಸತೀಶ್ ಅಣ್ಣ ಇಜ್ಜೆರ ಅಂದ್ ಮಾರ್ರೆ ಯಾರು ಬತ್ತೆರ ಇಕಡ್ ಬತ್ತು ಪೋಯೆರ ಅಂದ್ ಆರ್ ಮೀತಿಜೆರ್ಗೆ ಅಂಚ ಪೋಯೆರು ಮೀತಿಜೆರ್ಗೆ ಪಂಡೆರ ಮೀತಿಜಿಂದ್ ನಿದ್ರೆ ಮಲ್ತಲ್ ಬಾಲೆ ಅಂದೆ ಬಾಲೆ ಜೆತ್ತಲ ಹೇಮಕ್ಕ ಸತೀಶ್ ಅಣ್ಣ ಮೀತಿಜೆರ್ಗೆ ಅಂಚ ಆರ್ ಪೋಯೆರಿಯೆ ಏರ ಎಕಡರ ಬತ್ತೆರ್ ಆರ್ ಮೀ ಅಂದೆ ಬತ್ತೆರ್ ಬೊಕ ಮೀದು ವಲೆ ಪಂಡೆರ್ ಇತ್ತೆ ಮೀದು ವರ್ಪೆ ಅಂಡೆರ್ ತೆಲ್ಪೆರಿತ್ತೆರ್ನ ಗೂಗಲ್ ಡು ಪಾಡುವೆ ಗೂಗಲ್ ಡು ಪಾಡ್ಲೆ ಇಡೆ ಬರ್ನಾಗ ಹಾಳಾಪುನಂದ್ ಇನಿ ಬತ್ತುಂಡ ಓಕೆ ಎಡ್ಡೆ ಎತ್ತುನು ಮಾರ್ರೆ ಎಲ್ಲೆ ಬೊಲ್ಪುಗ ಬತ್ತುನ ಹಾಳಾಪುನಂದು ಎಲ್ಲೆ ಸ್ಕೂಲ್ ಉಂಡತ್ತೆ ಅಂಚ ಓಕೆ ಓಕೆ ಅಂದತ್ತೆ ಉಳ್ಳೆ ಜೈತು ಜೇರ್ ಬಾಲೆ ಪನೊಂದುಲ್ಲೆರ್ ಬಿರಿಯಾನಿ ಬರುವ ಏಮಕ್ಕ ಇನಿ ಸುಲತಕ್ಕ ಪೋಯಿನೇನ ಅಂದ್ ಮಾರ್ರೆ ಸುಲತಕ್ಕಲ್ ಇಜ್ಜಿ ಸತೀಶ್ ಅಣ್ಣಲ್ ಇಜ್ಜೆರ್ ಏರ್ಲ ಇಜ್ಜೆರ್ ನಾಗೇಶ್ ಅಣ್ಣಲ್ ಇಜ್ಜಿ ನಾಗೇಶ್ ಅಣ್ಣಲ್ ಬೈದು ಜರತ ಹೇಮಕ್ಕಲ ಇಜ್ಜೆರ ಅಂದ್ ಇಪ್ಪೊಡು ಲೊಕೇಶನ್ ಬರ್ಸೊಂಡೆ ಇರ್ನವರುಡು ಹೇಮಕ್ಕನವರುಡು ಬರ್ಸೊಂಡ ಇಂಚೆ ಒಂತೆಗ್ ವರ್ಷ ಕಡಿಮೆ ಆಂಡ್
ಬರುವೆ ಈರು ಒನಸ್ ಮಲ್ಪೊಡ್ಚಿ ಓಕೆ ಓಕೆ ಆವು ಆವು ಬರು ಇನಿ ಬರುವತೆ ಒನಸ್ ಮಲ್ಪು ಜಾನ್ ಬತ್ತಜಿಂದ ಮಾತ್ರ ಆಯ್ತಾನ್ ಬರೋಡಿ ನೀ ಎತ್ ಬರ್ತಾವ ಬರ್ನಾಗ ಆಯ್ತೆ ಬತ್ತು ನಂದು ಹೆಲಿಕಾಪ್ಟರ್ ಇನಿಜ್ಜ ಓ ಗಾಳಿ ಮಸ್ತ್ ಬರ್ಸ ಇಜ್ಜತೆ ಗಾಳಿ ಮಸ್ತ್ ಅಂದಂದು ಗಾಳಿ ಸುರತ್ ನಿತ್ತೆ ಗಾಳಿ ಬತ್ತಂಡ ಬಿರಿಯಾನಿ ಬರ್ಪನ ಕಷ್ಟ ನಂದು ಗೂಗಲ್ ಡತೆ ಗಾಳಿಗೆ ಒಲ್ಲ ರಾಡು ಗಾಳಿ ಇಡಲ್ಲ ಒಂಚ ಹಂಚಿ ಪೋವು ಗಾಳಿ ಇಪ್ಪನಾಗ ಕಡಾಪ ನೋಡ್ಚಾವೆ ಬಿರಿಯಾನಿ ಇಲ್ಲಡ ಅ ವರದಂಚು ಕೋಲ್ ಪೋ ಮಾರ ಗಾಳಿ ಇಂಚಿ ಬರ ಅಂದು ಗಾಳಿತ್ತನ ಬೊಡ್ಚಿ ಮಸ್ತ್ ಗಾಳಿತ್ತನ ಬೊಡ್ಚಿ ಬಿರಿಯಾನಿ ಗಾಳಿ ಕಮ್ಮಿ ಇಪ್ಪನಾಗ ಪಾರ್ಸೆಲ್ ಮಲ್ಪಲೆ ನಾಲ್ ಜನ ಉಲ್ಲೇರ್ ಮಾರ ಐಡ್ಡೆ ಉಂತುನ್ ಪಾತೆರ್ ಜೇರ್ ಅಕ ಕೆಬಿ ಕೊರ್ಪುನ ದಾದ ಪಾತೆರ್ ವೇರು ಮೊಕ್ಕುಲು ಒಂದು ಅಕ್ಲೆಗ್ಲ ವೇದಿಕೆ ಬತ್ತ್ ಪಾತೆರ್ ರಬ್ಬುತೆರ್ ಕಮೆಂಟ್ ರಬ್ಬುಜೆತ ಲೈವ್ ಜಾಯಿನ್ ಅಯ್ಯಿಂದ ಕೊಂಚ ಕಮೆಂಟ್ ಪಾಡ್ಲಿ ಸವಿತಕ್ಕ ಬತ್ತೇರ್ ಹಾಯ್ ಅಣ್ಣ ಅಕ್ಕ ಬಲೆ ಬಲೆ ಸವಿತಕ್ಕ ಹಾಯ್ ಸವಿತಕ್ಕ ಲೈವ್ಗ್ ಬತ್ನಾಯ್ಕ್ ಟ್ಯಾಂಕ್ಸ್ ಇರೆಗ್ ಎಂಚಲ್ಲಾರು ಒನಸ್ ಆಂಡ ದಾದಾ ಸ್ಪೆಷಲ್ ಸವಿತಕ್ಕಗ್ ಲೈಕ್ ಕೊರ್ಜರ್ನ ಕೊಂಜಿ ಲೈಕ್ ಕೊರ್ಲಿ ಒನಸಾಂಡೆ ದಾದ ಕಜಿಪ್ಪುಗ ಏನೊಂದುಲ್ಲೇರ್ ಎಂಕ್ಲೆ ಮೀನು ಕಜಿಪ್ಪಕ್ಕ ಮೀನ್ ಬಂಗುಡೆ ಎಂಕ್ಲೆ ಮೀನ್ ಸವಿತಕ್ಕ ಇರೇದಾದ ಇರೆಗ್ ದಾದ ಕಜಿಪ್ಪು ಸ್ಪೆಷಲ್ ಇನಿ ಸಂಡೇ ದಾಲ ನಾನ್ ವೆಜ್ ಉಂಡು ವೆಜ್ ಅಂಡ ಪನೊಡ್ಚಿ ನಾನ್ ವೆಜ್ ಇತ್ತ್ಂಡ ಪನ್ಲೆ ಮೀನ್ ಗೆ ಅರೆಗ್ಲ ಬಂಗುಡೆಗೆ ಅವೇ ಸೇಮ್ ವೆಜ್ ಅಂಡ ಪನೊಡ್ಚಿ ನಾನ್ ವೆಜ್ ಅಂಡ ಪನ್ಲೆ ಆಂಡ ಬಂಗುಡೆ ಪಂಡೆರ್ ಓಕೆ ಓಕೆ ಸೇಮ್ ಸೇಮ್ ನಮಕ್ ಲಾಯ್ಕ್ ಸೇಮ್ ಕಜಿಪ್ ಸೇಮ್ ಗಾಲಿಡೆ ಕಡಪುಡುವೆ ಈರ್ ಬಾಯಿ ಹಂಗ ಅದು ಉಂತುಲೆ ಅನ್ನ ಗಾಲಿಡೆ ಬತ್ತದ ಈರ್ನ ಬಾಯಿಗ್ ಬೂರುಂಡು ಏನ ಗಾಲಿಡ್ ಬರ್ಪುಂಡ್ ದೂಲ ಮಾರ್ರೆ ಬಿಜಕ್ರೆ ಈರ್ನ ಕತೆ ಎಡ್ಡೆ ಉಂಡು ಮಾರ್ರೆ ಓ ಗಾಲಿಡ್ ಬೊರ್ಚಿ ಪಂಡೆನ್ ಪೊಕ್ಕಡ ಪೂರ ಇನ ಧೂಳು ಪೂರ ಬೂರ್ದು ಮಾರ್ರೆ ಬೊಡ್ಚೆ ಮಕ್ಕ ಗಾಲಿ ವತ್ತನ ಬೊಡ್ಚೆ ಯಾನ್ ಮೂಲು ಮೀನ್ ಉಂಡ ಇಟ್ಟೆ ಒನಸ್ ಮಲ್ಪೆ ಬಿರಿಯಾನಿ ಬೊಡ್ಚಾ ಅಂದೆ ಎಂಕ್ ಗಾಳಿ ಬತ್ ನೀರ್ ಉಂತ ಅಂದ್ ಮಾರ ಗಾಳಿ ವತ್ತಂದೆ ಯಾನ್ಲ ಒಂತೆ ಜೋರ್ ಗಾಳಿ ವತ್ತಂದೆ ಯಾನ್ಲ ಈರ್ನ ಬಿರಿಯಾನಿಲ ಪೋಂಡು ಯಾನ್ಲ ಪೋವೆಲಿ ಹೌದೌದು ರಮೇಶ್ ಬ್ರದರ್ ಬತ್ತರ್ ಪಡುಬಿದ್ರಿ ಓಕೆ ಗುಡ್ ಲಕ್ ಓಕೆ ಓಕೆ ಬಲೆ ರಮೇಶ್ ಬ್ರದರ್ ಪಡುಬಿದ್ರಿ ದಾರ್ ಬಲ್ಲೆ ಬಲ್ಲೆ ಅರ್ ಬಣಂದೆ ಬರ್ಪೇರು ಆರ್ ಪನಂದೆ ಬರ್ಪೆರ್ ಪಡುಬಿದ್ರಿನ್ದ್ ಇಜಿ ನೆನ್ಪಾಪ್ ಜತ ಗೊತ್ತಿಪ್ಪಿ ನಿಕ್ಲೆಗ್ ಏನಾರ ಅನ್ಬೊಕ್ಕ ಒವ್ವೂರು ಇರ್ನ ಅಂದ್ ಐಕ್ ಪಡುಬಿದ್ರಿ ಪನೊಂದೆ ಬರ್ಪೆರ್ ಆರ್ ಯಾರ ಲಾಯ್ಕ್ ಊರು ಪನೊಂದೆ ಬರಪ್ಪರ್ ಇಜ್ಜಿ ರಮೇಶ್ ಅಣ್ಣ ಎಂಜೋಲ್ಲರಿ ಒನಸಾಂಡ ದಾದಾ ಸ್ಪೆಷಲ್ ಇರೆಗ್ ಲೈಕ್ ಡನ್ ಥ್ಯಾಂಕ್ ಯು ರಮೇಶ್ ಅಣ್ಣ ಒನಸಾಂಡೆ ದಾದಾ ಸ್ಪೆಷಲ್ ಉಂಡಿನಿ ಸವಿತಕ್ಕ ಲೈಕ್ ಪನೊಂದುಲ್ಲೆರ್ ಓಕೆ ಓಕೆ ಸವಿತಕ್ಕ ಥ್ಯಾಂಕ್ ಯು ಇಂಚನೆ ವೀಡಿಯೋಗ್ಲ ಸಪೋರ್ಟ್ ಮಲ್ಪ್ಲೆ ಲೈವ್ ಬತ್ ಸಪೋರ್ಟ್ ಎಸ್ ಎಸ್ ಮಲ್ಪರಪ್ಪಿ ಪನೊಂದುಲ್ಲೆರ್ ರಮೇಶ್ ಬ್ರದರ್ ಅಂಡೆ ದಾದಾ ಸ್ಪೆಷಲ್ ಉಂಡು ಸವಿತಕ್ಕ ಮೀನ್ ತಿನ್ಪಾರೆರ್ ಅರ್ ಮೀನ್ ತಿನಂದೆ ಕಜಿ ಮಲ್ದಿನಿ
ಮೀನು ತಿನ್ಪೇರದ ಮೀನು ತಿನ್ಬಿಟ್ಟಾರ ಕಸ್ ಮಲ್ದೇರು ಕೆಲವು ಮೀನು ತಿನ್ಪುಜರು ಕಜಿ ಮಲ್ಪೇರು ಅಂಚ ಬಂದು ಎ ನಕ್ಕ ಮೀನು ತಿನ್ಪಿದ್ದರು ಕಜಿ ಮಲ್ಪೊಲ್ಲ ಅಲ್ಲಿ ನಾಲ್ ಜನ ಉಳ್ಳೇರು ಇಜ್ಜಿಗೆ ಯಾರು ತಿನ್ಪುಜೇರ್ಗೆ ಹೆಂಗೆ ಗೊತ್ತಾಂಡಿರಿ ಅಂತ ನಾನೇ ಗೊತ್ತಾಂಡಿರಿ ಮೀನು ತಿನ್ಪನೈತಲಕ್ಕೆ ಇಜ್ಜಾರೀರು ಇದೇನು ವಲ್ಮೆ ಅಂತಾರೆ ಪನ್ಪೇತ ಕರೆಕ್ಟ್ ಅದೇ ಕರೆಕ್ಟ್ ಅದೇ ಪನ್ಯ ಇರು ಮೀನು ತಿನ್ಪುಜಾರು ಲೈವ್ ಬರ್ಪ ಪೂರ ಓಲೋಲ ಆತೇರು ಮರ ಲೈವ್ ಮಲ್ಪ ಅಂದೆ ಏರ್ಲ ಹೆಜ್ಜೇರು ಮಂಡೆ ಚಾಪನ್ ತಪ್ಪಾರಿ ಬತ್ತರಿ ಪೂರ ಅಲ್ಲೋಲ ಕಲ್ಲೋಲ ಆತಂಡು ಅವೇ ಅಂತಲೇ ಕರೆಕ್ಟ್ ಪಂಡೇತಲೆ ಇರು ಪಜ್ಜಿ ತಿನ್ಪಿಜಾರು ಬೇಯ್ಪಾದ ತಿನ್ಪೆ ಅಂತಲೇ ഞാൻ പറഞ്ഞ കറക്റ്റ് ആത്തേ പണ്ട ഇല്ല ഞാൻ ഇത്തിലേക്കാണ് പണ്ടേ ಕರೆಕ್ಟ್ ಪಂಡೇತಲೆ ಇರೇಡ್ದ ಸಮೇತ ನಿಂಚ ಕರೆಕ್ಟ್ ಪನರ ಯಾನ್ ಪಂಡೇತಲೆ ಇರೇಡ್ದ ಆತ ಅಂಚ ಪನರ ಕರೆಕ್ಟ್ ಏತ್ ಜನ ಇಜ್ಜೇರು ಮಾರೆ ಶೇ ಡೈಲಿ ಬರೋ ಇಂತಿರಾಗ್ಲಿ ಹೆಂಗ್ ಕೊಂಡ ಎಂಕ್ ಲೈವ್ ಡೈಲಿ ಮಲ್ಪ ಅಂದ್ರೆ ಏತ್ ದನ ಪೂರ ಮಿಸ್ ಆಯರು ಎಂಕ ಉನಸಲ పొడిచింది ಆಪುಂಡು ನಿನ್ನೆ ಅಂಡ ಉನೋಡೆ ಆಪುಂಡು ಮೀನುಂಡತ್ತ ಅಂಚ ಏತ್ ಜನ ಇಜ್ಜೇರು ಮರ ಮಿಸ್ ಆಯರು ಶೇ ಮೂಲೊಂಜಿ ತೆಡಿಲ ಹಾಕಿನಿ ಪೂರ ಅಲ್ಲೋಲ ಕಲ್ಲೋಲ ಅಂಡ್ ಮಾರೆ ಬರ್ಬೇರು ಪಾಪ ಅಣ್ಣಗೆ ಅಂದೇ ಪಾಪ ಅನ್ನು ಅರೇನು ಪಾಪ ಅಂಟ ಪಾಪ ಅಂಕ್ಲೇನಲ್ಲ ಗೊತ್ತುಂಡು ಪಾಪ ಥ್ಯಾಂಕ್ಸ್ ಅವೇ ಸವಿತಾಕಿರೆಗೆ ಯಾನ್ ಪಾಪ ಅಂದ್ ಅನ್ಪುಜಿರೇನು ಈರ ಮನಸುಡಿ ಯಾನ್ ಜೋರಿತ್ತನಲ್ಲ ಎದುರುಡು ಒಂಜಿ ಪಾಪ ಅಂದ್ ಪಂಡರತ್ತ ಮಸ್ತ್ ಖುಷಿ ಅಂಡು ಪಾಪ ಪಂಡರತ್ತ ಇರ ಎಲ್ಲೆಲ್ಲ ಮೀನೆ ಕಜ್ ಮಲ್ಪಲೆ ಬಂಗುಡೆಗೆ ತೊಂದವೆ ಇರೆಂಕ್ ಪಾಪ ಪನ್ಯ ಲೆಕ್ಕೊಡು ಎಲ್ಲೆಲ್ಲ ಮೀನ್ ದೆತ್ತೊನ್ಲೆ ಮೀನ್ ಕಜ್ ಮಲ್ಪಲೆ ಮೀನ್ ರುನಸ್ ಮಲ್ಪಲೇರು ಅಂಡ ಪಜ್ಜಿ ಒಂಜಿ ತಿನೊಡ್ಚಿ ಬೇಯ್ಪದೇ ತಿನ್ಲೆ ಮೂಜಿ ಜನ ಒಳ್ಳೆರು ಒಂಜಿ ಕಮೆಂಟ್ ಪಾಡ್ಲೆ ಮಾರೆ ಜನ ಇಜ್ಜಿ ಬಾರಿ ಕಡಿಮೆ ಆತುಂಡು ಜನ ನನೈತೆ ಓಲ್ ನಾಡು ಗೊತ್ತುಜ್ಜಿ ಮಾರೆ ಶೇ ಹುಡುಗಿ ಬರು ನಿತ್ಯ ಡೈರೆಕ್ಟ್ ಕಮೆಂಟ್ ಮಾಡೋವು ದಿನ ಗೊತ್ತಾಗ್ಲಿಕ್ಕೆ ಏಮಕ್ಕಲ್ಲ ಪೋಯರು ಅಂದು ಡೈಲಿ ಬರೋ ನಿತ್ಯರಾಗ ಇಜ್ಜಪ್ಪ ಸಂಡೇ ಮಾತ್ರ ಸಂಡೆ ಮಾತ್ರನೇ ಸಂಡೇ ಮಾತ್ರನಾ ಮೀನು ಕೋರಿಪುರ ಇಜಿನ ಕಜ್ ಮಲ್ಪುಜಾರ ತಿನ್ನೆ ಡೈಲಿ ಮೀನ್ ತಿನ್ನೋಡಿಯೇ ಸವಿತಕ್ಕ ಡೈಲಿ ಮೀನ್ ತಿನ್ನರ ಬಂಡ ಲಾಯ್ಕವ್ ಬಾರಿ ಪಿರಿಯ ಮೀನು ಬಾರಿ ಪಿರಿಯತ್ತ ತರಕಾರಿಲ ಕಡಿಮೆ ಇಜ್ಜಿ ಬನೊಂದುಲ್ಲೇರು ಇಜ್ಜೆ ಏಮಕ್ಕ ಒಲ್ಲೇರು ಹೇಮಕ್ಕಗಲ ಅಂಚನಿಗೆ ಎಂಕಲ ಅಂಚನೆ ಅನ್ನ ಈರ್ಲೆಕನೆ ಒನಸ್ ಮಲ್ತುಂಡ ಬಡನೆ ಆಪುಜಿ ದಾನೆ ಅವು ಊಕೇನೊಂದುಲ್ಲೇರು ಜೀರ್ಣೆ ಆಪುಜಿ ಐಕ್ ಮರ್ದು ಮಲ್ಪಡ ಹೇಮಕ್ಕ ಅಂಚೆ ಇತ್ತುಂಡ ಒಂಜಿ ಮರ್ದು ಮಲ್ಪಡವೆ ಬಡ ಒನಸ್ ಮಲ್ತಿಬೊಕ ದಾನೆ ಬಡ ಆಪುಜಿ ಇಂದು ಡಾಕ್ಟರ್ ಎಡಕ್ ಏನೋಡು ಜೀರ್ಣಿಜ್ಜರಿ ಅಂಜಂಡೆ ನಿಕ್ಕೊಂಜಿ ಕಾಮಿಡಿ ಅವು ಸೀರಿಯಸ್ ಒಂದು ನಿಕ್ ಗೊತ್ತಾಪುಜಿ ಮಾರ್ರೆ ಯಾನ್ ಬನ್ನಿ ಪಕ್ಕಡೆ ಬನ್ನಿ ಪ್ರಶಾಂತ್ ಅನ್ನೆ ಬತ್ತೇರು ಬಲೆ ಬಲೆ ಪ್ರಶಾಂತ್ ಅನ್ನ ಎಂಚೊಲ್ಲರು ಒನಸಾಂಡೆ ನಿಕ್ಲೆಗ್ ಇನ್ನಿ ಫ್ರೀ ಆಯಿನ ಮಾರ್ರೆ ಕೇನಂದುಲ್ಲೇರು ಪ್ರಶಾಂತ್ ಅನ್ನೆ ಅಂದ ಅಂದ್ಯೆ ಎಂಕ್ಲೆ ಇನ್ನಿ ಫ್ರೀ ಆಯಿನಿ
ಸವಿತಕ್ಕ ಅಂದ್ರೆ ಎಂಕ್ಲೆಗ್ ತರಕಾರಿ ಮಾತ್ರ ಅಂದೆ ಬೊಕೈನಿದಾಯ್ ಮೀನ್ ಕಾಜಿ ಮಲ್ತನ ಸವಿತಕ್ಕ ತರಕಾರಿ ಆತತೇನಿಲ್ಲ ಇದಾಯ್ ಮೀನ್ ಮಾಲ್ತರ ಇನಿ ಸಂಡೆ ಆತೆ ಅಂಚ ಅಂದ್ ಸಂಡೆ ಮಾರೆ ಸಂಡೆ ಇನಿ ಸಂಡೆ ಮೀನ್ ಅಂದ್ ಪ್ರಶಾಂತ್ ಅನ್ನ ಒಂಜಿ ವಾರ ಆಂಡ್ ಎಂಕ್ಲೆ ಇನಿ ಫ್ರೀ ಆಯ್ನಿ ಮುರಾಣಿ ಒಂಜಿ ದಿನ ಲೈವ್ ಮಲ್ತಿತ್ತ ಕೋಡೆತ್ ಮುರಾಣಿ ಬೌದ್ನ ತಾರೆ ಎಂಚ ಒಲ್ಲಾರ ಅಕ್ಕ ಬೊಕ್ಕ ಈರು ಅಣ್ಣ ಎಂಕುಲು ಹುಷಾರುಲ್ಲಾಯ್ ಹುಷಾರುಲ್ಲ ಎಂಕ್ಲೆಗ್ ಲೈವ್ ಮಲ್ತೊಂದಿತ್ತ ಮಾರೆ ಡೈಲಿ ಮುರಾಣಿ ಒಂಜಿ ಅಂಚ ಆರ ಪೋದು ಪೂರ ತಕ್ಕಾರಿ ಬತ್ತರಿ ಅಂಚ ಅತ್ತ ಪೂರ ಜನಕ್ಲೆಗ್ ಅಲ್ಲೋಲ ಕಲ್ಲೋಲ ಆದ್ ಪೋಂಡು ಮುರಾಣಿ ಐಟ್ ಬೊಕ್ಕ ಲೈವ್ ಇಜ್ಜಿ ಕರೆಂಟ್ ಇಜ್ಜಿ ಚಾರ್ಜ್ ಇಜ್ಜಿ ಎಡಿಟ್ ಇತ್ನ ಬೆಲೆ ಎಡಿಟ್ ಅಂಚ ಪೂರ ಪ್ರಾಬ್ಲಮ್ ಆಂಡ್ ಪ್ರಶಾಂತನ ಲೈಕ್ ಕೊರಿಯರ ಲೈಕ್ ಕೊರ್ಲೆ ಅವೇ ಪ್ರಶಾಂತ್ ಬ್ರದರ್ ಲಾಂಗ್ ವಿಡಿಯೋ ಪಾಡ್ಯಾರ ಅಪ್ಲೋಡ್ ಮಲ್ತಾರೆ ಇಜ್ಜತೆ ಇಜ್ಜಿ ಇನ್ನ ಬೈತುಜಿ ಶಾರ್ಟ್ ಮಾತ್ರ ವೈದ್ಯನು ಹೇಮಕ್ಕ ಉಳ್ಳಾರೆ ಹೇಮಕ್ಕ ಪಾತೆರ್ಲಿ ಸವಿತಕ್ಕ ಪಾತೆರ್ಲಿ ಪ್ರಶಾಂತ್ ಬ್ರದರ್ ಪಾತೆರ್ಲಿ ಸವಿತಕ್ಕ ಉಳ್ಳೇರು ಎಂಕ್ ಮದಿಮೆ ಆತುಂಡು ಮಾರ್ರೆ ಬುಡೆದಿ ಬುಡ್ತೋಲ್ ಸೋ ನಿಕ್ಲೆನ ಫ್ಯಾಮಿಲಿ ಇಷ್ಟ ಸೋ ಲೈವ್ಗ್ ಬತ್ತಿನಿ ದಾದ ಪ್ರಶಾಂತೆರ್ರೆ ಎಂಕ್ ಮದಿಮೆ ಆತುಂಡು ಮಾರ್ರೆ ಬುಡೆದ್ದಿ ಬುಡ್ತೋಲು ಸೋ ನಿಕ್ಲೆನ ಫ್ಯಾಮಿಲಿ ಇಷ್ಟ ಆಂಡ್ ಸೋ ಲೈವ್ಗ್ ಬತ್ತಿನಿ ಎಂಕ್ ದಾದಾನ ಇರ್ಪ ಎಂಕ್ ಅರ್ಥನೆ ಆಜಿ ಅರೆ ಮದಿಮೆ ಆತಿನ್ಕೆ ಈ ಪನೊಂದುಲ್ಲೆರ್ ಹೇಮಕ್ಕ ಈ ಆರ್ ಕೇಳ್ತಂದೆ ಎಂಕ್ ಬಿರಿಯಾನಿ ಇಂಚ ಈ ಪಂಡಾರ್ದ ಎಂಕ್ ಬಿರಿಯಾನಿ ಕೊರ್ಚಿನಾನ ಬಿರಿಯಾನಿಯೇ ಪೊರ್ಚಿ ಆನ್ ಮೀನುಡೆ ಒನಸ್ ಅದ್ಕೆ ಮಲ್ಪೆ ಇರಾರ್ತ ಜರ್ ಬನ್ನಿ ನಿಕ್ಲೆ ಎಡ್ಡೆಡೆ ಇಪ್ಪುಲೆ ನಿಕ್ಲೆನ ಜೋಡಿ ಸೂಪರ್ ಎಂಕಲ್ನ ಜೋಡಿ ಎಂಚಿನೆ ಚೆಕ್ ಎಂಕಲ್ನ ಜೋಡಿ ದಾಲ ಸುಖೇಜಿ ಪ್ರಶಾಂತ್ ಅನ್ನ ಇರು ತುಯ್ಯಾರಡು ಉಂಡತೆ ಚೆಕ್ ಉಂದು ಯಾನ್ ಪನ್ಪುಜಿ ಬೊಕಡೆ ಎಡ್ಡೆ ಆಪುಜಿ ಸೈಯಾಡ್ ಬುಡ್ಕ ಎಂಕಲ್ನ ಜೋಡಿ ಎಂಚಿ ಕರ್ಮದ ಜೋಡಿ ಎಂಕಲ್ನ ಜೋಡಿನ್ ತೂವರೆ ಇರೆಗ್ ಪೋಡಿಗೆ ಅವ್ ಗೊತ್ತುಂಡೆ ಎಂಚಿನ ಹೋಳಿಗೆ ಆಪುಂಡು ಅಂಚಿನ ಜೋಡಿ ಎಂಕಲ್ನ ಯಾನ್ ಐಕ್ಯತೆ ಅಂತ್ ಇಕ್ಕುಜೆರ್ ಎಗ್ಲಾ ಇರುಂದು ಮಲ್ಲ ತಿಕ್ಕರೆ ವಾರ್ತಿಯ ಸವಿತಕ್ಕ ದಾದಾಯ್ ಅಣ್ಣ ಪನೊಂದು ದಾಲೆಜ್ಜಿ ಸವಿತಕ್ಕ ದಾಲೆಜ್ಜಿ ಇರೆಗ್ ದಾಲ ಪಂತಿಜಿ ಅವೇ ಬೇಜಾರ್ ಮಲ್ಪೊಡ್ಚಿ ಸವಿತಕ್ಕ ದಾಲೆಜ್ಜಿ ಉಳ್ಳೆ ಪನೊಂದುಲ್ಲೆರ್ ಹೇಮಕ್ಕ ಪಾತೆರ ಅಬ್ಜ ಇರೆಗ್ ಇತ್ತರ್ಡ ಐರ್ ಕೆಬಿ ಕೊರ್ಪುನೈನ ಇರ ಬಿರಿಯಾನಿ ಪೂರ ಖಾಲಿ ಮಲ್ಪರೊಂದಿತ್ತೆ ಬತ್ತುದು ಪ್ರಶಾಂತನೆ ಪಾಪ ಮಾರೆ ಅಕ್ಕ ಎಡ್ಡೆ ಸಿಕ್ಕುದೆರ್ ಈರ್ನ ಚಾನ್ಸ್ ಯಾಕ್ ಎಡ್ಡೆ ಎಂಚಿ ಕರ್ಮ ಎಡ್ಡೆ ಎಂಕ್ ಏನಿಲ್ಲ ದಾಯ್ ತಿಕ್ಕುದುನಿಂದ ಆತುಂಡವು ಈರ್ ಪನ್ಪರ್ ಎಡ್ಡೆ ತಿಕ್ಕುದುನಿಂದ್ ಎಂಕ್ ಬೋಡ್ರನೆ ಬೊಡ್ಚಿತ್ತುಂಡು ಇಜ್ಜಿ ಮಲ್ಲ ಬಂಡಾರ್ ಉಡುಪು ನಿಜಾನ ಬಿರಿಯಾನಿ ಎಂಕ್ ಬೋಡಿ ಅನ್ನ ಅವಾವ್ ತಿನ್ಲೆ ಇರೆಗೆ ಅನ್ ತಿನ್ಲೆ ಬಿರಿಯಾನಿ ಅತೀರ್ ಪಂಡ ಪಾಪ ಮಾರೆ ಅಕ್ಕ ಎಡ್ಡೆ ತಿಕ್ಕುದೆರನ್ನ ಚಾನ್ಸ್ ಎಂಚಿನ ಚಾನ್ಸ್ ಅನ್ ಚಾನ್ಸ್ ಎಂಕ್ ಬೋಡ್ರನೆ ಬೊಡ್ಚಿತ್ತುಂಡವು ಒಕ್ಕಡೆ ಬಿಲ್ಡಪ್ ಕೊರ್ನಿಯಾವ್ ಎಂಚಿನೆ ದಾಲ ಇಜ್ಜವು ಪೊಕ್ಕಡೆ ಬಿಲ್ಡಪ್ ಯೋಚ್ಚಿಯ ಜಾಸ್ತಿ ಬಿಲ್ಡಪ್ ಕೊರೊಚ್ಚಿ ಬಚ್ ಚೊರಪಟಿಯೇ ರಡ್ ದೀಕಾಂತ ತೋಜುಂಡು ಮುಸುಂಟುಗು ನಾಯಿಡೆ ಬತಾರಂಟುಂಡು ಬೊಗ್ಗಿಡೆ ಬತಾರುಂಡು ಬಂಡಾರ್ನ ಅಕ್ಕ ಈರು ಎನ್ನ ಅಕ್ಕವಾ ಓ ಥ್ಯಾಂಕ್ ಯು ಅಂದೆ ಪ್ರಶಾಂತನ ಹಿರೇಕಡ್ ಬನ್ನಿ ಅಂದ ಮದಿಮೆ ಆತನ ಬುಡದಿ ಬಿಡ್ತಲ್ಲ ಇರ ಕಾಮಿಡಿ ಮಲ್ತಿನ ಸೀರಿಯಸ್ ಬನ್ನಿ ದಾದ ಪ್ರಶಾಂತ್ ಬ್ರದರ್ ಇರ್ ಕಾಮಿಡಿ ಬನ್ಯ ಸೀರಿಯಸ್ ಬನ್ಯ ದಾದ ನಿಜ ಅಂದ ಐರೆ ಮದಿಮೆ ಆತಂಡ ಅಂಚ ಆತಂಡ ಒರರ ಯಾನ್ಲ ಒರರ ಮರ್ರೆ ಲೆಕ್ಕ ಪಾತೆರ್ ಅಂಚ ಎನ್ನ ಲೆಕ್ಕ ನೀರ್ ಪಾತೆರ್ಯಾರ ದಾದ ಮರ್ರೆ ಲೆಕ್ಕ ಉಂಡ ಅಂಚತ್ತು ಗಮ್ಮತ್ತು ಕಾಮಿಡಿ ದೀಪೆ ಇರೆಗ್ ಎನ್ನ ಅಕ್ಕಗದಾಲ ಪೆದಾಂಬು ಪಾತೆರಂಡ ಅಂದೆ ಅಂದೆ ಓಕೆ ನನ ಇರೆಗ್ ಕೇನನ್ ಲೆಕ್ಕ ಪಾತೆರ್ ಬೇ ಇರಿಪ್ನಾಗ ಪಾತೆರ್ ಜಿ ಇರೆ ಕೇನನ್ ಲೆಕ್ಕ ಪಾತೆರ್ ಬೇ ಅಲ್ಲಿ ಮೊಬೈಲ್ ಎಲ್ಲ ಹಾಕೊಡ್ಚಿ ಮಾರೆ ದಕ್ಕೊಡ್ಚಿ ಮೊಬೈಲ್ ಬತ್ತೊಂದು ಬೆಚ್ಚೋಡು
ಅಂದೆ ನಿಜಾನೇ ಇರು ಪನ್ಯ ಕಮೆಂಟ್ ಮಾಡಿರತ್ತೆ ನಿಜಾನೇ. ಸವಿತಕ್ಕ ಪೋಯರೆ ಹಾ ಹಾ ಪನೊಂದುಲ್ಲೇರ್ ಸವಿತಕ್ಕ ಉಲ್ಲಾರ ಎಮ್ಮಕ್ಕ ಉಲ್ಲಾರೆ ಪಾತೆರ್ಲೆ ಮಾರೆ ಎಂಕ್ ಮಂಡೆ ಹೆಚ್ಚಾಪುನೊಲು ಅಂದೆ ಲೈವ್ ಮಲ್ಪಂದೆ ಜನನೇ ಇಜ್ಜಿ ಮಾರೆ ಪೂರ ಓಲೋಲ್ ಪೋತೆರ ಅಂದ್ ಮಾರೆ ಗಾಳಿಲ ಬರೊಂದುಂಡು ಒಡೆ ಪೋತೆರ ಓಲೋಲ್ ಪೋದು ಯಾದಂದೆ ಗೊತ್ತುಜಿ ಮಾರೆ ಬರ್ಸ ಶೆಕ್ ಬರ್ಸ ಒಂಜಿಗೊಡ್ಡು ಸವಿತಕ್ಕ ಉಲ್ಲಾರ ಈರಂಡಲ ಉಲ್ಲಾರ ತೇಮಕ್ಕ ಉಲ್ಲಾರೆ ಗಾಳಿ ಬರ್ಸತ್ ಇತ್ತೆ ಗಾಳಿ ಬರೊಂದುಂಡು ಏರ್ಲ ಇಜ್ಜಿ ತುಲೆ ಲೈವ್ ಡೈಲಿ ಜನ ಆಪೆದುನು ಮಾರೆ ಇತ್ತೆ ಜನನೇ ಇಜ್ಜಿ ಅಕ್ಕ ಅನ್ನ ನಿಕ್ಲೆ ರಡ್ಡ್ ಜನಕ್ಲ ಎನ್ನ ಸಪೋರ್ಟ್ ಓಕೆ ಓಕೆ ಥ್ಯಾಂಕ್ ಯು ಪ್ರಶಾಂತ ನಿರೇಗ ಎಂಕಲ್ನ ಸಪೋರ್ಟ್ ಉಂಡು ಇರ್ನಲ ವೀಡಿಯೋ ತೂಂದಿಪ್ಪು ಎಂಕ್ಲು ವೀಡಿಯೋ ಪಾಡ್ ಲಾಂಗ್ ವೀಡಿಯೋ ಪಾಡ್ಲೆ ಅಂದ ಇರೆಗ್ಲ ಸಪೋರ್ಟ್ ಉಂಡು ಎಂಕಲ್ನ ಓಕೆ ಅವೇ ಸವಿತಕ್ಕ ಪಾತೆರ್ಲೆ ಇರು ಎಂಚಿನ ಮಾರ್ರೆ ಇರು ಸಮ ಬಂಗುಡ ತಿಂತಾರ ಅಂದ್ ಇತ್ತೆ ಪಾತೆರ್ ಜರತೆ ಐಕೆ ಬಂಗುಡ ಅಂತೆ ಕಮ್ಮಿ ತಿನ್ನೋಡು ಅವೇ ಜಾಸ್ತಿ ಬಂಗುಡ ತಿನ್ನರ ಅಲ್ಲಿ ಬಿರಿಯಾನಿ ಅಕ್ಕ ದೂರ ಬೇರೆ ಗೊತ್ತುಜಿ ಮಾರ್ರೆ ಏಮಕ್ಕ ಉಲ್ಲಾರ ದಾದ ಮಾರ ಇರ್ ನಮಸ್ತೆ ಪಾತೆರ್ಲೆ ಪ್ರಶಾಂತ ನೀರೇ ಕಡೆ ಪನ್ಯ ನಿಜಾನ ಏನ ಕಾಮಿಡಿ ಮಲ್ತನ ಸೀರಿಯಸ್ ದಾದ ಮರ ಪನ್ಲೆ ಎಕಡವ್ರು ಕೇಂಡೆ ಎಂಚಿನ ಇರ್ನ ಕಾಮಿಡಿ ಮಲ್ತನ ಸೀರಿಯಸ್ ಆದ್ ಪನ್ಯ ದಾದ ಕತೆ ಪಂಡಾರನ್ ಗೊತ್ತಾಯ್ಜಿ ಎಂಕ್ ಅರ್ಥ ಆಯ್ಜವು ತಮಾಷೆ ಪಂಡಾರ ಸೀರಿಯಸ್ ಪಂಡಾರ ಅಂತ ಗೊತ್ತಾಯ್ಜಿ ಎಂಗ್ಲೆ ಅಂಚಿತ್ತ ಕಡಿಮೆ ಆಗ್ತೈತಿ ಏರ್ಲೆಜ್ ಪೂರ ಪೋಯರು ಅಂಚ ಅತ್ತಿಯೇ ಲೈವ್ ಮಲ್ತಿಜಿನ್ನದುಲೆ ಜನ ಇಜ್ಜಿ ಮಾರೆ ನಾನು ಒಡೆ ಬೋಪುನಿತ್ತೆ ಜನ ಕೊನರು ಬಾರಿ ಬಂಗಾಂಡು ಇಜ್ಜಿ ಆಗ ನಾನು ಸಬ್ಸ್ಕ್ರೈಬ್ ಅಲ್ದಾನೆ ಪೋಯಿನಿ ಬೇಕು ಜನ ಕಮೆಂಟ್ ಮಾಡೋ ನಿಪ್ಪಿರು ಅಂತ ಬಿಡ್ತು ಬಿಸಿ ಇಲ್ಲೇರ ಓ ಅಂದೆ ಕರೆಕ್ಟಾ ಇರ್ಪನ್ಯ ದಾದ ಪಾತೆರ್ನಿ ಅನ್ನ ಪನಂದುಲ ರೇಮಕ್ಕ ಓ ಇರೆ ಪಾತೆರ ದಾಲೆಜ್ಜ ಮಾರ್ರೆ ಎನಡ ಪಾತೆರ ಎರಡ ಇರೆ ಬೊಲ್ಪಾನೆಟ ಉಂಡು ಪಾತೆರ ಇರ್ ಪಾತೆರ ಜರ ಅತ್ತೆ ದಾದಂಡಲ ಪಾತೆರ್ಲೆ ಮಾರೆ ಪರ್ಬ ಗೇತ್ ಪಟಾಕಿ ಬುಡಿಯಾರ ರೇಮಕ್ಕ ಬಾಯ್ಡೆ ಬುಡಿಯಾರ ಎಂಚಿನ ಪಟಾಕಿ ಬುಡಿಯಾರ ಆತು ಇಲ್ಲಾಡ್ ಪಾತೆರೊಂದು ಎತ್ತಾರ ಉಮೇಶ್ ಅನ್ನಾಗ ನೆರಿಯಾರ ಎಂಚಿನ ಪನ್ಲೆ ಪ್ರಾಮಿಸ್ ಕಿನ್ಯಾ ಏಜ್ಡ್ ಮದಿಮೆ ಆಯೆ ಲವ್ ಮ್ಯಾರೇಜ್ ಬುಡ್ತಲು ಮರ್ಲೆ ದೀಪನೊಂದುಲ್ಲೇರು ಅಯ್ಯೋ ಅಂದ ಮಾರ ಏತ್ ವರ್ಷ ಅಂಡಿ ಪ್ರಶಾಂತ್ ಬ್ರದರ್ ಪ್ರಶಾಂತ್ ಅನ್ನ ಏತ್ ವರ್ಷ ಅಂಡ್ ಪ್ರಶಾಂತ್ ಬ್ರದರ್ ಯಾನ್ ಉಲ್ಲೆ ಮಾರ್ರೆ ಪನೊಂದು ಅಂದಂದು ಈರು ಉಲ್ಲಾರ ಐಕೆ ಇರು ಉಲ್ಲಂದು ಈರು ಇಜ್ಜಾಡನ್ ಪಂತಜಿ ಪ್ರಶಾಂತ್ ಅನ್ನ ಇರು ಉಲ್ಲಾರು ಕಿಶೋರ್ ಅನ್ನೆ ಬತ್ತೇರು ಸಲಾಮ್ ಅಲೈಕುಂ ಓಕೆ ಸಲಾಮ್ ಅಲೈಕುಂ ಕಿಶೋರ್ ಅನ್ನ ಎಂಚಲ್ಲಾರು ಅನಸಾಂಡ ದಾದಾ ಸ್ಪೆಷಲ್ ಕಿಶೋರ್ ಅನ್ನೆ ಬಾರಿ ಅಪರೂಪ ಆತೇರು ಸವಿತಾಕ್ ಇಜ್ಜಪ್ಪ ಯಾನ್ ರಾತ್ರಿ ಊಟ ಇಲ್ಲ ಓ ಪೊಕ್ಕಡೈತೆ ಮೀಂದಾಗ ಹಚ್ ಮಲ್ತೀನಿ ಸವಿತಕ್ಕ ಎಲ್ಲೇನೆ ಮಲ್ದೋಲಿ ಅಂದ್ ಬೊಲ್ಪುಗು ಚೆಕ್ ನನದಾದ ಅಲ್ಪುನ್ ಯಾನು ಅಂತೆ ಸಪೂರ ಅಂಚ ಅಂಚ ಇರು ಮೀನು ತಿನ್ಪುನ ಎಂಚನ ಮಾರೆ ಓಯ್ ಇರು ಸಪೂರನ ರಾತ್ರಿ ಒನಸ್ ಮಲ್ಪಲೆ ತೋರಾಪರೇರು ಯಾನ್ ಚೂರು ಬಿಸಿ ಇತ್ತೆ ಪನಂದುಲೆ ಕಿಶೋರನ್ನ ಅಂದೆ ಓಕೆ ಕಿಶೋರನ್ನ ಲೈಕ್ ಕೊರ್ಲೆ ಅವೇ ಕಿಶೋರನ್ನ ಲೈಕ್ ಬತ್ನಾಯ್ಕ ಮಸ್ತ್ ಟ್ಯಾಂಕ್ಸ್ ಇರೇಗ್ ಎಂಕಲ್ನ ಗುರ್ತಾದಿದ್ದು ಬತ್ತಾರತ್ತ ಸುಮಾರು ದಿನೋಡ್ದು ಒಕ್ಕಂಡಲ ಒಂಜಿ ವರ್ಷ ಲವ್ 7 ವರ್ಷ ಕಸ್ಟರ್ಡ್ ಇತ್ತೆ ಎನ್ನ ಲೈಫ್ ಲಗಾಡಿ ಗೆತ್ತು ಸೈತೋಲು ಪನಂದುಲ್ಲೆ ಅಯ್ಯೋ ಅಯ್ಯೋ ಒಂಜಿ ವರ್ಷ ಲವ್ 7 ವರ್ಷ ಕಸ್ಟರ್ಡ್ ಇತ್ತೆಯೇ ಎನ್ನ ಲೈಫ್ ಲಗಾಡಿ ಎತ್ತು ಸೈತೋಲು ಪನಂದುಲ್ಲೆ ದಾದ ಮಲ್ಪುನತೆ ಒಂಜಿ ಎಲ್ಲಿಯ ಗಾಡಿ ದೆತ್ತೆ ಅಂಚ ಓ ಗಾಡಿ ದೆತ್ತಾರ ಕಿಶೋರನ್ನ ಕಂಗ್ರಾಚುಲೇಷನ್ ಕಿಶೋರನ್ನ ಓ ಗಾಡಿ ದೆತ್ತಾರ ಇರು ರೈಲು ಬುಡ್ನಿಯ ಓ ಎಮ್ಮಕ್ಕ ಭಯಂಕರ ಮಾರ ಇರು ಆವೋಲಿ ಮಾರ ಎಲ್ಲಾರ ಬರ್ಪಾರ ಇಂಚಿ ರೈಲ್ಡ್ ಹೇಮಕ್ಕ ಎಲ್ಲಾರ ರೈಲ್ ಬತ್ತಾಲ ಇರ್ನ
ಎಂಕೊರ ತೋಡಿತ್ತು ರೈಲ್ ಬೊಕ್ಕ ಈರ್ನವರೆಗೆ ಒಟ್ಟಿಗೆ ಪೋಯ್ ಎಂಕುಲ್ಲ ಒಂಜಿ ಮುಜಿ 4 ಜನ ಬರ್ಪ ಮುಲ್ಪಾಡ್ದು ಎಲ್ಲ ರೈಲ್ ಪತ್ತೊಂಬಲ್ಲೇವಿ ರೈಲ್ ಬುಡೊಂದು ಬಲ್ಲೆ ಪತ್ತಾರ್ಪುನ ಹೊಡ್ಚಿ ನಮ್ ಎಂಕುಲ ಒಂಜಿ 4 ಜನ ಉಲ್ಲೆ ಏಮಕ್ಕ ಬೊಕ ಏರ್ಲ ನೆಟ್ ನೆರೆಗ ನೆಟ್ಟ ಬರ್ಪೆರಕ ಏನ್ಗ ಯಾನ್ ಪನ್ಪೆ ಏಮಕ್ಕ ಎಲ್ಲ ಬೊಲ್ಪುಗ್ ಬೇಗ ಲಕ್ಕದ್ ಪನೊಂದು ಬರ್ಪೆ ಅನ್ನು ಏಮಕ್ಕ ರೈಲ್ ಬುಡೊಂದು ಬರ್ಪೆರ್ ಬರ್ಪುನಗ್ಲು ಬರೋಲಿ ಇಂದ ಅವೇ ಎಲ್ಲ ನಮ್ಮೆಲ್ಲ ತಿರ್ಗಾರ ಪೂರ ಪೋಯಿ ಅವೆ ಏಮಕ್ಕ ಗ್ಯಾರಂಟಿ ಅವಿ ಬಲೊಡು ರೈಲ್ ಡೇರ ಕುಲ್ದು ಜಾನ್ ಎಲ್ಲರ ರೈಲ್ ಪೋಯಿ ಏರ್ ಪೂರ ಬರ್ಪಾರ್ ಏಮಕ್ಕ ರೈಲ್ ಬುಡೊಂದು ಬರ್ಪೆರ್ ಎಲ್ಲ ಬರ್ಪುನಗ್ಲೇ ಬರೋಲಿ ಫ್ರೀ ಲವ್ ಮ್ಯಾರೇಜ್ ಫಸ್ಟ್ ಮಾತ್ರ ಅರೇಂಜ್ ಮ್ಯಾರೇಜ್ ಬೆಸ್ಟ್ ಅಂದ್ ಪ್ರಶಾಂತ್ ಅನ್ನ ದಾದ ಮಲ್ಪುನು ಲವ್ ಮ್ಯಾರೇಜ್ ಇಲ್ಲ ಕರೆಕ್ಟ್ ಇಪ್ಪುಂಡು ಅರೇಂಜ್ ಮ್ಯಾರೇಜ್ ಫೈಲ್ ಆಪುಂಡು ಅಂಚ ಪೂರ ಅಡ್ಡೆಟ್ಲ ಪ್ರಾಬ್ಲಮ್ ಆಪುಂಡು ದಾದ ಮಲ್ಪುನ ಗೊತ್ತಿಜ್ಜಿ ಪ್ಲೀಸ್ ಅನ್ನ ಈರ್ ಫೇಸ್ ತೋಜಲೆ ಪ್ಲೀಸ್ ಲೈವ್ಡ್ ಓಕೆ ಪ್ಲೀಸ್ ಲೈವ್ಡ್ ತೋಜಬೇ ನವೆ ಹೇಮಕ್ಕ ಕಿಶೋರ್ ಅನ್ನ ಗಮ್ಮತ್ ಕೊರ್ಲೆ ಗಾಡಿದ ಪನಂದುಲ್ಲೇರ್ ಕಿಶೋರ್ ಅನ್ನ ಹೇಮಕ್ಕ ಪನಂದುಲ್ಲೇರ್ ಗಾಡಿದ ಗಮ್ಮತ್ ಪಾರ್ಟಿ ಕೊರೊಡು ಪನಂದುಲ್ಲೇರ್ ಹೇಮಕ್ಕ ಒಲ್ಪ ಜಾತ್ರೆ ಸ್ಟಾರ್ಟ್ ಆತುಂಡ ಒಲ್ಪ ರೈಲ್ ಬಿಡ್ರಾನೆ ಅಂದ್ ರೈಲ್ ಬಿಡ್ರ ಜಾತ್ರೆ ಸ್ಟಾರ್ಟ್ ಆದ್ ಇಜ್ಜ ರೈಲ್ಗೆ ಎತ್ತೊಂದಿರತ್ತೆ ಕಿಶೋರನ್ನ ಹೇಮಕ್ಕಂಜಿ ರೈಲ್ಗೆ ಎತ್ತೊಂದಿರು ಎಂಕುಲು 4 ಜನ ಅಕ್ಲು ನಿಕ್ಲು 4 ಜನ ಬರ್ಪಾರ ಸವಿತಕ್ಕ ಓಕೆ ಎಂಕಲ್ 4 ಜನ ಎಡ್ಮ ಜನ ಬೊಕ್ಕ ಬರ್ವೇರು ಕಿಶೋರ್ ಅನ್ನೇ ಬರ್ವೇರು ಪ್ರಶಾಂತ್ ಅನ್ನೇ ಬರ್ವೇರು ಈರ್ನಾರ್ ಲೈವ್ ದಾದನ ಟೆನ್ಷನ್ ಫ್ರೀ ಆಪುಂಡನ್ನ ಅಂದೆ ಓಕೆ ಆತಿತ್ತಂಡ ಎಡ್ಡೆಂಡ್ ಪ್ರಶಾಂತ್ ಅನ್ನ ಬಲೆ ಟೆನ್ಷನ್ ಎನ್ನಲ್ಲ ಎಂಕಲ ಟೆನ್ಷನ್ ಇತ್ತನ ಫ್ರೀ ಆಪುಂಡು ಆಂಡ ಒಂಜಿ ವಾರಡ್ದು ಲೈವ್ ಮಲ್ಪರ ಕರೆಕ್ಟ್ ಆತುಜಿ ಇರು ವಿಡಿಯೋ ತೂತಾರ್ಡೆರೆ ಗೊತ್ತಾದಿಪ್ಪು ದಾದ ಪ್ರಾಬ್ಲಮ್ ಆತುಂಡು ಅಂಚ ಬೊಕ್ಕದಾಲ ಪ್ರಾಬ್ಲಮ್ ಆತುಜಿ ಹೇಮಕ್ಕ ಕೊರ್ಕ ಅಕ್ಕ ಪನಂದುಲ್ಲೇರ್ ಕಿಶೋರನ್ನೆ ಹೇಮಕ್ಕ ಕೊರ್ಕ ಪಾರ್ಟಿ ಪನಂದುಲ್ಲೇರ್ ಕಿಶೋರನ್ನೆ ಕಂಗ್ರಾಚುಲೇಷನ್ ಕಿಶೋರನ್ನ ಪನಂದುಲ್ಲೇರ್ ಹೇಮಕ್ಕ ಕಿಶೋರನ್ನ ಇರೇ ಕಂಗ್ರಾಚುಲೇಷನ್ ಪನಂದುಲ್ಲೇರ್ ಹೇಮಕ್ಕ ಗಾಡಿ ಪಂಡಿಜರತ್ತಾರು ಪ್ರಶಾಂತ್ ಅನ್ನೆ ಕೋಡೆ ಪ್ರಾಮಿಸ್ ವೈಟ್ ಮಲ್ತದೆ ಲೈವ್ ಇರ್ನ ಅಂದೆ ಓಕೆ ಪ್ರಶಾಂತ್ ಅನ್ನ ಕೋಡೆ ಚೂರು ಎಡಿಟಿಂಗ್ ಇತ್ತು ನಾ ಮುರಾಣಿ ಒಂಜಿ ವಾರ ಆಂಡತೆ ಬಾರಿ ಅಂಚೂರು ಬಂಗಾಂಡ್ ಪೂರ ಕರೆಂಟ್ ಇಜ್ಜ ಅಂದೆ ಮುಲ್ಪ ತೆಡಿಲ್ ಹಾಕಿನಿ ಅತೆ ಕರ್ಮದ ತೆಡಿಲ್ ಹಾಕುದು ಕರೆಂಟ್ ಪೂರ ಎಂಕ್ಲ ವೈರಿಂಗ್ ಪೂರ ಪೋದಿತ್ತುಂಡು ಲಗಾಡಿ ಪೋದಿತ್ತುಂಡು ಅಂಚ ನಲಾಯಿನ್ ದಿನ ಕರೆಂಟ್ ಇತ್ತಿಜಿ ಅವು ಪೂರ ರಿಪೇರಿ ಆನಾಗ ಒಂಜಿ ನಲಾಯಿನ್ ದಿನ ಆಂಡ್ ಅಂಚ ಪೂರ ಬಂಗಾಂಡ್ ಥ್ಯಾಂಕ್ ಯು ಹೇಮಕ್ಕ ಪನಂದುಲ್ಲೇರ್ ಕಿಶೋರ್ ಅನ್ನೆ ಸವಿತಕ್ಕ ಪಿದಾಡ್ನ್ಯಾ ಈರ್ ಬೇಗ ಚೆಪ್ಪುನಾರ ಅಂದೇರ್ ರೈಲ್ ಹಿಡ್ಕುಲಾರಂಡತ್ತೆ ಓಕೆ ಸವಿತಕ್ಕ ಎಲ್ಲ ಬೇಗ ಲಕ್ಲೆ ಒಂಜಿ 5 ಗಂಟೆ ಲಕ್ಲೆ ಅವಿ ಹೇಮಕ್ಕ ಏತ್ ಹೊಡ್ತು ಬರ್ಪಾರ ಇರು ಎಲ್ಲೆ ಸವಿತಕ್ಕದಲ್ಲೇ ಪಿದಾಡಿಯರ್ ರೀತೆ ಬೇಗ ಜೆತ್ಪುನೆಲ್ಲ ಬೇಗ ಲಕ್ಕುನು ಅಗ್ಲು 4 ಜನ ಲಕ್ಕ ಹೊಡತ್ತೆ ಎಲ್ಲ ಬೇಗ ಲಕ್ಕಲೆ ರೈಲ್ ಬರ್ಪುಂಡು ಎಲ್ಲೆ ಎಂಕ ರೈಲ್ ಎಲ್ಲೆ ಬಾರಿ ಜಾಲಿ ಮಲ್ಪಡೆಲ್ಲೆ ಫುಲ್ ಖರ್ಚು ಹೇಮಕ್ಕ ನನಗೆ ಎಂಕ ಯೂಟ್ಯೂಬ್ వీడియో పాడ్ర ఇంట్రెస్ట్ పోతుండి అందే ఇంట్రెస్ట్ ఇజ్జేరే ప్రశాంత్ అన్న యూట్యూబ్ వీడియో పాడ్ర ಇಂಟ್ರೆಸ್ಟ್ ಇಜ್ಜ ಅಂಚ ಪಂಡರೇರು ಇಂಟ್ರೆಸ್ಟ್ ಇಜ್ಜಿ ಪಂಡರ ದಾದ ಅಲ್ಪನು ಮಾರೆ ಆಯ್ನ ಪೂರ ಆದು ಪೋಪುಂಡು ಪರಿಸ್ಥಿತಿ ಹಾಳಾತುಂಡು ಹೇಮಕ್ಕ ರೈಲ್ ಒಂಜಿ ವಾರನ ಪಾಡ್ಲೆ ಎಂಕೊರ ಕೇನೋಡು ಹೇಮಕ್ಕ ಉಳ್ಳಾರ ರೈಲ್ಗೆ ಟಿಕೆಟ್ ಉಂಡು ಫ್ರೀ ಅತ್ಗೆ ಏತ್ ರೂಪಾಯಿ ಆವಿಯೇ ಹೇಮಕ್ಕ ಒರಿಯಾಗ ಎಂಚ ಕಿಲೋಮೀಟರ್ ಲೆಕ್ಕನ ಟಿಕೆಟ್ ಹೇಮಕ್ಕ ಹಾರ್ನ್ ಪಾಡ್ಲೆ ನಿಕ್ಲೇನ ವನಸ ಆಂಡ ಅಣ್ಣ ಬೊಕ್ಕ ಅಕ್ಕ ಪನಂದುಲೆ ಪ್ರಶಾಂತ್ ಅನ್ನ ವನಸ ಎನ್ನ ವನಸ ಆತುಜಿ ಅಲ್ಲ ವನಸ ಆಂಡ್ ಮಾರೆ ಎಲ್ಲೆ ಆಪುಜಿ ಡ್ಯೂಟಿ ಉಂಡು ಎಲ್ಲಂಜಿ ಸಂಡೇ ಪೋಯಿ ಸವಿತಕ್ಕ ಇರುವರ್ ಪೂಜಾರ ಇರ್ ದಾದ ಅಲ್ಪನೆ ಸವಿತಕ್ಕ
ಬಾರಿ ಬೇಕು ಜೀತಿನಾಗ ಸವಿತಕ್ಕ ಆಪುಜಿಗೆ ಮಕ್ಕ ಏತ್ ಗಂಟೆಗೆ ಬರೋಡು ಪನ್ಲೆ ಈ ರೀತಿ ಗಂಟೆ ಉಂಡು ಸವಿತಕ್ಕ ಬರ್ರ ಆಪುಜಿಗೆ ಆತದ ಅದ ಅಲ್ಪನ್ ಎಂಕುಲು ಬರ್ಪ ಸವಿತಕ್ಕನೆಲ್ಲ ಅಂಜಿ ಸಂಡೆಲೆ ತೊಂಪೋಲೇರು ಅನ್ನ ಅಕ್ಕನ ವಾಯ್ಸ್ ಕಮ್ಮಿ ಕೇನುಂಡು ಅಂದಂದು ಉಲ್ಲೆ ಉಲ್ಲೆ ಯಾನ್ ಇಪ್ಪುನ ಗಾಲ್ನ ವಾಯ್ಸ್ ಕಮ್ಮಿ ಕೇನೋಡತ್ತೆ ಅಲ್ಲ ಒಂದು ಕಿಶೋರನ್ನೇ ಹೇಮಕ್ಕ ಉಂಡರೆ ಹೇಮಕ್ಕ ಪನಂದುಲ್ಲೇರ್ ಹೇಮಕ್ಕ ಇರು ಉಂಡರಕ್ಕೆ ಏನಂದುಲ್ಲೇರ್ ಕಿಶೋರನ್ನೇ ಕಿಶೋರ್ ಅಣ್ಣನ್ ಲೈಕ್ ಕೊರಿಯಾರೆ ದಾದ ಲೈಕ್ ಗಾಡಿ ಕೊರಿಯರ್ ದೆತ್ತಾರು ಕಿಶೋರನ್ನ ಹೋಗಾಡಿ ದೆತ್ತಿನೇರು ಆರೆ ಕಡದ ಗೋ ಗಾಡಿ ದೆತ್ತಿನ ನನ್ನ ಮನೆ ತಂದಿಜ್ಜೇರು ಅಕ್ಕ ಜೋರ್ ಪಾತೆರ್ಲೆ ಪನಂದುಲ್ಲೇರ್ ಪ್ರಶಾಂತ್ ಬ್ರದರ್ ಅಂಜತ್ತಿ ಮುಟ್ಟು ಮುಟ್ಟಿ ಇಲ್ಲದ ಮೊಲೆ ದಾದ ಸುರಾತ್ ನಿನೀರ್ ಡೆಲ್ಲಿಗೆ ಪೋಯಿ ಸೀದಾ ಡೆಲ್ಲಿಗೆ ಓಪುನಾ ಆವಿಯೇ ಚೆಕ್ ಡೆಲ್ಲಿಗೆ ಜಾಸ್ತಿ ಆಪುನಂದು ಟಿಕೆಟ್ ಆಂಡ್ ಅನ್ನ ವನಸು ಈರ್ನ ವನಸ ಆಂಡಕ್ಕೆ ಏನಂದುಲ್ಲೇರು ಹೇಮಕ್ಕ ಕಿಶೋರ್ ಅನ್ನ ಆರ್ನ ವನಸ ಆಂಡಕ್ಕೆ ಈರ್ನ ವನಸ ಆಂಡಕ್ಕೆ ಏನಂದುಲ್ಲೇರು ಸವಿತಕ್ಕ ಶಾಲೆಡ್ ಬಿಸಿ ಊಟ ಮಲ್ಪುನ ಓ ಎಲ್ಲ ಬರ್ಪೇನ್ ಸವಿತಕ್ಕ ಎಲ್ಲ ಬರ್ಪೆ ಶಾಲೆಗವೆ ಎಂಕೊಂಜಿ ಬಟ್ಟಲು ಬಿಸಿ ಊಟ ಇಪ್ಪಡವೆ ಓಲ್ ಶಾಲೆಡ್ ಎಲ್ಲ ಮಧ್ಯಾಹ್ನ ಬತ್ತಂಡೆ ಅವತ್ತೆ ಒಂಜಿ 16:45 ದೈಮೂಲ್ ಶಾಲೆ ಮುಟ್ಟುಂಡು ಕೈತಲುಂಡು ಸವಿತಕ್ಕ ಓಲ್ ಶಾಲೆಡ್ ಪನ್ಲೆ ಎಲ್ಲ ಒಂಜಿ 16:45 ಬರ್ಪೆ ಬಿಸಿ ಊಟ ಬಿಸಿ ಬಿಸಿ ಇಪ್ಪಡವೆ ಕಿಶೋರನ್ನೇ ಪಿಕಪ್ ದೆತ್ತಿನಿಗೆ ಓಕೆ ಸೂಪರ್ ಕಂಗ್ರಾಚುಲೇಷನ್ ಕಿಶೋರನ್ನ ಪಿಕಪ್ ದೆತ್ತಿನಿಗೆ ಅವನ ಎಡ್ಡೆ ಗಾಡಿ ಪಿಕಪ್ ಹೇಮಕ್ಕ ಮೋಡಿನಡೆ ಮೋದಿನಡೆ ಮೋದಿನಡೆ ಓಪುನ ಚೆಕ್ ಮೋದಿನಾಡೆ ಬುಡುವೆರ ಮಾರ ಇರ್ನ ರೈಲುನು ಹೇಮಕ್ಕ ರಾತ್ರಿ ಗಲಾಟೆ ಆಪುನಂದು ಬರುವೆರು ಇನ್ನ ಸಂಗತಿ ಎಡ್ಡೆ ಮೂಲೂರು ಜನ ಸೇರ್ಪ ಬರಂದು ಮಾರೈತೆ ರಾತ್ರಿ ಪ್ರಶಾಂತ್ ಅನ್ನ ಬೊಕ ಜನ ಸೇರ್ವೇರು ಮಾರ್ರೆ ಮೂರು ಮುಟ್ಟ ಮುಟ್ಟ ಕೈತಲ ಇಲ್ಲತ್ತೆ ಸವಿತಕ್ಕ ಬಲೆ ಬನಂದುಲ್ಲೇರು ಬೊಬ್ಬೆ ಬಂಡು ಮಕ್ಳಿಗೆ ದಾದ ಹತ್ತುಂಡು ಇನ್ನೇರು ಹೇಮಕ್ಕ ಅಣ್ಣನ ಪಿಕಪ್ಪುಡು ಪೋಲೆ ಅನ್ನ ಬೊಕ ಈರ್ನ ರೈಲ್ ದಾಯಗ್ ಪಿಕಪ್ಪುಡು ಆವಂದಿ ರೈಲ್ ದಂಡ ಎಡ್ಡೆ ಆಪುಂಡು ಯಾನ್ ಪಿಕಪ್ಪುಡು ಕುಲ್ದೆಮ ರೈಲ್ಡ್ ಕುಲ್ದುಜ್ಜಿ ಬಜ್ಜಿರೆ ಮುದ್ರಾಡಿಯಾ ಮುದ್ದಾಡಿಯಾ ಏನವು ಸವಿತಕ್ಕ ದಾದೆ ಮುದ್ದಾಡಿಯಾ ಬಜ್ಜಿರೆ ಮುದ್ದಾಡಿಯಾ ಎಂತಿನ ಮಾರೆ ಎಂಕ್ ಕರೆಕ್ಟ್ ತೋಜುಜಿ ಮಾರೆ ಮುದ್ದಾಡಿಯಾ ಎಂಚಿನ ಗೊತ್ತ ಒಂದಿಚ್ಚು ಎನ್ನ ಗುರ್ತ ಉಂಡಿ ಅರೆಗ್ ಬುರುವೇರು ಓಕೆ ಅಂಚಂಡ ಪೋಯಿ ಎಲ್ಲ ಯಾನ್ ಜೆಪ್ಪುನೆ ಇಜ್ಜಿನಿ ಅವೇ ಮಕ್ಕ ಎಲ್ಲ ವೈಟ್ ಮಲ್ಪೇನ ರೈಲ್ ವರ್ನೆಟ ಮೂಲೊಂಜಿ ರೋಡ್ ಒಂಚೂರು ಕಲ್ಲು ಬಡ್ರೊಂಡಿ ಒಂಚೂರು ಗುಂಡಿ ಬುರ್ದುಂಡು ಐಕ್ ಕಲ್ಲು ಪೂರ ಮಣ್ಣು ಬಡ್ದು ರಿಪೇರಿ ಮಲ್ತಿಪ್ಪೆ ಅವೇ ಎಮ್ಮಕ್ಕ ಇಜ್ಜಿ ನೀರ್ನ ರೈಲ್ ಗುಂಡಿ ಊರು ಮುಪ್ಪಂಚಿ ರೋಡ್ ಹಾಳಾತುಂಡು ಗುಂಡಿ ಆತುಂಡು ಐಕಿ ನೀ ರಾತ್ರಿ ಎತ್ತೆ ಕಲ್ಲು ಪೂರ ಪಾಡ್ದು ಮಣ್ಣು ಪಾಡ್ದಿಪ್ಪೆ ಖುಷಿ ಏಮಕ್ಕನ್ ರೈಲ್ ಬರ್ಪುನತ್ತ ಅಂದ್ ರಾತ್ರಿ ಎತ್ತೆ ಒಂಜಿ ಲೈಟ್ ಕಟ್ಟೊಂಡು ಮಂಡೆ ಕಟ್ಟೊಂದು ಮಣ್ಣು ಪಾಡೋಡು ಕಲ್ಲು ಪೂರ ಬೊಕ ಲೈವ್ ಎಂಡ್ ಆಯ್ಬೊಕ ಪೋಪೆನ ರೋಡ್ ದಾನೆ ಬೇಲೆ ಬೊಕ್ಕ ನಾನು ಒಯ್ಟೆ ಪೂರ ಗುಂಡಿ ಬುಡ್ದುಂಡು ಇತ್ತೆ ತೂವೊಂದು ಬರೋಡು ಆಪುಂಡು ಗುಂಡಿ ಪೂರ ಮಣ್ಣು ಮುಚ್ಚೋಡಿತ್ತೆ ಬೊಕ ರೈಲ್ ಗುಂಡಿಗ್ ಪೂರ್ನ ಬೊಕ ಪನ್ವೆರ್ ಹೇಮಕ್ಕ ಅಕಲ್ನ ಊರು ಪೋದೆನ್ನ ರೈಲ್ ಗುಂಡಿ ಪೂರ್ನಂದು ಅಂಚ ಪನ್ವೆರ ಬಲ್ಲಿ ಅತ್ತೆ ಈರ್ನ ರೈಲ್ ದಾಲಾರ ಬಲ್ಲಿ ಚೂರು ಕ್ರ್ಯಾಕ್ ಆರ ಬಲ್ಲಿ ಮಾರೆ ರೈಲ್ ಪೂರ ಅಂಚ ಒಂಜೊಂಜಿ ಎಲ್ಲ್ಯ ಗುಂಡಿಲ ದೀಪುಜಿ ಪೂರ ಮುಚ್ಚುನೆ ರೈಲ್ ಬರ್ನಾಗತ್ತುಲ್ಲೆ ರೈಲ್ ಒಯ್ಟ್ ಬತ್ತಿಲೆ ಕಾವಡು ರೈಲ್ ಹೈವೇಡ್ ಬತ್ತಿಲೆ ಕಾವಡು ಕಿರಣಣ್ಣ ಬಂದರು. ಹಾಯ್ ಕಿರಣಣ್ಣ, ಹೇಗಿದ್ದೀರಿ? ಲೈವ್ಗೆ ಬಂದದಕ್ಕೆ ಸ್ವಾಗತ. ಬನ್ನಿ ಊಟ ಆಯ್ತಾ ನಿಮ್ದು? ಏನು ಸ್ಪೆಷಲ್? ಲೈಕ್ ಕೊಡೋದಿಲ್ಲ, ಒಂದು ಲೈಕ್ ಕೊಡಿ. ಬೇಲೆಗ್ ದೀತೆ ಪೈಂಟಿಗ್ ಆಲ್ಟ್ರೇಷನ್ ಅಂಚ ಅಂದೆ ಪೈಂಟಿಗೆ ದೀತಾರ, ಆಲ್ಟ್ರೇಷನ್ ಪೂರ ದೀತಾರ. ಕಿರಣಣ್ಣ ನಮಸ್ತೆ. ನಮಸ್ತೆ ಅಣ್ಣ, ನಮಸ್ತೆ. ಯಾನ್ ಜೆಪ್ಪೆ ಗುಡ್ ನೈಟ್ ಪನಂದುಲೆ ಪ್ರಶಾಂತ್ ಅನ್ನ ಇರ್ ಪಿದನ್ನೆ ಪ್ರಶಾಂತ್ ಅನ್ನ ದಾನೆ ಬೇಗ ಓ ಇರೋದಲ್ಲ ಬೇಜಾರಣ್ಣ ಮರ ದಾದೆ ಪಾತಿರ್ಲೆ ಮುದ್ದಾಡಿ ಬಜಿರೆ ಒಂಚಿ ಸವಿತಕ್ಕ ಒಂಚಿ ಮುದ್ದಾಡಿ ಕಿಶೋರನ್ನೇ ಸವಿತಾ ಅಕ್ಕಗ್ ಮುದ್ದೆ ಹತ್ತುಂಡುಗೆ
ಸವಿತಕ್ಕ ಅವು ಮುದ್ದೆ ಆತುಂಡಿ ಪನಂದುಲ್ಲೇರು ಮುದ್ದೆ ಆತುಂಡು ಪನಂದುಲ್ಲೇರು ಸವಿತಕ್ಕ ಅವು ಮುದ್ದೆ ಆತುಂಡಿ ಸವಿತಕ್ಕ ಆಲ್ ಗುಡ್ ನೈಟ್ ಪನಂದುಲ್ಲೇರು ಮಾತೆರೆಲ್ಲ ಗುಡ್ ನೈಟ್ ಪನಂದುಲ್ಲೇರು ಸವಿತಕ್ಕ ಓಲು ಮುದ್ದಾಡಿ ಒಂಚ ಆಪುಂಡು ಹೇಮಕ್ಕ ಪನಂದುಲ್ಲ ಐಕ್ ಕುರಿದ್ನ ಟೊಮೆಟೊ ಇತ್ತುಂಡ ಪಾಡ್ಲೆ ಒಯ್ಕ್ ಗುಂಡಿ ಬಿಡ್ನಕ್ಕಿಯ ಗುಂಡಿ ಬಿಡ್ನಾಯ್ಕ ಸೆಕ್ ಇಜ್ಜೆ ಕಲ್ಲು ಮಣ್ಣು ಪಾಡೋಡಿತ್ತೆ ರೈಲು ಬರ್ಪುಂಡತ್ತೆ ಹೆಂಗ್ ಬಾರಿ ಖುಷಿ ಮಾರ ಎಂಕಲ್ನವರೆಗೆ ಒಂಜಿ ರೈಲು ಬರ್ಪುಂಡಂದು ರೈಲು ಮಾರ್ಗಡೆ ಪೋಪುಂಡ ಅಂಚಾಂಡ ಅವು ರೈಲಿಯೇ ಅವು ಅಂದಂದಿ ಅವು ರೈಲೇ ಅಂಚ ರೈಲೇ ಅವು ಹೇಮಕ್ಕನ ರೈಲ್ ಅವು ಒಯ್ಟೆಲ್ಲ ಪೋಪುಂಡು ಚಂದ್ರಾತಿ ಅಕ್ಕ ಬತ್ತಿರು ನಮಸ್ಕಾರ ಎಂಚ ಮಾತಾ ಉಲ್ಲಾರಿಗೆ ಬಲೆ ಬಲೆ ಚಂದ್ರಾವತಿ ಅಕ್ಕ ಈರ ಎಂಚ ಉಲ್ಲಾರು ಒನಸನ ಚಂದ್ರಾವತಿ ಅಕ್ಕ ದಾದಾ ಸ್ಪೆಷಲ್ ಇನ್ನಿ ಲೈಕ್ ಕೊರಿಯ ಬನ್ನ ಥ್ಯಾಂಕ್ ಯು ಪಟ್ಟೆಡ್ದು ಪೋಪುನ ರೈಲು ಉಂದು ಅಂದಂದು ಪಟ್ಟೆಡ್ದೆ ಪೋಪುಂಡು ಪಟ್ಟೆಡೆ ಪೋಪುನ ರೈಲು ಉಂಡು ಇಜ್ಜಿಜ್ಜಿ ಒಂದು ಪಟ್ಟೆಡೆ ಪೋಪುನ ಬೇತೆ ಒಂದೇ ಬೇತೆ ಕಿಶೋರನ್ನ ಎಂಕುಲು ಪಟ್ಟೆಡೆ ಪೋಪುನ ರೈಲು ತೂತಾಯಿ ಒಂದು ರೋಡ್ ಉಡ್ಲ ಪೋಪುಂಡು ಒಯ್ಟೆಲ್ಲ ಪೋಪುಂಡು ಪಟ್ಟೆಡ್ಲ ಪೋಪುಂಡು ರೋಡ್ ಉಡ್ಲ ಪೋಪುಂಡು ಒಯ್ಟೆಲ್ಲ ಪೋಪುಂಡು ಅವು ಹೇಮಕ್ಕನ ರೈಲು ಪ್ರಶಾಂತನ್ನೇ ಬೊಕ್ಕ ಎಂಡ ಪಾತೆರಂಡೆ ಇಜ್ಜಾರು ಮಾರೆ ಕೋಪ ನಿಗ್ಲಿಡ ಅವು ಇಲ್ಲ ಪಾತೆರಂದು ಉಲ್ಲತ್ತೆ ಪ್ರಶಾಂತನ್ನ ಮಾತೆರಡಲ್ಲ ಪಾತೆರಡು ಆಪುಂಡತ್ತೆ ಪ್ರಶಾಂತನ್ನ ಮಾತೆರಡಲ್ಲ ಪಾತೆರಡು ಆಪುಂಡು ಲೈವ್ ಡಿಪ್ನಾಗ ಅಂಚ ಇರ್ ಬೇಜಾರು ಮಲ್ಪರ್ ಚೀರ್ ಪಾತೆರ ಎರಡಲ್ಲ ಪಾತೆರ್ ಬಾ ಮಾತೆರಡಲ್ಲ ಪಾತೆರಡು ಆಪುಂಡು ಕಮೆಂಟ್ ಬತ್ತೊಂತ್ಲಕ್ಕನೆ ಪಾತೆರನ್ ಬರ್ರಪ್ಪನತೆ ಅಂಚ ಹೇಮಕ್ಕ ಬನಂದುಲ್ಲೇರು ಯಾನ್ ಪಾತೆರ್ಲೆಕ್ಕನೆ ನಿಗಿಲ್ಡ ಎನ್ನ ಮಗೆ ಎಂಕ್ ಮೂಲು ಬೇಲೆ ಮಲ್ತದು ಪಾಡಿ ಕುಂಟು ಪೂರ ಒಯ್ತದು ಪಾಡಿ ಎಂಕ್ ಬೋಡ ಲೈವ್ ಇರೇ ಲೈವ್ ಬಡ್ಚಿತ್ತನಾ ಈತ ಪೂರ ಆಂಡತೆ ಚೆಕ್ ಮಾರೆ ಲೈವ್ ಬೋಡಿತ್ತು ನೀರೇಗ ಶೇ ಅವು ಉಮೇಶ್ ಅನ್ನಡ ಪನ್ಲೆ ಯಾರು ಪೂರ ಕರೆಕ್ಟ್ ಮಲ್ತು ಇಪ್ಪೇರು ಮಾರ್ರೆ ಇದು ದಾಯಿ ಟೆನ್ಷನ್ ಮಲ್ಪರ ಹೇಮಕ್ಕ ಅವು ಮುದ್ದಾಡಿ ಬೆಳ್ತಂಗಡಿ ಆದಿಪ್ಪು ಅತ್ತಿಗೆ ಬೆಳ್ತಂಗಡಿ ಅತ್ತಿಗೆ ಗೊತ್ತು ಜಂಕೋಲೊಂದು ಸಾಲ ಪಂತಜೇರಾರು ಚಂದ್ರಾವತಿ ಅಕ್ಕ ಯಾನ್ ಸೂಪರ್ ಪನಂದುಲೇರು ಓಕೆ ಚಂದ್ರಾವತಿ ಅಕ್ಕ ಒನಸಾಂಡ ದಾದಾ ಸ್ಪೆಷಲ್ ಚಂದ್ರಾವತಿ ಅಕ್ಕ ಕಿಶೋರನ್ನೇ ಹೇಮಕ್ಕನ ಬಾಲೆ ಎಲ್ಲಿಯಾಯೇನ ಅಂದಿ ಎಲ್ಲಿಯ ಬಾಲೆ 2 ವರ್ಷದ 2 ವರ್ಷ ಬನ್ನಿ 4 ವರ್ಷ ಬನ್ನಿತ್ತಾರೆ 2 ವರ್ಷ ಮಾರ ಹೆಂಗ್ ಗೊತ್ತು ಜಾ 4 ವರ್ಷ ಬಂದಿರಿ 4 ವರ್ಷ ಎಲ್ಲಿ 2 ವರ್ಷ ಇಜ್ಜಿಂದು ಆಡ ಕೇಳಿ ಮಕ್ಕಳ ಶಿವರಾಮ ಹಾಯ್ ಲೈಕ್ ಡನ್ ಓಕೆ ಶಿವರಾಮ ಬ್ರದರ್ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಅಂದ ಲೈವ್ ಬತ್ತಿನಾಕ ಮಸ್ತ್ ಥ್ಯಾಂಕ್ಸ್ ಶಿವರಾಮ್ ಬ್ರದರ್ ಬಲೆ ಪಾತೆರ್ಲೆ ಕಿರಣ್ ಊಟ ಆಯ್ತಾ ಏನು ಸಾರು ಮೀನ್ ಸಾರು ಕಿರಣ್ ನಿಮ್ಗೆ ಏನು ಸಾರು ನಮ್ಗೆ ಮೀನ್ ಸಾರು ಚಂದ್ರಾವತಿ ಬೊಕ್ಕೊಂಜಿ ಉಂಡತ್ತೆ ಪಟ್ಟೆ ಇಜ್ಜಾಂದಿನ ರೈಲು ಅವೇ ಚಂದ್ರಾವತಿ ಒಂದು ಪಟ್ಟೆ ಇಜ್ಜಾಂದಿನ ರೈಲೆ ಅವು ಐಟೆಲ್ಲ ಪೋಪುಂಡು ಪಟ್ಟೆ ಇಜ್ಜಾಂದಿನ ರೈಲು ಅವು ಚಂದ್ರಾವತಿ ಅಕ್ಕ ಈರ್ನ ಓಲು ಬೆಳ್ತಂಗಡಿಯಾಕೇನ ಚಂದ್ರಾವತಿ ಅಕ್ಕ ಪ್ರಶಾಂತ್ ಬ್ರದರ್ ಪ್ರಶಾಂತನೇ ಕೇನಂದುಲ್ಲೇರು ಈರ್ನ ಓಲು ಬೆಳ್ತಂಗಡಿಯಾಕೇನಂದುಲ್ಲೇರು ಸತೀಶಣ್ಣ ಬಲೆ ಸತೀಶಣ್ಣ ಈರು ದೂರ ಪೋಯ್ನಿ ಮಿಯಾರ ಬದಿತ್ತಾರ ಸತೀಶಣ್ಣ ಹಾಯ್ ಬಲೆ ಹೇಮಕ್ಕ ಇರೇನು ಕೇಂಡೇರಿ ಸತೀಶಣ್ಣ ಹೇಮಕ್ಕ ಐತು ಬಡ್ತು ಮುಟ್ಟ ಎತ್ತೇರು ಅರ್ನ ಬಾಲೆಯ್ಯನ ಬೇಲೆ ಮಲ್ತು ಬಾಡಿ ಎಂದು ಅವ್ರು ಬೇಲೆ ಬೋಯ್ರು ಚಂದ್ರಾವತಿ ಅಕ್ಕ ಅವು ದೋಸೆ ಅರಿಪ್ಪು ಸೊಸೈಟಿದ ಕರಿತ ದಿಪ್ಪು ದಾದಾ ಚಂದ್ರಾವತಿ ಅಕ್ಕ ಅವು ದೋಸೆ ಆದಿಪ್ಪು ಸೊಸೈಟಿದ ಅರಿತ ಆದಿಪ್ಪು ದೋಸೆ ಏನೈಕಾರು ದೋಸೆ ಬನ್ನಿ ಸೊಸೈಟಿದ ಅರಿತ ದೋಸೆ ಆದಿಪ್ಪು ಅಂದ ಚಂದ್ರಾವತಿ ಅಕ್ಕ ಶಿವರಾಮನ್ನ ಹಾಯ್ ಸೂಪರ್ ಬಂದ್ರೆ ಓಕೆ ಶಿವರಾಮ್ ಬ್ರದರ್ ಹೇಗಿದ್ದೀರಿ ಎಂಚೋಲ್ಲರಿ ಕನ್ನಡನೇ ತುಳುವೆ ಗೊತ್ತುಜ್ಜಿ ಪಾತೆರ್ಲೆ ಕಿರಣನ್ನ ದಾದನ ಮೆಸೇಜ್ ಡಿಲೀಟ್ ಮಾಡ್ತೇರು ಕಿರಣನ್ನೇ ಚಿಕನ್ಗೆ ಕಿರಣನ್ನ ನಿಮ್ಗೆ ಚಿಕನ್ನವಾ ಓಕೆ ಚಿಕನ್ನ ಚಂದ್ರಾವತಿ ಅಕ್ಕ ಅತ್ತಪ್ಪ ಬಂಟ್ವಾಳ ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕನ ಊರ್ಕೇನಿ ಪ್ರಶಾಂತನ ಆರ್ನ ಊರು ಬಂಟ್ವಾಳಗೆ ಅಲ್ಲೇ ಪನೊಂದುಲ್ಲೇರು ಹಾಯ್ ಹೇಮಕ್ಕ ಪೋದಾಂಡಿ ಸತೀಶ್ ನೀರು ಬರ್ನ ಇರೇನು ಲೆತ್ತೇರು ಮಾರ ಕೆಲವು
ಯಾನ್ ಪಂಡಾರ ಸತೀಶನ್ನೆ ಮೀತಿಜೇರಿಗೆ ಮೀಯರ ಪೋತೆರು ಪಂಡೆ ಮುದ್ದಾಡಿ ಸತೀಶನ್ನೆ ದಾದಾ ಸ್ಪೆಷಲ್ ಅಕ್ಕ ಮೀನು ಸ್ಪೆಷಲ್ ಮೀನ್ ಇರೇದದೆ ಅನ್ನ ಸತೀಶನ್ನಾಗ ದಾದಾ ಸ್ಪೆಷಲ್ ಉಂಡಿನಿ ಪ್ರಶಾಂತ್ ಬ್ರದರ್ ಅಂದೆ ಓಕೆ ಅಕ್ಕ ಪನೊಂದುಲ್ಲೆ ರಂದಂದರ್ ಬಂಟ್ವಾಳ ಚಂದ್ರಾತಿ ಅಕ್ಕ ಮೇರು ದೂರ ಓದ್ತೀರಿ ರಕ್ಷಿತಾ ಅಕ್ಕ ದೂರ ಓದ್ತೇರು ರಕ್ಷಿತಕ್ಕ ದೂರ ಬತ್ತೀರಿ ಸುದ್ದಿಲಿ ಜಾರಿನ ಸತೀಶಣ್ಣ ಕೋರಿಗ ಇನ್ ಸತೀಶಣ್ಣ ಇಲ್ಲ ಓಪನಡ್ಡೆ ಅರಣಿಲ ಬೋಂಡ ಸತೀಶಣ್ಣ ಬರೋಡ ಏನಿತ್ತೆ ಕೋರಿಗ್ ಕೋರಿಗಿದ ಎಂಗ್ ಬೋಪುನಿದೆ ಬಡಾಪುಂಡಿ ಕೋರಿಂಡತ್ತೆ ಬರೋಡನ್ ಎಂಗ್ ಜೋರ್ ಬಡಾಪುಂಡು ಎಂಗ್ ಕೋರಿ ಮೀನ್ ಪಂಡ ಬೇಗ ಬಡಾಪುನು ಮಾರೆ ಮೊಬೈಲ್ ಹಾಕೋ ಚಿಪ್ಪಾಡು ಕೋರಿ ಮೀನು ಪಂಡದೆ ಮೊಬೈಲ್ ಜನ ಕಲ್ಪುರ್ ಚೆನ್ನ ಉಮೇಶ್ ಅಣ್ಣೆ ಓಲ್ಲೇರು ಪನಂದಲೇರು ಕಿಶೋರ್ ಅಣ್ಣೆ ಉಮೇಶ್ ಅಣ್ಣೆ ಬೈದಿಜೇರಿ ಉಮೇಶ್ ಅಣ್ಣೆ ಹೇಮಕ್ಕನ ಇಲ್ಲಾಡುಲ್ಲೇರು ಓ ಮಿಷನ್ನಿ ಉಮೇಶ್ ಅಣ್ಣನ ಗೊತ್ತು ಯಾರು ಉಮೇಶ್ ಅಣ್ಣೆ ಮಂಡೇರು ಪ್ರಶಾಂತ್ ಅನ್ನೆ ಎನ್ನ ಸಬ್ಸ್ಕ್ರೈಬ್ ಐವ ಆತಿಜ್ಜಿ ಇಜ್ಜಂಡ ಯಾನ್ಲ ಲೈವ್ ಬತ್ತದ್ವೆ ಮಾರೆ ಅನ್ನ ಬಲ್ಲೆ ಪ್ರಶಾಂತ್ ಬ್ರದರ್ ಆಯ್ನ ಆತ್ ಬೇಗ ಒಂಜಿ ಏರ್ಪುರ ಲೈವ್ಡ್ಲ ಪ್ರಶಾಂತ್ ಪೂಜಾರಿ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಯಾರೆಗ್ಲ ಒಂಜಿ ಸಪೋರ್ಟ್ ಮಲ್ಪುಲೆ ಯಾರ್ನ ಚಾನೆಲ್ ಉಂಡು ಪ್ರಶಾಂತನ ಚಾನೆಲ್ ಉಂಡು ಈರ್ ಲಾಂಗ್ ವೀಡಿಯೋ ಪಾಡ್ಲೆ ಗ್ಯಾರಂಟಿ ಆಪುಂಡು ಇರೆಗ್ ಬೊಕ್ಕ ಉಂದು ಖಾಲಿ ಶಾರ್ಟ್ ವಿಡಿಯೋ ದಾಲ ಆಪುಜಿ ವರ್ಕೌಟ್ ಆಪುಜಿ ಚಂದ್ರಾವತಿ ಅಕ್ಕ ಉಲ್ಲೆಲ್ ಪನೊಂದುಲ್ಲೆರ್ ಉಲ್ಲೆರಾ ಓಕೆ ಆರ್ ದೂರ ಪೋತೆರ್ ಗೊತ್ತುಜ್ಜಿ ಬೊಡ್ಚಿ ಬರಿತಾ ಇಲ್ಲ ದಗುಲು ಕೊರ್ತೀನಿ ಕಾಯ್ ಪೊಕ್ಕು ಯಾನಿ ತೀರ್ನ ಇಲ್ಲಾಡೆ ಬರೋಡುಂದು ಎನ್ನಿ ಮಾರೆ ಬರಿತೆಲ್ಲ ದಗುಲು ಕೊರ್ತುನ ಒಡೆ ಪೋಪಿಲ ಕಲೇಜ್ ಬೊಡ್ಚಿ ಮಾರೆ ರಡ್ಡು ತುಂಡುಲ ಬೊಡ್ಚಿ ಎಂಕ್ ಬರಿತೆಲ್ಲ ದಗುಲು ಯಾನ್ ಸತೀಶಣ್ಣನ ಇಲ್ಲಾಂಡ ಪೋಪಿದ ಬರಿತೆಲ್ಲ ದಗುಲು ಕೊರ್ತೀನಿ ಎಂಕ್ ನಿವ್ನಾಸ ಇಜ್ಜಾಂದ್ ಮಾರೆ ಕೆಲವು ಜನ ಕೇಂಡೆ ಸತೀಶ್ ಅಣ್ಣ ಒನಸುಗ್ ಬರೋಡ ಅಂದ್ ಏರ್ಲ ಒಂಜಿ ಸಮ ಕಟ್ಟು ಬಲ್ಲೆಂದು ಏರ್ಲ ಬಂಡಿಜಾರ್ ಎಂಚಿನ ಕಾರಣ ಕೊರೊಂದುಲ್ಲೇರು ಈರ್ ಬರಿತೆಲ್ಲ ದಗುಲು ಕೊರ್ತುಂದು ಮಾರೆ ಕೆಲವು ಪಂಡೇರು ಮುಗ್ಗಿನ ಕೆಲವು ಜನ ಪಾರ್ಸೆಲ್ ಮಲ್ಪೆ ಅಂಡೆರ್ ದಾದ ಮಲ್ಪುಂಡು ಪನ್ಪೆ ಬೊಕ್ಕ ಒಂಜಿ ದಿನ ಈರ್ ಒಂಜಿ ದಿನ ಪನ ಯಾನ್ ಅಪ ಬಡಾವಡ್ ಸೈಪೆನಂದ್ ಮಾರೆ ಈರ್ ಪನ್ನಗ ಯಾನ್ ಬಡಾವಡ್ ಸೈಪೆ ಕಂಟ್ರೋಲ್ ಬಡಾವ್ ಏತ್ ದಿನ ಅಂದ್ ಕುಲ್ಲುಲು ಯಾರು ಒಂಜಿ ದಿನ ಏಪ ಮನ್ಪೆರ್ ಇಂದೆರೆ ಗೊತ್ತು ಅಲ್ಲೇ ಬಡಾವ್ ಕಂಟ್ರೋಲ್ ಮನ್ಪುಲ ಬಡಾವ್ ಕಂಟ್ರೋಲ್ ಮನ್ಪುಲ ಎಂಕ್ ಬಡ ಆಪುಂಡು ಮಾರೆ ಏರ್ಲ ಪನ್ಪಿಜೆರ್ ಒನಸುಗ್ ಒನಸಂಡೆ ಕೇಳ್ನೆ ಎಜನ್ ರಡ್ಡು ತುಂಡು ತೀಯರ ಪನ್ಕ ಬೊಡ್ಚಿನನ ಬರಿತೆಲ್ಲ ದಗುಲು ಕೊರ್ತುನು ಯಾನ್ ಪೋದು ಮಾರೆ ಕುಡ ತಿಂದುದವೆನ್ ಬೊಕ್ಕ ಎಂಕ್ ಬಂಜಿ ಬೇನೆ ಏರುಲ್ಲೇರು ಬರಿತೆಲ್ಲದ ಕೋರಿನೆ ಪುಜಂಕುದೆರ್ ಆಕೆನೊಂದುಲ್ಲೆರ್ ಅಂದ ಅವ್ಲ ಆದಿಪ್ಪಿ ಕಿಶೋರನ್ನ ಬರಿತೆಲ್ಲದ ಕೋರಿನೆ ಪುಜಂಕದ್ಲ ಪಂದಿಪ್ಪುಡ ಬರಿತೆಲ್ಲ ದಗುಲು ಕೊರ್ತೀನಿ ಇಂದ್ ಪಂಡ್ರ ಆಪುಜಿತ್ತೆ ಪುರ ಈರ್ ಬೊಕ್ಕ ಅಕ್ಕ ಯಾನ್ ಕಾರ್ಕಳ ಬತ್ತುದು ಇತ್ ತಿನ್ಪರ್ ಯಾನ್ ಈರ್ನ ಬಡಾವ್ಗ್ ಅಣ್ಣ ಗೆತ್ತು ಕೊರ್ಪೆ ಪನೊಂದುಲ್ಲೇರ್ ಓ ಅಂಚಾನ ಓಕೆ ಬೆತ್ತು ಕೊರ್ಪೆ ಮನಸ್ಸು ಬಾರಿ ಎಡ್ಡೆ ಯಾರ್ನ ಓ ಎಲ್ಲ ಬರ್ಪಾರ ಪ್ರಶಾಂತ್ ಅಣ್ಣ ಎಲ್ಲ ತಿನ್ಕನಂದತೆ ಇನಿ ಎಂದಿನ ಬಡ ಕುಲ್ಲು ಬೆ ಎಲ್ಲ ಅದೆಲ್ಲ ಕಾರ್ಲಾಡ್ ದೆತ್ತು ಕೊರ್ಪಾರ್ಡ ಎಲ್ಲ ಬರ್ಪೆನ್ ಕಾರ್ಲಾಗ್ ದಾಲ ದೆತ್ತು ಕೊರ್ಪಾರ ಪ್ರಶಾಂತ್ ಅಣ್ಣ ಎಲ್ಲ ಬರೋಡ ಎಂಕ್ಲೆನ ಇಲ್ಲಾಗ್ ಬಲ್ಲೆ ಅಣ್ಣ ಆವೋ ಅಣ್ಣ ಮೀಟ್ ಆವೊಡು ಪನೊಂದುಲ್ಲೇರ್ ಚಂದ್ರತಕ ಎಂಕ್ಲೆನ ಇಲ್ಲಾಗ್ ಬಲ್ಲೆ ಅನ್ನ ಅಂಡ ತರಕಾರಿ ಓ ಬೊಡ್ಚಿ ಚಂದ್ರಾತಿ ಅಕ್ಕ ಎಂಕ್ ತರಕಾರಿ ಬೊಡ್ಚ ಅಂದಿ ಚಂದ್ರಾತಿ ಅಕ್ಕ ಬರ್ರ ಬಂಡೆ ಅಂಡ ತರಕಾರಿಗೆ ದಾದ ಮಲ್ಪುನು ಬರ್ಕ ಮಾಂತಿರ್ನಿಲ್ಲಗ ಬರ್ಕ ಅಕ್ಕ ಅಣ್ಣ ಅವರ ಮೀಟ್ ಆವೊಡು ಪನೊಂದುಲ್ಲೇರ್ ಪ್ರಶಾಂತ್ ಅಣ್ಣೆ ಓಕೆ ಜೋಡು ಕಟ್ಟೆ ಬಲೆ ಪನೊಂದುಲ್ಲೇರ್ ಓ ಜೋಡು ಕಟ್ಟೆ ಇರ್ಕ ಐತಾಳ್ಡ ಉಲ್ಲಾರ್ ಇರ್ ಕಾರ್ಲದಾರೆನ ಈರ್ ಬೊಕ ಮುರಾರಿ ಮಂಡಾರ್ ಮಣಿಪಾಲ ಉಡುಪಿಡ್ ಓಲ ಪಂಡಾರ್ ಮಾರ್ರೆ ಇತ್ತೆ ಅನ್ಪೇರ್ ಜೋಡು ಕಟ್ಟೆಗ್ ಬರ್ರ ಅಂದ್ ಎಂಚಿನ ಕತೆನ ಗೊತ್ತುಜಿ ಮಾರೆ ಜೋಡು ಕಟ್ಟೆಗ್ ಬಲ್ಲೆ ಇತ್ತೆ ಅವಂದಿ ಇತ್ತೆ ಬರ್ಪುಜಿ ಪ್ರಶಾಂತ್ ಅಣ್ಣ ಜೋಡು ಕಟ್ಟೆಗ್ ಅಲ್ಪ ಏರ್ಲೆಪ್ಪರ್ ಜನ ಎಪಿರ ಐಟೆ ಎನ್ನ ವನಸ ಆತುಜಿ ಪನೊಂದುಲ್ಲೆ ಚಂದ್ರಾವತಿ ಅಕ್ಕ ತರಕಾರಿ ದಾದೆ ಚಂದ್ರಾವತಿ ಅಕ್ಕ
ಸತೀಶನ್ನೆ ಬಲೆ ಯಾನ್ ಇತ್ತೆ ಕೊನಪ್ಪೆ ಕೋರಿ ಸುಕ್ಕ ಮಲ್ಪುಗ ಅಂಚಂಡಾವಿ ಸತೀಶನ್ನ ಪಂಡಿತ ಪಿದಾಡ್ ಬ್ಯಾನ್ ಮನಸ್ಸು ಬಾರಿ ದೊಡ್ಡ ಸತೀಶನ್ನ ಏರ ಮನಸ್ಸು ಮೈದಾನ ಇತ್ತೆ ಪಿದಾಡ್ ಬಾವೆ ಸತೀಶನ್ನ ಅಂಜೆ ಏತ್ ಕೆಜಿ ಕನಪ್ಪರ್ ಎನ್ನ ಚಿಕ್ಕನ ಊರು ಸೋ ಜೋಡ್ಕಟ್ಟೆ ಇರ ಚಿಕ್ಕನ ಊರಾ ಓಕೆ ಓಕೆ ಅಂಚಣ್ಣ ಜೋಡ್ಕಟ್ಟೆಗೆ ಬರ್ಕ ಎಲ್ಲ ಬರ್ಕ ಎಲ್ಲ ಬಲ್ಲೆವೆ ಇಬ್ಬಿರು ಮಾತಿರ್ನಿಲ್ಲ ಪ್ರಶಾಂತನ್ನ ಎಲ್ಲ ಬರ್ಪ ಎಲ್ಲ ಅತ್ತೆ ಮಾತರ್ನಿಲ್ಲಾಗ್ಲ ಎಲ್ಲ ಇಂಚಿನಿಗೆ ಆರ್ನ ಮನಸ್ಸು ಎಡ್ಡೆ ಅಂದಂದಿ ಕಿಶೋರನ್ ಆರ್ನ ಮನಸ್ಸು ಎಡ್ಡೆ ಏತ್ ಬೋರ್ಡ್ ಇರೇಗ ಬಂದ್ರೆ ಸತೀಶನ್ನ ಏತ್ ಬೋರ್ಡ್ ಅವಿಯ ಏತಂದು ಅನ್ಪುನು ಏತ್ ನಿಗ್ಲೂರ ಬರ್ಪಾರ ಎಂಕ್ಲೊಂಜಿ 4 ಜನ ಅಲ್ಲ ಸತೀಶನ್ನ 4 ಜನ ಕೊಂಜಿ ಏತ್ ಬೋಡವು ರಡ್ಡಿಗ್ಲ ಲೆಕ್ಕಲ 4 8 ಒಂಜಿ ಎಡ್ಮ ಕೆಜಿ ಬೋಡು ಸತೀಶನ್ನ ಎಂಕಲ್ 4 ಜನ ಬರ್ಪ ಒಂಜಿ 2 ಕೆಜಿ ಲೆಕ್ಕ ಒಂಜಿ ಎಡ್ಮ ಕೆಜಿ ಅವು ಬೊಕ್ಕ ಈರ್ಲ ನಮ್ಮಲ್ಲರತ್ತೆ ನಿಗ್ಲೆ ಕೊಂಜಿ ಏತ್ ಬೋಡು ಒಂಜಿ ನಿಗ್ಲ ಒಂಜಿ ಲೆಕ್ಕ ವಾಡಿ ಎಂಕಲ್ನ ಲೆಕ್ಕ ಪಂಡೆ 4 ಜನ ಕೊಂಜಿ ಎಡ್ಮ ಕೆಜಿ ಬೊಕ್ಕ ನಿಗ್ಲ ಈರ್ನಲ ಅಮ್ಮನಲ ಈರೊಂಜಿ ಲೆಕ್ಕ ವಾಡ್ಲಿ ಚಂದ್ರಾತಿ ಅಕ್ಕ ಜಾಲ್ಡ್ ಕೋರಿ ಉಂಡು ಅವೆನ್ ತೂಪಿನಿ ಉನ್ಪಿನಿ ಚೆಕ್ಕ ಅವ್ವಾ ಬಂದಿ ಚಂದ್ರಾತಿ ಅಕ್ಕ ತೂಪಿನಿ ಉನ್ಪಿನಿ ಅವ್ವ ಆಪುಜಿ ಚಂದ್ರಾತಿ ಅಕ್ಕ ನಡ್ದಂಚ ಆಪುಜಿ ರೇಡ್ದ ಆಪುಂಡದಾನೆ ನಡ್ದ ಆಪುಜಿ ಸತೀಶನೆ ಕಲಿ ಬೋಡೆ ಕಲಿ ಬೊರ್ಚಿ ಕಲಿಯ ಬರ್ಪುಜಿ ಸತೀಶನ ಅವು ಬೊರ್ಚಿ ನೋ ಕಲಿ ನೋ ಡ್ರಿಂಕ್ಸ್ ಬೊಕ್ಕ ಉಂದು ಪೂರ ಬರ್ಪೆನ್ ಏನೇ ಗೊತ್ತುಂಡೆ ಬೊಕ್ಕ ಐಕ್ ಪೂರ ಏನ ಪನ್ಪೆರ್ ಸ್ಪ್ರೈಟ್ ಮಿರಿಂಡಾ ಕೊಕ್ಕ ಕೋಲಾ ಅವು ಪೂರ ಓಕೆ ಬೊಕ್ಕ ಕಲಿ ನೋ ಸಮ್ಮನ ಉಂಡಕ ಏನಂದ್ರೆ ಕಿಶೋರನ್ನ ಈರ್ಲ ಬಲ್ಲೆ ಈರೆಗೊಂಜಿ ಎತ್ 15 ಬೋಡಿ 15ಗೆ 62 15 ಬೋಡಿಗೆ ಕಿಶೋರನ್ನ ಎಲ್ಲ ಬರ್ಪುನಂಡ 15ಗೆ ಕ್ರಾಸ್ ಟಾಕ ಬತ್ತೇರಿ ಬಲೆ ಕ್ರಾಸ್ ಟಾಕ ಎಂಚಲ್ಲರ್ ಒನಸಂಡ ಕ್ರಾಸ್ ಟಾಕ ದಾದ ಸ್ಪೆಷಲ್ ಇರೆಗ್ ಕ್ರಾಸ್ ಟಾಕನ ಇಲ್ಲಾಡ್ದಲ್ಲ ಗಮ್ಮತ್ ಇಪ್ಪೊಡಿನಿ ಸಂಡೆ ಅತ್ತ 6 ಡೆಪೋಂಡ ಅದೆಲ್ಲ ಇಪ್ಪು ಗಮ್ಮತ್ತಿನಿ ಒನಸ್ಗ್ ಕ್ರಾಸ್ ಟಾಕ ದಾದ ಸ್ಪೆಷಲ್ ಎಂಕ್ ಬಡಾಪುಂಡು ಮಾರೆ ಒನಸಾತ್ ಜೆನ್ನ ಪ್ರಶಾಂತ್ ಅನ್ನೆ ಕ್ರಾಸ್ ಟಾಕ ಬತ್ತೇರ ನಂದಂದ್ ಕ್ರಾಸ್ ಟಾಕ ಬತ್ತೇರು ಆರ್ನ ಪುದಾರ್ ಮುರಣ್ ನೆನ್ಪಾತಿ ನೆನ್ಪೆ ದಿವಂದಿತ್ತೆ ರಕ್ಷಿತಕ್ಕಲ ಬತ್ತೇರು ರಕ್ಷಿತಕ್ಕ ಹಾಯ್ ಎಂಚೋಲ ರಕ್ಷಿತಕ್ಕ ಬಲೆ ಪಾತೆರ್ಲ ಎಂಚೋಲ ಒನಸಂಡ ದಾದ ಸ್ಪೆಷಲ್ ಇನಿ ಯಾನ್ಲ ಉರ್ಲೆ ಅಂದಂದ್ ಈರ್ಲ ಉಲ್ಲಾರ ಲೈಕ್ ಕೊರನಗಲ್ ಪೂರ ಲೈಕ್ ಕೊರ್ಲೆ ಹಾಯ್ ಪ್ರಶಾಂತ್ ಪನೊಂದುಲ್ಲೆರ್ ಕ್ರಾಸ್ ಟಾಕ ಪ್ರಶಾಂತ್ ಅನ್ನ ಇರೆಗ್ ಹಾಯ್ ಪನೊಂದುಲ್ಲೆರ್ ಕ್ರಾಸ್ ಟಾಕ ಚಂದ್ರಾತಿ ಅಕ್ಕ ಪದಂಗಿ ಬಟಾಟೆ ಬೀಜ ಅವು ಬೊರ್ಚಿ ನೋ ಬೋಡ್ ಇಪ್ಪಾಡು ಚಂದ್ರಾತಿ ಅಕ್ಕವೆ ಪದಂಗಿ ಬಟಾಟೆ ದಾಲ್ ಇಪ್ಪುಜಿ ಅವ್ಲು ಐಕ್ಲಗ ತಿಪ್ಪುಜಿ ಪದಂಗಿ ಬಟಾಟೆ ಬೀಜಗಳ ತಿಪ್ಪುಜಿ ಬೋಡ್ ಅವು ಬೋಡ್ ಇಪ್ಪಡು ಸತೀಶನ್ನೆ ಎನ್ನ ಬಾಲೆ ಪಂಡೆ ಬೊಡ್ಚಿಗೆ ಬರ್ಪುನು ಓ ಚೆಕ್ಕ ಆಯ್ಜಿ ಅವು ನನ್ನ ಆಯ್ಜಿ ಆರ್ನ ಬಾಲೆ ಪಂಡಿ ಬೊಕ್ಕ ಆಯ್ಜಿ ಆಯ್ ಪಾತದು ಬೊಕ್ಕ ಎಂಗನ್ ತಿಂದು ಉಡುವೆ ಮಾರ್ರೆ ಆರ್ನ ಬಾಲೆ ಕ್ರಾಸ್ ಟಾಕ ಸೂಪರ್ ಪನೊಂದುಲ್ಲೆರ್ ಓಕೆ ಥ್ಯಾಂಕ್ ಯು ಕ್ರಾಸ್ ಟಾಕ ನಮ್ಮ ಬಿಗ್ ಬಾಸ್ ರಕ್ಷಿತಾ ಬತ್ತೇರ್ ಎಂದಂದು ಬಿಗ್ ಬಾಸ್ ರಕ್ಷಿತಾ ಬತ್ತೇರ್ ಕಿಶೋರನ್ನೆ ನಮಸ್ತೆ ಯಾನ್ ಬರ್ಪುಜಪ್ಪ ಬಲೆ ಕಿಶೋರನ್ನ ಬಲೆ ಕ್ರಾಸ್ ಟಾಕ ಬಲೆ ಪನೊಂದುಲ್ಲೆರ್ ಕ್ರಾಸ್ ಟಾಕನ ಇಲ್ಲಾಡ್ ದಾದಂಡು ಸ್ಪೆಷಲ್ ದಾದ ವೆಜ್ ಅಂಡ ಬೊರ್ಚಿ ನಾನ್ ವೆಜ್ ಇತ್ತಿನ ಬಲ್ಲೆ ಕ್ರಾಸ್ ಟಾಕವೇ ನಾನ್ ವೆಜ್ ಗಂಡ ನಮ್ಮ ರೆಡಿ ಇಲ್ಲ ಬೊಕ್ಕ ವೆಜ್ಜಿಗೆ ಒಂಚೂರು ಪಿರಾನೆ ಕಿಶೋರನ್ನೆ ಅರೆಗ್ ಕೋರಿ ಕ್ರಾಸ್ ಟಾಕ ಕೋರಿಯ ಚಂದ್ರಾವತಿ ಅಕ್ಕ ತೆಲಿ ಪರ್ಪ ಚಂದ್ರಾವತಿ ಅಕ್ಕ ಕಲಿಕ್ ತೆಲಿ ಪಂಡ ಪರೊಲಿ ಪ್ರಶಾಂತ್ಗ್ ನೆನಪು ಉಂಡು ಪನೊಂದುಲ್ಲೆರ್ ಅಂದ್ ಕ್ರಾಸ್ ಟಾಕ ನೆನಪುಂಡು ರೈಲ್ ಬತ್ತುಂಡು ತೋಜುಂಡು ಮಾತೆರ್ಲ ಬತ್ತೇರ್ ರೈಲ್ ಪೋದಾತುಂಡೆ ಕಾಡು ಕಿಶೋರನ ರೈಲ್ ಪೋದಾತುಂಡು ಏಮಕ್ಕ ಇಜ್ಜಿ ಸುದ್ದಿಲೆಜ್ಜಿ ಏಮಕ್ಕನ ರೈಲ್ ಇಲ್ಲಾಡ್ ಉಂತದೆರ್ ವನಸ ಆಂಡಿಯ ಪನೊಂದುಲ್ಲೆರ್ ರಕ್ಷಿತಕ್ಕ ದಾದ ಸ್ಪೆಷಲ್ ಇರೆಗ್
ನೆನಪು ಇಪ್ಪುಂಡು ಕ್ರಾಸ್ಟ್ ಅಕ್ಕ ಅಕ್ಕ ಈರ್ನ ಮಾತ ವಿಡಿಯೋ ಲೈಕ್ ಮಲ್ತದೆ ಅಕ್ಕ ಪನಂದ್ರೆ ಕ್ರಾಸ್ಟ್ ಅಕ್ಕ ಪ್ರಶಾಂತನೇ ಪಂದಲ್ಲರು ನೆನಪು ಇಪ್ಪುಂಡು ಕ್ರಾಸ್ಟ್ ಅಕ್ಕ ಅಕ್ಕ ಈರ್ನ ಮಾತ್ರ ವಿಡಿಯೋಗು ಈರ್ನ ಮಾತ ವಿಡಿಯೋಗು ಲೈಕ್ ಮಲ್ತದೆ ಅಕ್ಕ ಪನಂದಲ್ಲೇರು ಪ್ರಶಾಂತ್ ಕಮೆಂಟ್ ದಾಯಿ ಪನಂದಲ್ಲೇರು ಕಮೆಂಟ್ ದಾಯಿ ಇಜ್ಜಿ ಪನಂದ್ರೆ ಪ್ರಶಾಂತ್ ಬ್ರದರ್ ಕ್ರಾಸ್ಟ್ ಅಕ್ಕ ನೀಡಿಯೋ ಕಮೆಂಟ್ ಪಾಡ್ದಿಜಾರ ಇರ್ರೆ ಕಮೆಂಟ್ ದಾಯಿ ಪಾಡ್ದಿಜಾರು ಪನಂದಲ್ಲೇರು ಇಜ್ಜಿ ದಾನ ಇಜ್ಜಿ ಕೇನಂದಲ್ಲೇರು ಕ್ರಾಸ್ಟ್ ಅಕ್ಕ ಸತೀಶ್ ಅನ್ನೆ ಹಾಯ್ ದೇವೇರೆ ರಕ್ಷಿತಾ ಪನಂದಲ್ಲೇರು ಓ ಅವಂಡ ಬರ್ಪೆ ಕ್ರಾಸ್ಟ್ ಅಕ್ಕನ್ ಎಂಕ್ ಮಸ್ತ್ ಇಷ್ಟ ಎಂಕ್ ನೆನ್ಪೆ ಆಪುಜಿ ಮಾರೆ ಕ್ರಾಸ್ಟ್ ಅಕ್ಕ ಪನ್ನೆಟ ನೆನ್ಪಾಂಡ್ ಪ್ರಶಾಂತ್ ಅನ್ನ ಬ್ಲೂ ಕೊರಿಯಾವೆ ಕೊರಿಯ ಕ್ರಾಸ್ಟ್ ಅಕ್ಕ ಬ್ಲೂ ಕೊರಿಯಾರೆಗ್ ಅರೆಗ್ ಕೊರ್ಲೆ ಬ್ಲೂ ಕೊರಿಯನ್ ಪ್ರಶಾಂತ್ ಅನ್ನ ಕ್ರಾಸ್ಟ್ ಅಕ್ಕ ಎಂಕ್ ಇಜ್ಜ ಪೋರ್ಕ್ ಪನ ಉಂಡು ಕ್ರಾಸ್ಟ್ ಅಕ್ಕ ಕೊರ್ಪೆರ್ ಎಂಕ್ಲ ಯಾನ್ಲ ಪೋಪೆತ್ತೆ ಕ್ರಾಸ್ಟ್ ಅಕ್ಕನ ಇಲ್ಲಾಗ್ ಪೋರ್ಕ್ ಬೊಕ್ಕಾರ್ ಕಾಲ್ಯಾಂಡ ಕನಪೆರ್ ಬೊಕ್ಕ ಕಲಿಬೋಡು ಪನಂದಲ್ಲೇರು ಕಲಿಬೊಡ್ಚಿ ಕಲಿತಾರ್ ಬೈಜೆರ್ ಹಾಯ್ ಸತೀಶ್ ಅನ್ನ ಎಂಚೊಲ್ಲಾರ್ ಕೇನಂದುಲ್ಲೇರು ಸತೀಶ್ ಅನ್ನ ರಕ್ಷಿತಕ್ಕ ಕೇನಂದುಲ್ಲೇರು ಎಂಚೊಲ್ಲಾರ್ ಕೇನಂದುಲ್ಲೇರು ಭಲೆ ಪ್ರಶಾಂತ್ ಪನಂದುಲ್ಲೇರು ಕ್ರಾಸ್ಟ್ ಅಕ್ಕ ರಕ್ಷಿತಕ್ಕ ಸ್ಪೆಷಲ್ ಮೀನಿಯೇ ಪನಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಆಲ್ ಬಿಗ್ ಬಾಸ್ ಪೋಡಿತ್ತಲ್ ಪನಂದ್ರ ಬಿಗ್ ಬಾಸ್ ಪೋಡಿತೇರ್ಗೆ ಪನಂದುಲ್ಲೇರು ಸತೀಶ್ ಅನ್ನೆ ಸೂಪರ್ ಮೆಗ್ದಿ ಪನಂದುಲ್ಲೇರು ಕ್ರಾಸ್ಟ್ ಅಕ್ಕ ಥ್ಯಾಂಕ್ ಯು ಸಪೋರ್ಟಿಂಗ್ ಮೆಸೇಜ್ ಚಂದ್ರಾವತಿ ಅಕ್ಕ ಎಸ್ ಈ ಏನ ಪಂಡೇರು ಚಂದ್ರಾವತಿ ಅಕ್ಕ ಥ್ಯಾಂಕ್ ಯು ಅದಾದ ಬಾತುಕೊಳ್ಳಿಯ ಕಲಿ ಪುಲಿ ಪನಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಮೀನು ಎಂಗ ತೋಜಿ ಮಾರೆ ಕ್ರಾಸ್ಟ್ ಅಕ್ಕ ಇಜ್ಜೆರ ಕ್ರಾಸ್ಟ್ ಅಕ್ಕ ಪಾತೇರು ಜೇರು ಕ್ರಾಸ್ಟ್ ಅಕ್ಕನ ಇಲ್ಲಾಗ ಪಿದಾಡೋಡತ್ತ ಮಾರೆ ಸೂಪರ್ ಪನಂದುಲ್ಲೇರು ಕ್ರಾಸ್ಟ್ ಅಕ್ಕ ಥ್ಯಾಂಕ್ ಯು ಸತೀಶ್ ಅನ್ನೆ ರಕ್ಷಿತಾ ಡಿಜೆ ಬೋರ್ಡು ಆಂಡ ಪನ್ಲೆ ಅಣ್ಣ ಉಂದು ಲೈಕ್ ರಕ್ಷಿತಾ ಡಿಜೆ ಬೋರ್ಡು ಆಂಡ ಪನ್ಲೆ ಅಣ್ಣ ಉಂಡು ನನ್ಗೆ ಗೊತ್ತಾಯ್ತು ಎಂಕ್ ಅರ್ಥ ಆಯ್ಜಿ ಸತೀಶ್ ದಾದ ರಕ್ಷಿತಾ ಡಿಜೆ ಬೋರ್ಡು ಆಂಡ ಪನ್ಲೆ ಅಣ್ಣ ಉಂದು ಡಿಜೆ ಉಂಡ ಎರಡಾ ಅಂದೇ ಪನಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಥ್ಯಾಂಕ್ ಯು ಕೋರಿ ಮಂಡೆ ಮಾತ್ರ ಎಪ್ಪುನಂದು ಕೋರಿದ ಮಂಡೆ ಮಾತ್ರ ಕಟ ಬಿಡ್ದೇರು ಬೊಕ್ಕದ ಪೂರ ಕಚ್ಚಿಪ್ ಮಲ್ದೇರು ಚಂದ್ರಾವತಿ ಅಕ್ಕ ಬ್ಲೂ ಕೊರ್ಲೆ ಸಬ್ ಕೊರೋಡು ಕೊರ್ತೆ ಆ ರೀತಿ ಕಮೆಂಟ್ ಪಾಡೊಂದಿಜ್ಜೇರು ಕ್ರಾಸ್ಟ್ ಅಕ್ಕ ಅಂಚಾದ ಬರೋಂದಿಜ್ಜಿ ಬ್ಲೂ ಕೊರ್ತೆ ಪ್ರಶಾಂತನ್ನ ಉಲ್ಲಾರೆ ಪ್ರಶಾಂತನ್ನ ಒಂದು ಸಲ ಪ್ರಶಾಂತನ್ನ 2 ಸಲ ಪ್ರಶಾಂತನ್ನ 3 ಸಲ ಉಲ್ಲಾರೆ ಬ್ಲೂ ಕೊರ್ತೆ ಕಮೆಂಟ್ ಪಾಡ್ದಿಜಾರು ಆವು ಪನಂದುಲ್ಲೇರು ರಕ್ಷಿತಕ್ಕ ಬ್ಲೋ ಇಜ್ಜಿಂಡ ಚಾನೆಲ್ ವಿಚಿಟ್ ಎಂಚ ಮಲ್ಪುನಿ ಪನಂದುಲ್ಲೇರು ಅಂದ್ ಅರಿಜ್ಜೆರ ಅಂದ್ ಓಲ್ಲೇರು ಎಂಕ್ ಕೊರ್ಲೆ ಪನಂದುಲ್ಲೇರು ಯಾನ್ ಕೊರ್ಪೆ ಇರೆಗ್ಲ ಬ್ಲೂ ಕೊರಡಾ ಕ್ರಾಸ್ಟ್ ಅಕ್ಕ ಒಂದು ಚಾನೆಲ್ ಬ್ಲೂ ಕೊರಡಾ ಇರೆಗ್ ಸತೀಶ್ ಅನ್ನೆ ಎಂಕಲ್ನ ಡಿಜೆ ಉಂಡು ಪನ್ಲೆ ಪನ್ನಿ ಇರ್ನ ಡಿಜೆ ಉಂಡಾ ಓಕೆ ಪನ್ಕ ಸತೀಶ್ ಅನ್ನವೇ ಆರ್ ಪನ್ನಿ ಡಿಜೆ ಬೋರ್ಡ್ ಇತ್ತಂಡ ಆರ್ಡ ಪನೊಡ್ಗೆ ಪನ್ನಿ ಇರೆಗೊಂಜಿ ದಾದೈ ಅಂದಂದು ಯಾನ್ ದಾದೈ ಎಂಕ್ ದಾದೈ ಅತಿ ಅಂದ್ ರಕ್ಷಿತ್ ಅಕ್ಕ ಅವು ದಾದ ಮಲ್ಪುನಿ ಪ್ರಾಯ ಅಂಡತೆ ಅಂಚ ಒಂಚೂರು ಗಡಿಬಿಡಿ ಆಪುಂಡು ಅರೆಗ್ ಕೊರಂಡ ಆರ್ ಕೊರ್ಪಿನಿ ಅರಿಜ್ಜೆರ ಅಂದಿ ಅಂಗ್ ಕೊರಿಯೆ ಮಂಡೆ ಸೈದಿಜ್ಜಿ ಮಂಡೆ ಜೀವಂಡತೆ ಜುವದ ಕೋರಿಯವ ಅತೆ ಓ ಅಂಚ ಕೊರ್ಪೆ ಕ್ರಾಸ್ಟ್ ಅಕ್ಕವೆ ಕ್ರಾಸ್ಟ್ ಅಕ್ಕ ಕೊರಿಯ ಬ್ಲೂ ಕೊರಿಯವೆ ಸತೀಶ್ ಅನ್ನೆ ಅಜ್ಜರೆಗ್ ಗೊತ್ತು ಆಪುಜಿ ಪಾಪ ಅಂದಿಯೇ
ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಕ್ರಾಸ್ಟ್ ಅಕ್ಕ ಅಂದಿ ಅಜ್ಜರೆ ಗೊತ್ತಾಗ್ದು ದಾದ ಅಲ್ಪನು ಪ್ರಾಯ ಉಂಡಾಯ್ತಾ ಜಿಂಜ ಪ್ರಾಯ ಹತ್ತಂಡ ಅಂದ್ ಅತ್ತೆ ಅಂದ ಅಂದಿಯೇ ರಕ್ಷಿತಕ್ಕ ನೂದೆಕ್ ಒಂಜಿ ಕಮ್ಮಿಂಡು ರಕ್ಷಿತಕ್ಕ ನೂದೆಕ್ ಒಂಜಿ ಕಮ್ಮಿಂಡು ಇತ್ತೆ ಒಂಜಿ ಆಂಡ ನೂದ ಆಪುಂಡು ಶತಕ ಶತಕ ಮುಟ್ಟ ಮುಟ್ಟ ಆತೆ ಅನಿತ್ತೆ ಓಕೆ ಬನಂದ್ಲೇರ್ ಥ್ಯಾಂಕ್ ಯು ಕ್ರಾಸ್ಟ್ ಅಕ್ಕ ರಕ್ಷಿತಕ್ಕ ಡಿಜೆ ಸತೀಶ್ ಅನ್ನೆ ಅಂದಂದೆ ಡಿಜೆ ಸತೀಶ್ ಅನ್ನೆ ಡಿಜೆ ಸತೀಶ್ ಅನ್ನೆ ನನ್ನ ಅಂಚನಿ ಪುದರ್ ಬಣ್ಣಂಡ್ ಅರ್ಥಂಡು ಮಣಿಪಂದ ಪೋಯ್ನಿ ಪ್ರಶಾಂತ್ ಅನ್ನೆ ಇದನ್ನು ಪನ್ಪರದ ಗುಡ್ ನೈಟ್ ಇಂದು ಎಸ್ ರಾಜಿ ತಾತ್ ರಕ್ಷಿತ ಅಂದಾರ ಪಂತನ್ ಅವು ಒಂಜಿ ಏಪ ಆಪುನಿ ಅವು ಒಂಜಿ ಆಪುಂಡಿಯೇ ಆಪುಂಡು ಪ್ರಶಾಂತನೇ ಬತ್ತೇರ ಪ್ರಶಾಂತನ ಇರೇ ಬ್ಲೂ ಕೊಡ್ತು ಇರೇನು ಎಕಾಡಿಂಜಿ ಕ್ರಾಸ್ಟಾಗ ಕೇನಂದುಲೇರು ದೂರ ಪೋಯ್ನಿ ಪ್ರಶಾಂತ್ ಬ್ರದರ್ ಗುಡ್ ನೈಟ್ ಬಾಯ್ ಪನಂದುಲೇರು ಇರ್ಪಿದನ್ಯ ಪ್ರಶಾಂತನ್ನ ಪಾತೇರ್ಲೆ ಇರೇ ಲೆಪ್ಪನಾಗ ಇರಿಜ್ಜಾರು ಮಾರ ಶೆಕ್ ದಾಂಡ್ ಪ್ರಶಾಂತ್ ಸಬ್ ಕೊರಿಯ ಪನಂದುಲೆ ಪ್ರಶಾಂತರ ಸಬ್ ಕೊರಿಯ ಪನಂದುಲೇರು ಕ್ರಾಸ್ಟಾಕ ಇರೇ ಸಬ್ ಕೊರಿಯರ್ಗೆ ತೂಲೆ ಚೆಕ್ ಮಾಡಿ ನೋಡ್ತಾ ಇರಿ ನೀವು ರಿಟರ್ನ್ ಕೊರ್ಲಿ ಪ್ರಾಯೋಡೇಲ್ ಇಂಚಾಂಡ ನನ್ನ ಎಂಚ ಈ ಪ್ರಾಯೋಡೆ ಇಂಚ ಅಂಡ ನನಂಚ ಎನ್ನ ಫ್ರೀ ಡಿಜೆ ರಕ್ಷಿತಕ್ಕನ ಮದಿಮೆಗೆ ಪ್ರಶಾಂತ ನನ್ನ ಫ್ರೀ ಡಿಜೆಗೆ ರಕ್ಷಿತಕ್ಕ ತುಲೆ ಇರ್ನ ಮದಿಮೆಗೆ ಪ್ರಶಾಂತ ನನ್ನ ಫ್ರೀ ಡಿಜೆ ಉಂಡ್ಗೆ ಓಕೆ ಯಾರು ಮದ್ಮೆ ಪನ್ಪೇರೆ ಗೊತ್ತುಜಿ ಮಾರ ಇರ್ ಡಿಜೆ ಫ್ರೀ ಪಂಡ ಮದ್ಮೆ ಪನ್ವೇರಾರು ಪಂಡಿಜೆಡ ಗೊತ್ತೇಜಿ ನಮಕ್ ಪಂಡೆರಡ ಗೊತ್ತಾವತ್ತೆ ಕ್ರಾಸ್ಟಾಕ ಥ್ಯಾಂಕ್ ಯು ಕ್ರಾಸ್ಟಾಕ ಎಂಕ್ ಯೂಟ್ಯೂಬರ್ ಆವರೆ ಇಷ್ಟ ಇಜ್ಜೆ ಇರೆಗ್ ಬೊಕ್ಕ ಭವ್ಯ ಅಕ್ಕ ಬೊಕ್ಕ ಅಣ್ಣಗು ಸಪೋರ್ಟ್ ಮಲ್ಪೆ ಓಯ್ ಮುರಾಣಿ ಪಂಡೇರ್ ಪ್ರಶಾಂತ್ ಬ್ರದರ್ ಎಂಕೊಂಜಿ ಮಲ್ಲ ಯೂಟ್ಯೂಬರ್ ಆವಡು ಇನಿ ಪನ್ಪೆರ ಎಂಕ್ ಯೂಟ್ಯೂಬ್ ಮಲ್ಪರ ಇಷ್ಟ ಇಜ್ಜಿ ಬನೊಂದುಲ್ಲೇರು ದಾದ ಅವಸ್ಥೆ ಮಾರೆ ಏಮಕ್ಕ ಬತ್ತೇರು ಅವಳು ಸತೀಶ್ ಅಣ್ಣ ಏಮಕ್ಕ ಬತ್ತೇರು ಕೂಬಾಡಂದೆ ಬತ್ತೇರು ಎಕಡೆ ಎಂಕ್ ನೆರಿಯರು ಮಾರೆ ಎಂದು ಬೋಡೆ ಎಂಕ್ ಲೈವ್ ಪಂಡೇರು ಮಾರೆ ಅರ್ನ ಬಾಲೆ ಕುಂಟು ಪೂರ ತೀರ್ತು ಒಯ್ತು ಬಾಡ್ದೆ ಗ್ಯಾರ್ ಪೂರ ಐತೆ ಪೂರ ಕರೆಕ್ಟ್ ಇತ್ತೆ ಬತ್ತೇರು ಕೂಬಾಡಂದೇ ಬತ್ತೇರು ಪ್ರಶಾಂತನೆ ಮುರಾಣಿ ಪಂಡೇರು ಮಾರೆ ಎಂಕ್ ಮಲ್ಲ ಯೂಟ್ಯೂಬರ್ ಆವಡು ಇನಿ ಪನ್ಪೇರು ಎಂಕ್ ಯೂಟ್ಯೂಬ್ ಮಲ್ಪರ ಇಷ್ಟ ಇಜ್ಜಿಂದು ಅಲ್ಲೇ ದಾಯಗೆ ಇಷ್ಟ ಇಜ್ಜಿಕೆ ಏನಂದುಲ್ಲೇರು ಕ್ರಾಸ್ಟ್ ಅಕ್ಕ ದಾಯ ಎಂದ ಪಲ್ಲೆ ಪ್ರಶಾಂತ್ ಅನ್ನ ದಾದ ಸಮಸ್ಯೆ ಅಂಡಿರೆಗ್ ದಾದ ಸಮಸ್ಯೆ ಅಂಡ್ ದಾಲ ಪರಿಹಾರ ಮಲ್ಪುಗ ದಾದ ಅಂದ್ ಪನ್ಲೆ ಹಾಯ್ ಹೇಮಕ್ಕ ಒಡೆಗ್ ಪೋತಾರ ಮಾರ್ರೆ ಪನಂದುಲ್ಲೇರು ಸತೀಶನ್ ಹೇಮಕ್ ಇರು ಒಡೆಗ್ ಪೋತಾರ ಮಾರ್ರೆ ಎಂದಕ್ಕೆ ಏನಂದುಲ್ಲೇರು ಸತೀಶನ್ನೆ ಅಣ್ಣ ಬಾಲೆ ದಾದ ಅಲ್ಪ ಹೇಮಕ್ಕ ಬಾಲೆಗೆ ನೆರೋಡ್ಚವೆ ಅಕ್ಕಡೆ ಗೊತ್ತಾಪ್ ಜತ್ತ ಎಲ್ಲೇ ಜೋಕ್ಲತ್ತ ಹೇಮಕ್ಕ ಎಂಕ್ ಮಂಗಳಾರತಿ ಇತ್ತು ಬೇಕನೆ ಇಂಚಿ ಪುರ ಮಂಗಳಾರತಿ ಬೊಲ್ಪುಗಿಜಿನ ಮಧ್ಯಾಹ್ನ ಆಪುನಿ ಈತ್ ಲೇಟ್ ಮಂಗಳಾರತಿ ಆಪುಜಿ ನೆಟೆ ಮಕ್ಕ ಎಂಗಳಲ್ಪ ಪುರ ಮಂಗಳಾರತಿ ಬೊಲ್ಪುಗ ಆಪುನಿ ಇಜಿನ ಮಧ್ಯಾಹ್ನ ಪೂರ ಆರತಿ ಮಲ್ಪೇರು ಬಯ್ಯಾಡ್ ಕಡಿಮೆ ಯೂಟ್ಯೂಬ್ ಆಸೆ ಮುಗ್ಗಿಂಡ ಪ್ರಶಾಂತ್ ಪನಂದುಲ್ಲೇರು అందుకే ಎರಡು ಮೂರು ದಿನ ಯೂಟ್ಯೂಬ್ ಆಸೆ ಮುಗ್ಗಿಂಡಿಗೆ ಕ್ರಾಸ್ಟ್ ಅಕ್ಕ ಹೇಮಕ್ಕ ಯಾನ್ ಇತ್ತೆ ಅನ್ನ ಇರು ಇಜ್ಜಾರು ಯಾನ್ ಇತ್ತೆ ಅನ್ನ ಸತೀಶ ಅನ್ನ ಇರು ಇಜ್ಜಾರು ಪನಂದುಲ್ಲೇರು ಹೇಮಕ್ಕ ಈ ಪನಂದುಲ್ಲೇರು ಹೇಮಕ್ಕ ಏರ್ ಮಂಗಳಾರತಿ ಮಲ್ತಿನಿ ಈರ್ಲ ಪಿರ ಮಂಗಳಾರತಿ ಮಲ್ಪಲೆತ್ತೆ ಪೋತು ಬಲೆ ಒನಸುಗ್ ಪೂರ ಪನಂದುಲ್ಲೇರು ಬರಿತೆಲದಾಗಲು ಕೋರಿ ಕೊಡ್ತೇರು ಮೇರ್ ಬಲೆ ಒನಸುಗ್ ಪನಂದುಲ್ಲೇರು ಯಾನು ಉನಸುಗ್ ಬರ್ಪೆ ಒನ್ನೆಕ್ ಬರಿತೆಲದಾಗಲು ಕೋರಿ ಕೊಡ್ತೀನಿ ಬೊಡ್ಚು ಇತ್ತೆ ಬಲೆ ಉನಸುಗ್ ಪನಂದುಲ್ಲೇರು ಸತೀಶ್ ಅನ್ನೆ ಕ್ರಾಸ್ಟ್ ಅಕ್ಕ ಸೂಪರ್ ಪನಂದುಲ್ಲೇರು ಥ್ಯಾಂಕ್ ಯು ಪ್ರಶಾಂತ್ ಅಣ್ಣಗ ಮಂಡೆ ಹೆಚ್ಚಾನ್ ಪೋಯರರು ಈಗ ಪೂರ ಅಂಚೆ ಬೊಕ್ಕ ಕೇಂದ್ರ ದಾದ ಅಂದ್ ಅನ್ಪುನ್ ಕ್ರಾಸ್ಟ್ ಅಕ್ಕ ಒನಸ ಆಂಡ ಇರ್ನ ಇತ್ತೆ ಎಂಚ ಎಂಗ್ಲಿತ್ತೆ ಪಿದಾಡೊಲ್ಯ ಅತ್ಪ ಪಂಡೈತೆ ಕಂದೋಡಿ ಹೇಮಕ್ಕ ಕಂದೋಡಿ ಬನೊಂದುಲ್ಲೇರು
ದಾದೆ ಕಂದೊಡಿ ಎಕಡೆ ಸರಿ ಇತ್ತಾರೆ ಮಕ್ಕ ಕಂಡುಡು ಕಂದೊಡಿ ಅನ್ನ ಕಂದೋಡಿ ಏರೆ ಮಕ್ಕ ಕಂದೋಡಿ ಹೇಮಕ್ಕ ಕಂದೋಡಿ ಏರಿಯೇ ಕಂದೋಡಿನ ಕಜಿಪ್ ಮಲ್ಪುಗನೆ ಕ್ರಾಶ್ ಟಾಕ ಒಣ ಸಾಂಡ್ಗೆ ಬಲೆ ಬಲೆ ಬನ್ನೊಂದುಲ್ಲೇರು ಪೋರ್ ಕುಂಡ ಕ್ರಾಶ್ ಟಾಕ ಬುಕ್ಕೀರ್ ನೆರಿಯಡ ಮರಿತೆ ಪಿದಾಡಲ್ಯಾ ಅಪ್ಪ ಎಂಗ್ಲಿತ್ತೆ ಪಿದಾಡುವ ಎಂಗ್ಲೊಂಜಿ 4 ಜನ ಬರ್ಪಾವೆ ಕ್ರಾಶ್ ಟಾಕ ಚೂರು ಉಂಡು ಬಾವೇರೆ ಪನಂದ್ರೆ ಎಂತ ಬಾವೇರೆ ಸತೀಶ್ ಅಣ್ಣ ನೀವು ಓ ಸತೀಶ್ ಬಾವ ಅದು ಚೂರೆಲ್ಲ ನಮ್ಗೆ ಆಗುದಿಲ್ಲ ಚೂರು ಬೇಡ ನಮ್ಗೆ ಯಾ ಪಂಡತೆ ಎಂಗ್ಲೊಂಜಿ 4 ಜನ ಬತ್ತನ್ನ ಒಂಜಿ 2 kg ಬೋಡ ಒಂದು ಕ್ರಾಶ್ ಟಾಕ್ ಆವು ಪನೊಂದುಲ್ಲೆರ್ ಓಕೆ ಓಕೆ ಮಸ್ತ್ ಥ್ಯಾಂಕ್ಸ್ ಇರ ಕ್ರಾಶ್ ಟಾಕ್ ಅವೇ ಸತೀಶ್ ಅಣ್ಣ ಚೂರು ಬರ್ಚಿ ಅವೀರೆ ತಿನ್ಲೆ ಪೊಕ್ಕಡೆ ಬುಡ್ದಾಯ್ ಪತ್ತುಲೆ ಕಂದೊಡಿ ಪನೊಂದುಲ್ಲೇರು ಸತೀಶ್ ಅಣ್ಣೆ ಬರ್ಪೆರ ರೈಲ್ಡ್ ಒಯ್ರ್ ಕಂದೊಡಿ ಬಂಡಾರತ ಮಾರೆ ನನ ಬರ್ಪುಜೇರ್ ಪೋಡ್ಗೆ ಆಪುಂಡು ಸತೀಶ್ ಅಣ್ಣೆ ಬರ್ಪೆರ ರೈಲ್ಡ್ ಕಂದೊಡಿ ಉಂಡತೆ ನನ ಬರ್ಪುಜೇರ್ ಏರ್ಲ ಆ ಕಂದಡಿನ ಒಂಜಿ ಕೆರ್ಲೆ ಮಾರ್ರೆ ಏರುಲ್ಲಾರಿತ್ತ ಮರ್ಡಾರ್ ಮಲ್ಪನಾಗಲು ಕಂದಡಿನ ಒಂಜಿ ಕೆರ್ಲೆ ಓಕೆ ಬಾಯ್ ಕಂಡಾನಿ ಆಗಿರ್ ಕಂದೊಡಿ ಬನ್ಯ ಆರ್ ಮಂಗಳಾರತಿ ಮಲ್ತುನಿ ಅತ್ತೆ ಐಕಿ ಇರು ಬೆಚ್ಚೋಡು ಕಂದೊಡಿ ಬನ್ನಿ ಕಂಡನ್ಯಾಗ ಕಂದೊಡಿ ಬನ್ನಿ ಇತ್ತೆ ಅಂದಾಜ ಆಂಡ್ ಎಕಡೆ ಅಂದಾಜ ಆತುಂಡು ಮಂಗಳಾರತಿ ಬನ್ನಾಗ ಕಂದೊಡಿ ಕಂಡನೆ ಮಲ್ತುನುಂದು ಇರು ಪಿರ ಎದುರುಡು ಕಂಡನೆ ಪಿರಾಡು ಕಂದೊಡಿ ಅತ್ತೆ ಇತ್ತೆ ಗೊತ್ತಾಂಡು 2 kg ಎನ್ನ ಮದಿಮೆಗ್ ಓಕೆ 2 kg ಯಾವಂದು ಸತೀಶ್ ಅಣ್ಣ ನಮ್ಮ ಜನ ಮಸ್ತುಲ್ಲ ಲೈವ್ ಬರ್ಪನಗ್ಲೆ ಪೂರ ಒಂಜಿ ಪನೋಡ ಆಪುಂಡು ಇರು 2 kg ಓಲಿ ಯಾವು ರಕ್ಷಿತಕ್ಕ ಪಿದಾಡಿಯರು ಗುಡ್ ನೈಟ್ ಪನಂದ್ರೆ ಓಕೆ ರಕ್ಷಿತಕ್ಕ ಈತ್ ಕೊಡ್ತು ಲೈವ್ ಬತ್ನಾಗ ಮಸ್ತ್ ಥ್ಯಾಂಕ್ಸ್ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಸತೀಶ್ ಅಣ್ಣ ಎನ್ನ ಬಾಲೆ ಉಲ್ಲೆ ಪತ್ತುವೆ ಏರೇನು ಪತ್ತುವೆ ಇರ್ನೆರಡು ಬತ್ತು ಈರ್ನ ಬಾಲೆ ಪತ್ತುವೆ ಅದೇ ಈರ್ನ ಬರ್ಪುನ ಈರ್ನೆರಡು ಬರ್ಪುನ ಬಾರಿ ಡೇಂಜರ್ ಜಾನ್ ಡಿಸೋಜಾ ಹಾಯ್ ಪನಂದ್ರೆ ಹಾಯ್ ಜಾನ್ ಡಿಸೋಜಾ ಲೈವ್ ಬತ್ನಾಗ ಮಸ್ತ್ ಥ್ಯಾಂಕ್ಸ್ ಇರು ಫಸ್ಟ್ ಟೈಮ್ ಬತ್ತೀನಿ ಮುರಣೇರ ಬತ್ತಿತ್ತರ ಮುರಣೇರ ತುಯ್ಲೆಕೊಂಡು ಇರು ಬ್ರದರ ಸಿಸ್ಟರ ಗೊತ್ತು ಜೆಂಕ್ ಬ್ರದರ ಸಿಸ್ಟರ ಇರಂದು ಪಲ್ಲೆ ಸತೀಶ್ ಅಣ್ಣೆ ದಾನಿ ಗುಡ್ ನೈಟ್ ರಕ್ಷಿತಾ ಪನಂದುಲ್ಲೇರು ರಕ್ಷಿತಕ್ಕ ದಾನೆ ಗುಡ್ ನೈಟ್ ಏನಂದುಲ್ಲೇರು ಸತೀಶ್ ಅಣ್ಣೆ ಹೇಮಕ್ಕ ಎದುರುಡು ಪನ್ನಿ ಉಲ್ಲೇರು ಇತ್ತೆ ಆರ್ಲ ಎದುರುಡೆ ಬನ್ಯ ಉಲ್ಲೇರ ಇತ್ತೆ ಇರ ನೆರಿಯರ ಮಾರೆ ಪಾಪ ಮಾರೆ ಹೇಮಕ್ಕ ಇರ ನೆರಿಯರ ಕಂದೋಡಿ ವನಸಾಂಡೆ ವನಸ್ ಆತುಜಿ ಜಾನ್ ಡಿಸೋಜಾ ಇರ ಅಣ್ಣನ ಅಕ್ಕನ ಬ್ರದರ ಸಿಸ್ಟರ ಪನ್ಲೆ ಒಂಜಿ ಲೈಕ್ ಕೊರ್ಲೆ ಪೂರ ಲೈಕ್ ಕೊರ್ಚಾರ ಒಂಜಿ ಲೈಕ್ ಕೊರ್ಲೆ ಹೇಮಕ್ಕ ದೂರ ಅಕರಂತುಲೆ ಕಂದೊಡಿದ ಕೈತಾಳು ತೋರ್ಚೀರು ಬೇರೆ 3 ಜನ ಒಲ್ಲೇರು ಗಂಟೆ ಕಣ್ಮಾರೆ ಗಂಟೆ ಪೂರ ಮಂಡೆ ಬೆಚ್ಚ ಮರ ಲೈವ್ ಇಜ್ಜಿ ನನ್ನ ಉಂಡು ಸತೀಶ್ ಅಣ್ಣ ನನ್ನ ಉಂಡವೆ ಮುರಾಣಿ ಮುಲ್ಪ ಒಂಚೂರು ತೆಡಿಲ ಹಾಕೊಂಡತೆ ಅಂಚ ಪೂರ ಕರೆಂಟ್ ಇಜ್ಜ ಅಂದೆ ಚಾರ್ಜ್ ಇಜ್ಜ ಅಂದೆ ಪೂರ ಬಾರಿ ಸಮಸ್ಯೆ ಅಂಡ್ ಅಂಚ ಲೈವ್ ಮಲ್ಪರ ಆಯ್ಜಿ ಮಾರ್ರೆ ಚಾರ್ಜ್ ಇತ್ತುಜಿ ಮೊಬೈಲ್ ಸ್ವಿಚ್ ಆಫ್ ಒಂಜಿ ಮುರಾಣಿ ಸೋಮವಾರ ಕರೆಂಟ್ ಸರಿ ಆಯ್ನ ಅತ್ತೆ ಒಂಜಿ ವಾರ ಮುಟ್ಟದಿಲ್ಲ ಚಾರ್ಜ್ ಇದೆ ವಿಡಿಯೋ ಮಂತ್ ಎಡಿಟಿಂಗ್ ಮಂತ್ ಅಂಚ ಅಪ್ಲೋಡ್ ಮಂತ್ ಇಂತನು ಹೇಮಕ್ಕ ಯಾನ್ ಮೊಬೈಲ್ ಡೇ ಇತ್ತೆ ಅತ್ತೆ ಆಯನ ಅತಿಕೆ ಬೇಲೆ ಮಲ್ತೊಂದಿತ್ತೆ ಉಪದ್ರ ಅತ್ತೆ ಇತ್ತೆ ಈರ್ನ ಮಗಿ ಉಪದ್ರ ಮಲ್ಪುಜೆನ ಆಯೆಲ್ಲ ಭಯಂಕರ ಒಳ್ಳೆ ಉಪದ್ರ ಆಯೆಲ್ಲ ಉಪದ್ರ ಉರ್ಲಿ ಭಯಂಕರ ಉಪದ್ರ ಎಂತ ಪೆಟ್ಲ ಬೂರುಂಡಿತ್ತೆ ಒಂಜೊಂಜಿ ಪೆಟ್ಟು ಅಂಚೂರು ಅಂಡ ಇಪ್ಪಡಾಪುಂಡು ತೂವಂದೆ ಇಪ್ಪಡಾಪುಂಡು
ಒಂಜಿ ಕಣ್ಣಾನ ಮಿತ್ತ ದಿಯೋಡ ಬಂಡ ತೂವೊಂದೇ ಇಪ್ಪಡಾಪುಂಡು ಮಾರೆ ಜೋಕ್ಲೆನ್ ಬಾರಿ ಕಷ್ಟ. ಅಂಗನವಾಡಿ ಪೋನೆಟ ಒಂಜಿ ಅಂಗನವಾಡಿಗ್ಲ ಪೋಪು ಜತ್ತ ಯಾನೆ ಸಾರ್ ಈರ್ ಸಾರು ಸಿಸ್ಟರಾ ಇರ ಅಕ್ಕನನ್ನೆನಾ ಇಂಚಾನೆ ಎಂಕ್ ಅರ್ಥ ಆಯ್ಚಿ ಮಾರೆ. ಅರೆ ಅಣ್ಣೆ ಸಂಗಮೇಶನ್ನ ಬಂದರು ಸಂಗಮೇಶನ್ನ ಬಾರಿ ಅಪರೂಪ ಆಗಿದ್ರು, ಮೆಚ್ಚುಗೆ ಕೊಟ್ಟಾಗಿದೆ ಸಹೋದರ ಸಹೋದರಿ. ಓಕೆ ಓಕೆ ಥ್ಯಾಂಕ್ ಯು ಸಂಗಮೇಶನ, ಲೈವ್ಗೆ ಬಂದದಕ್ಕೆ ಥ್ಯಾಂಕ್ ಯು. ಕಂದೋಡಿ ಎನ್ನ ಬಾಲೆ ಪತ್ತುವೆ ಸತೀಶನೇ ಬಂದುಲ್ಲೇರು ಕಂದೋಡಿ ಎನ್ನ ಬಾಲೆ ಪತ್ತುವೆ ಅಂದ್ ಏಮಕ್ಕ ನಾವು ಉಂಡಿಗೆ ಕಂದೋಡಿ ಬಾಲೆನ್ ಕಡ ಪುಡ್ಲಿ ಕಂದೋಡಿ ಬತ್ತಾರ. ಬ್ಯಾಟ್ರಿ ಡನ್ ದಾದ ಅಂದು ಗೊತ್ತಾ ಒಂದಿಜ್ಜೆಂಕ್. ಎನ್ನ ಬಾಲೆ ಬಾರಿ ಜೋರು ಮಾರ ಇಲ್ಲಾಗ ಬರ್ರೆಗ್ ಇಜ್ಜಿ ಇರ್ಲ ಅಂದೆ ಆ ಬಾಲೆನ್ ಕಟ್ಪಾಡೋಡಿ ಎಂಕ್ಲಂತ ಬಾಲೆ ಲಂಚನ ಮಲ್ತಿನ ಇಕ್ಕಂಜಿ ಗೂಡು ಮಲ್ದಿನಿ ಈಗ್ಲು ಅಲ್ಲಿ ಏಮಕ್ಕ ಬಾಲೆಗ್ ದೆರ್ಪರೆ ತೀರಂದ ಅನ್ನ ಬಾಲೆಗ್ ದೆರ್ಪರೆ ತೀರಂದ ಅನ್ನ ಪನಂದುಲೆ ರೇಮಕ್ಕ ಮಲ್ಲ ಬಾಲೆ ಅತ್ತಂಚ ಮಲ್ಲ ಬಾಲೆ ಅತ್ತೆ ಅಂಚ ಮಲ್ಲ ಬಾಲೆ ದೆರ್ಪರ ತೀರಂದ್ ಅಂಚ ಓಕೆ ನಾ ಯಾನ್ಲ ಲೈವ್ ಎಂಡ್ ಮಲ್ಪುನು ಗಂಟೆ 10 ಕರಿನು ಮಾರ್ರೆ ಎಡಿಟ್ ಮಲ್ಪುಜಾರ ಆರಾಮ. ಓಕೆ ಬಾಯ್ ಮಾತೆರೆಗ್ಲ ಲೈವ್ ಬತ್ನಾಗ್ಲೆ ಮಾತೆರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ನನ್ನ ಎಲ್ಲ ಲೈವ್ ಎಂಡ್ ಮಲ್ಪುನು ಎಲ್ಲ ತಿಕ್ಕಗ ಎಲ್ಲೆಲ್ಲ ಲೈವ್ ಉಂಡು ಬಲೆ ನನ್ನ ಲೈವ್ ಉಂಡು ಐನಾತ್ ಡೈಲಿ ಲೈವ್ ಉಂಡು ಪ್ರಾಬ್ಲಮ್ ಆದಿ ಚೂರು ಮಲ್ಪರ ಆಯ್ಜಿ ಅಂದ್ ಎಂಕ್ ಅಗುಲೆ ಜೋಕುಲು ಪನಂದುಲ್ಲೆರ್ ಅಂದ್ ಅಗುಲೆ ಜೋಕುಲು ಪನಂದುಲ್ಲೆರ್ ಅಂದ್ ಸತೀಶ್ ಅನ್ನ ಮಿಸ್ ಆಪುಂಡು ಬಂದ್ರ ಓಕೆ ಗುಡ್ ನೈಟ್ ಮಾತ್ರೆಗ್ಲ ಬಾಯ್ ಏಮಕ್ಕ ಗುಡ್ ನೈಟ್ ಸತೀಶ್ ಅನ್ನ ಪನಂದುಲ್ಲೆರ್ ಏಮಕ್ಕ ಸತೀಶ್ ಅನ್ನ ಇರೆಗ್ ಏಮಕ್ಕ ಗುಡ್ ನೈಟ್ ಪನಂದುಲ್ಲೆರ್. ಓಕೆ ಅಕ್ಕ ಅಣ್ಣ ಗುಡ್ ನೈಟ್ ಬಾಯ್ ಎಲ್ಲ ತಿಕ್ಕಗ ಪನಂದುಲ್ಲೆರ್ ಏಮಕ್ಕ ಓಕೆ ಏಮಕ್ಕ ಇರೆಗ್ಲ ಗುಡ್ ನೈಟ್ ಬಾಯ್ ಎಲ್ಲ ತಿಕ್ಕಗ ಎಲ್ಲೆ ಬಲೆ ಎಲ್ಲೆ ಪಾತೆರ್ಲೆ ಬಾಯ್ ಮಾತೆರೆಗ್ಲ ಗುಡ್ ನೈಟ್ ಸತೀಶ್ ಅನ್ನಗ್ಲ ಪನಂದುಲ್ಲೆರ್ ಏಮಕ್ಕ ಸತೀಶ್ ಅನ್ನ ಇರೆಗ್ಲ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಮಾತೆರೆಗ್ಲ ಗುಡ್ ನೈಟ್ ಬಾಯ್ ನನ್ನ ಲೈವ್ ಎಂಡ್ ಮಲ್ಪುನು ಬಾಯ್.